ಹೆಲ್ಲೋ, ಯಾರಿದ್ದೀರಿ ಸಭೆಯಲ್ಲಿ? ಸಂಗಮೇಶ್ ಬಂದ್ರು. ಹಾಯ್ ಸಂಗಮೇಶ್, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಸಂಗಮೇಶ್ ಬಂದ್ರು. ಹಾಯ್ ಸಂಗಮೇಶ್, ವೆಲ್ಕಮ್ ಟು ಲೈವ್. ಸಾರಿ, ಸಂಜನಾ ಕುಲಾಲ್ ಬಂದ್ರು. ಹಾಯ್ ಸಂಜನಾ ಕುಲಾಲ್, ವೆಲ್ಕಮ್ ಟು ಲೈವ್. ರಕ್ಷನ್ ಕುಲಾಲ್ ಬಂದರು. ಹಾಯ್ ನಾರಾಯಣ್ ಕುಲಾಲ್ ಬಂದರು. ಹಾಯ್ ಎಲ್ಲರಿಗೂ ನಮಸ್ತೆ. ಹೇಗಿದ್ದೀರಾ ಎಲ್ಲರೂ? ಊಟ ಆಯ್ತಾ? ನಮ್ಮ ಶೀತ ಕಮ್ಮಿ ಆಯ್ತಾ ಅಂತ ಕೇಳಿದ್ದಾರೆ. ಹೌದು, ನಮ್ಮ ಶೀತ ಕಮ್ಮಿ ಆಗಿದೆ. ಅದಕ್ಕೋಸ್ಕರ ನಾನು ಲೈವ್ಗೆ ಬಂದಿದ್ದೇನೆ. ಆದರೆ ವಿಕ್ಸ್ ಉಂಟು, ತೊಂದರೆ ಇಲ್ಲ. ಮತ್ತೆ ಲೈಕ್ ಡನ್ ಅನ್ನ ಅಂತಿದ್ದಾರೆ ಸಂಗಮನ್ನ. ವೆಲ್ಕಮ್ ಟು ಲೈವ್. ಊಟ ಆಯ್ತಾ ಎಲ್ಲರದು? ಎಂತ ಸ್ಪೆಷಲ್ ಇತ್ತು ಇವತ್ತು? ತಮ್ಮ ತಮ್ಮ ಅಮೂಲ್ಯವಾದ ಲೈಕನ್ನು ಕೊಟ್ಟು ಸಪೋರ್ಟ್ ಮಾಡಿ. ವನಸಾಂಡೆ ಕಜಿಬುದಾದ ವನಸಾಂಡೆ ಇಂಕ್ ಮನೋಲಿ ಸುಕ್ಕ ಪೊಡಿಬಾರ್ದು ನಿಕ್ಲೆದಾದೆ. ತ್ರಿಷಾ ಕುಲಾಲ್ ಬರ್ತಾರೆ. ಹಲೋ ಪಣಂದಲ್ಲ. ಹಾಯ್ ತ್ರಿಷಾ ಕುಲಾಲ್, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಎಂತ ಪಾದಾರ್ಥ ನಾರಾಯಣ ಎನ್ನ ವನಸ ಆತಿಜಿ ಬಣ್ಣದಲ್ಲ. ಓಕೆ ಏತ ಗಂಟೆ ಎನ್ಮರೆ ನಾನಿಗಳು ವನಸ್ ಮಂತ್ ಕುಲ್ಯಾಡ ಇಂಕ ಮೆಸೇಜ್ ಜಾಸ್ತಿ ಬರ್ಪುಣಿ ಇಜಿನ ನಿಕ್ಲ ಮೆಸೇಜೇ ಬರ್ಪುಜ ಅವೇ ಪ್ರಾಬ್ಲಮ್ ಅಪ್ಪಿನಿ. ಸರಿತಾ ನವೀನ್ ಬರ್ತೀರಾ? ಹಾಯ್ ಸರಿತಾ, ವೆಲ್ಕಮ್ ಟು ಲೈವ್. ಅಣ್ಣ ವನಸ್ಸು ದಾದಾ ಗಜ್ಪು ಎಂಚ ಉಳ್ಳಾರ ಮಾತಿರಲ್ಲ ಅಂದ್ಕೇನು. ಸೌಖ್ಯ ಸೌಖ್ಯ ಸೌಖ್ಯ. ವನಸ್ಸು ಹಬ್ಬಡ ಅಂದ್ಕೇನು ಹಬ್ಬದ ಹಬ್ಬದ ಎನ್ನ ಹಬ್ಬದ. ಹಲೋ ಪನಂದುಲೇರು ಸಂಜನಾ ಕುಲಲ್ಲ. ಹಲೋ ಹಲೋ. ಲೈಕ್ ಕೊರ ನಕ್ಲು ಲೈಕ್ ಕೊರ್ಲೆ ಏರ್ ಮತ್ತ ಸಬ್ಸ್ಕ್ರೈಬ್ ಮಾಡ್ತಿಜ್ಜರ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಅನ್ಪ್ಲೇ ಎಲ್ಲ ಬೈಜರ್ ಪೋಸತ್ ಬಕೋಡೆ ಸಬ್ಸ್ಕ್ರೈಬ್ ಅನ್ಪುಣು. ಸಂಗಮೇಶನ್ನ ವಿಶೇಷ ಅಂತ ಹೇಳಿಲ್ಲ ನೀವು. ಏನು ನೋಡ್ತಾ ಇದ್ದೀರಾ ಇಲ್ವಾ? ಸುವರ್ಣ ಗಡ್ಡೆ ಪಣಂದುಲೇರು. ಹೌದಾ, ಓಕೆ ಓಕೆ ಓಕೆ. ಪ್ರಮೋದ್ ಕುಲಾಲ್ ಬರ್ತೀರಾ? ಹಲೋ ಪಣಂದುಲೇರು. ಹಾಯ್ ಪ್ರಮೋದ್ ಅನುಭವ, ಎಂಚೆಲ್ಲರು ಸೌಖ್ಯನಾ? ವೆಲ್ಕಮ್ ಟು ಲೈವ್. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಎಂಚ ಉಳ್ಳಾರು ಅವಸರಲ್ಲ ಶೀತ ಕಮ್ಮಿ ಅನ್ನುವಂತೆ. ಸೊ ನಾನು ಇನ್ನೊಂದು ಮಾತ್ರೆ ಫರ್ರಂಡು ರಾತ್ರಿ ಅರ್ಧ ತೋಡು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎಲ್ಲರಿಗೂ ಸಂಕಷ್ಟಿಯ ಶುಭಾಶಯಗಳು. ಎಸ್
ಬನ್ಬತ್ ಬಾಯಾದಿ ಬತ್ತೀರಿ ಕೋಕೋ ಪನಂದ್ರೆ ಹಾಯ್ ಬನ್ಬತ್ ಬಾಯಾದಿ ವೆರ್ ಆರ್ ಯು ಫ್ರಮ್ ಪ್ಲೀಸ್ ಗಿವ್ ಎ ಲೈಕ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮೈ ಚಾನಲ್ ಇಫ್ ಯು ನಾಟ್ ಸಬ್ಸ್ಕ್ರೈಬ್ಡ್ ಥ್ಯಾಂಕ್ ಯು. ಅಖಿಲ್ ಎಡಿಟ್ಸ್ ಬರ್ತೀರಾ ಹಾಯ್ ಅಖಿಲ್ ವೆಲ್ಕಮ್ ಟು ಲೈವ್ ಮಸ್ತ್ ಸಮಯ ನಂದು ಬರಂದೈತಾ ಅಖಿಲ್ ದಾದ ಎಕ್ಸಾಮ್ ಆವಂತುಂಡೆ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ ಒಣಸಾಂಡೆ ದಾದೆ ಗಜಿಪು ಮಾತಾಡಿ ಮಾತಾಡಿ ಎಲ್ಲಿ ಹೋದ್ರು ರಕ್ಷನ್ ಅವರೆಲ್ಲ ರಕ್ಷನ್ ಅವರೇ ಎಲ್ಲಿ ಹೋದ್ರಿ ಎಂಕ್ ಹುಷಾರಿಜ್ಜಿ ಜ್ವರ ಓ ಅಂದ ಎಂಕಲ್ ಅಂಚೆನೆ SLP ಪವನ್ ಬರ್ತೀರ ಆಯ್ SLP ಎಂಚಲ್ಲರ್ ಹೇಗಿದ್ದೀರಿ ಅವರ್ ಅನ್ನ ಟುಡೇ ಡಿನ್ನರ್ ಸ್ಪೆಷಲ್ ವೆಜಿಟೇಬಲ್ ಸುಕ್ಕ ಪ್ಲಸ್ ರೈಸ್ ಇತ್ತ ಕಮ್ಮಿ ಅಂಡೆ ಜ್ವರ ಎಂಕ್ ಶೀತ ಖಾಲಿ ಜಸ್ಟ್ ಕೋಡೆರ್ದಿನ ಚಂಚ SLP ಪವನ್ ಹಾಯ್ ಪನೊಂದಿಲ್ಲ ಹಾಯ್ ಹಾಯ್ ವೆಲ್ಕಮ್ ಟು ಲೈವ್ ಪ್ಲೀಸ್ ಲೈಕ್ ಕರೋ ಇಫ್ ಯು ಆರ್ ನಾಟ್ ಲೈಕ್ಡ್ ಮೈ ಲೈವ್ ಪ್ಲೀಸ್ ಲೈವ್ ಲೈಕ್ ಅಖಿಲ್ ಇಡ್ಸ್ ಯೂಟ್ಯೂಬ್ ಕಡೆ ಬರೋದಿಲ್ಲರಿ ರಕ್ಷನ್ ದಾನೆ ಬೇಕೇನಂದಿಲ್ಲರಿ ನಾ ಪವನ್ ಮಾತಾಡಿ ಎಲ್ಲರೂ ಮಾತಾಡಿ ಬರೋದಿಲ್ಲರಿ ಸಾರಿ ಹಾಯ್ ಬರೋದಿಲ್ಲರಿ ಪವನ್ ಅವರ್ ಯು ಅನ್ನ ಟುಡೇ ಡಿನ್ನರ್ ಸ್ಪೆಷಲ್ ಅನ್ನ ಬರೋದಿಲ್ಲರಿ డిన్నర్ స్పెషల్ ಇಲ್ಲ లేదు ಓನ್ಲಿ ಸುಕ್ಕ ಪ್ಲಸ್ ರೈಸ್. ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ ಪ್ಲೀಸ್ ಲೈಕ್ ಕೊಡಿ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಸಂಪತ್ತನ್ನೇ ಬರ್ತೀರ ಹಾಯ್ ಸಂಪತ್ತನ್ನ ವೆಲ್ಕಮ್ ಟು ಲೈವ್. ಸೀತ ಎಂಚ ಉಂಡು ಸೀತ ಆವಂಡೇರು ಸೀತ ಕಮ್ಮಿ ಆತನು ಇತ್ತ ನನ್ನ ಒಂಜಿ ಮಾತ್ರ ಉಂಡು ಇನ್ನಿ ರಾತ್ರಿ ಬರ್ನ ಸರಿಯಾವು. ಸಂಪತ್ತನ್ನೇ ಪತ್ತೊಂಜಿ ಬಣ್ಣದಲ್ಲೇರು ವೆಲ್ಕಮ್ ಟು ಲೈವ್ ಸಂಪತ್ತನ್ನ ಥ್ಯಾಂಕ್ ಯು ಸೋ ಮಚ್ ಮತ್ತೆ ಸಪೋರ್ಟ್ ಮಂತೊಂದುಲ್ಲರೀರು ಬೊಕ್ಕ ಒಣಸಾಂಡೆ ದಾದೆ ಕಜಿಪು ಅತ್ತ ನನ್ನ ಆವಡ ಮೋನೆ ಬಾಡದು ನೀರ್ನ ಪಣೊಂದುಲ್ಲೇರು ಅವು ಶೀತೊಡೊಂಚೂರು ಅಂಚೆನೆ ಪಂಡ ಜಾಸ್ತಿ ಇರಿಗ ಮೋನೆ ಓಪನ್ ಉಂದು ಆಪುಜತೆ ಎಂಚಾದ ಒಂಜಿಕೆ ಆಂಡೆ ಕಂಗ್ರ್ಯಾಚುಲೇಷನ್ ಪಣೊಂದುಲೆ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕಿಲ್ಲ ಈ ಇಜ್ಜಾಂಡತೆ ಮುರಣಿ ಪದ್ಯ ಬರತ್ತೆ ಮಸ್ತ್ ಒಂಜಿಕೆ ಸೆಲೆಬ್ರೇಷನ್ ಆಯ್ತು ಕೇಕ್ ಇಜ್ಜಾಂಡು ಜಸ್ಟ್ ಏನೊಂಜಿಗೆ ಫ್ರೆಂಡ್ ಬತ್ತಿತ್ತೀರ ಆರ್ಲ ಪುರ ಪದ್ಯ ಬಂಡೇರು ಕೆಲವೇರು. ಥ್ಯಾಂಕ್ ಯು ಸೋ ಮಚ್ ನಿಖಲ ಪೂರ ಸಪೋರ್ಟುಡು ವಿದೌಟ್ ನಿಖಲ ಸಪೋರ್ಟುಡು ದಾದಾಲ್ ಮನ್ಪೆಲ್ಲ ಸಾಧ್ಯ ಇಜ್ಜಾಂಡು. ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಖಲಿಗೆ ಮಸ್ತ್ ಥ್ಯಾಂಕ್ಸ್. ಸಂಪತ್ತನ್ನಾಗ ಮೇಯ್ನ್ CEO ಆರೆಂಕಲ್ನ ಅಖಿಲ್ ಇರ್ನ ಆಂಡೆ ವನಸ್ಕೆ ಅನ್ನೋದಿಲ್ಲ ಅಂದಂದು ಎನ್ನ ವನಸಾಂಡೆ ಕಾರ್ತಿಕ್ ಪುತ್ತೂರು ಬರ್ತೀರ ಹಾಯ್ ಕಾರ್ತಿಕ್ ಪುತ್ತೂರು ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳರು ಸೌಖ್ಯನೇ ಮನಸಾಂಡೆ ದಾದೆ ಗಜಿಪು ಬೊಕ್ಕ ವಿಶೇಷ ಫ್ರೆಂಚಿನ ನಿಕಲ ಪಲ್ಲೆ ಸೂಪರ್ ಲೈವ್ ಬಣ್ಣದು ಸೂಪರ್ ಬಣ್ಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ದಾದೆ ಕಜಿಪ್ಕೇನೊಂದಿಲ್ಲ ಎಂಕ್ ಮನೋಳಿ ಸುಕ್ಕಾಯಿ ಮನೋಳಿ ನಡೆಯನೆ ಪೊಡಿಬಾರ್ದು ತಾರಾಯ್ ಪಾರ್ದು ಸುಕ್ಕ ಮಂತೀನಿ ಅಂಚ ನಿಕ್ಲೆ ಪುರ ದಾದೆ ಸ್ಪೆಷಲ್ ಪಲ್ಲೆ
ರಕ್ಷಣ್ ಕುಲಾಲ್ ಸಂಪನ್ನ ಪಣಂದುಲ್ಲೆರ್ ಸಂಪತ್ತನ್ನೇ ಯಾನಿತ್ತಂಡ ಜನ ಜಾಸ್ತಿ ಬರ್ಪೆರತ್ತೆ ಕಾಮಿಡಿ ಮಲ್ಪತ್ತೆ ಅಂದೆ ಈರ್ ಬೋರ್ಡ್ ಐಕ್ಯತೆ ಈರೇನು ಬೋರ್ಡ್ ಅನ್ಪಿನಿ ಸರಿ ತಕ್ಕ ಬತ್ತೇರು ಹಾಯ್ ಎಂಚ ಉಳ್ಳಾರೆ ನವೀನನ್ನ ಕೇನಂದುಲ್ಲೇರು ಯಾನ ಸೌಖ್ಯ ಹುಷಾರುಳ್ಳೆ ಒಂತ ಶೀತ ಕಮ್ಮಿ ಉಂಡಿನಿ ಅಂಚೆಂಚೂರು ಸೌಂಡ್ ಬರೋದುಂಡು ಸೊ ಒಂದು ಸರಿತ ನವೀನ್ ಬತ್ತೇರು ಹಾಯ್ ಪಣಂದುಲ್ಲೇರು ಎಂಕ್ ಟೊಮೆಟೊ ಸಾರು ಪಣಂದುಲ್ಲೇರು ಓ ಅಂದೆ ವೆರಿ ಗುಡ್ ಎನ್ನ ಫೇವರೇಟ್ ಟೊಮೆಟೊ ಸಾರು ಬಕ್ಕ ಸರಿತ ನವೀನ್ ಹಾಲ್ ಪಣಂದುಲ್ಲೇರು ರಕ್ಷಣ್ ಕುಲಾಲ್ ಸಂಪತ್ತನ್ನ ಇತ್ತೆ ಕಾಮಿಡಿ ಮಲ್ತಿನ ಇರು ಸಂಪತ್ತನ್ನೇ ಕಾಮಿಡಿ ಮಾಡ್ಬಿಡಾಗ ಅವ್ಳು ರಕ್ಷಣ ಬೋಡದ ಅಂಚ ಲೈಕ್ ಕೊರಿಯ ನವೀನ್ ಅನ್ನ ಪಂಡೇರ್ ಥ್ಯಾಂಕ್ ಯು ಸೋ ಮಚ್ ಸರಿತಾ ಸಿಸ್ಟರ್ ಥ್ಯಾಂಕ್ ಯು ಸೋ ಮಚ್ ಇರೆಗೆ ರಿನ್ನಾ ನೊರಾನ ಬತ್ತೀರಾ ರಿನ್ನಾ ನೊರಾನ ಹವ್ ಆರ್ ಯು ವೆಲ್ಕಮ್ ಟು ಲೈವ್ ಪ್ಲೀಸ್ ಗಿವ್ ಎ ಲೈಕ್ ಆ್ಯಂಡ್ ಸಪೋರ್ಟ್ ಮೈ ಲೈವ್ ಸರಿತಾ ನಾಯ್ಕ್ ವನಸಾಂಡ್ ಅನ್ನ ಕೇಂಡಿರ ಅಂದು ಸರಿತಾ ಸರಿತಾ ಸಿಸ್ ಎನ್ನ ವನಸಾಂಡ್ ಮನೋಲಿ ಸುಕ್ಕ ಸರಿತಕ್ಕ ಸೀತಕ್ಕ ವೈದ್ಯರು ಬಡಂದುಲ್ಲೇರಿ ಥ್ಯಾಂಕ್ ಯು ಸೋ ಮಚ್ ಗೋವಿಂದನ ವೆಲ್ಕಮ್ ಟು ಲೈವ್ ಅವಸ್ಥೆ ಮಾರ್ರೆ ಇರ್ನ ಅವಸ್ಥೆ ಮಾರ್ರೆ ಕುಡ್ಲದ ಯಾವ ಜೀವನ ಮಾರ್ಲೇರೆ ಪೂರೆಲ್ಲ ಆಪುಜಿ ಕಾಸ್ ಆತೆ ಎಂದು ಮರ್ಲೇರೆ ಪೂರ ಆಪುಜಿ ಪೂರೆಲ್ಲ ಆಪುಜಿ ಅವಸ್ಥೆ ಮಾರೆ ಕುಡ್ಲದ ಯಾವ ಜೀವನ ಮರ್ಲೆರೆ ಪೂರೆಲ್ಲ ಆಪುಜಿ ಕಾಸು ಆತೆ ಕಾಸು ಜನ ಇಜ್ರಲ್ ದಾಲ ಆಪುಜತೆ ಅಂಚಾದ ನೊರಾನ ಫೈನ್ ಪಣಂದುಲ್ಲೇರು ರಿನ್ನ ನೊರಾನ ಅವರ್ ಯು ಕೇನಂದುಲ್ಲ ಐ ಆಮ್ ಫೈನ್ ಆಲ್ಸೋ ಐ ಹ್ಯಾವ್ ಲಿಟಲ್ ಕೋಲ್ಡ್ ಬಟ್ ಇಸ್ ಓಕೆ ಬೆಟರ್ ಫ್ರಮ್ ಎಸ್ಟರ್ಡೇ ನಾರಾಯಣ ಕುಲಾಲ್ ಲೈಕ್ ಕೊಡಿ ಪಣಂದುಲ್ಲೇರು ನಾರಾಯಣ ಕುಲಾಲ್ ಸಪೋರ್ಟ್ ಪಣಂದುಲ್ಲೇರು ಸರಿತಕ್ಕ ಸೀತಕ್ಕ ವೈದ್ಯರು ಪಣಂದುಲ್ಲೇರು ಅಂದಂದೆ ಸರಿತಕ್ಕ ಸೀತಕ್ಕ ಪೂರ ಉಳ್ಳೇರು ಸೊ ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರ ಪ್ಲೀಸ್ ಲೈಕ್ ಕೊಡ್ಲಿ ಅಂಚಿನಂಜಿ ಸಪೋರ್ಟ್ ಮನ್ಪ್ಲೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಾಸು ಇದ್ದವನೇ ಬಾಸ್ ಪಣಂದುಲ್ಲೇರು ಅವಳ ಪಂಡ್ರೆ ಅಪ್ಪಜಿ ಅಂದ ಕಾಸಿತ್ತನ್ನ ಮಾತ ನಂಗೆ ಆಪುಣ್ ಮನ್ಪೇರ ಅಂಡಲ್ಲ ಬಾಸಂದೇ ಪಂಡ್ರೆ ಅಪ್ಪಜಿ ಆಗ ಮನಸ್ಸಲ್ಲ ಬೋಡತ್ತೆ ಖಾಲಿ ಕಾಸಿತ್ತನಲ್ಲೇ ಅವಸಿ ಗೋವಿಂದ ಲೋಕೇಶ್ ಬತ್ತೇರು ಹಾಯ್ ಲೋಕೇಶ್ ವೆಲ್ಕಮ್ ಟು ಲೈವ್ ಹೇಗಿದ್ದೀರಾ ಊಟ ಆಯ್ತಾ ಮತ್ತು ಎಂಥ ವಿಶೇಷ ಎಲ್ಲ ಆಯ್ತಾ ನಿಮ್ಮ ಸ್ಟಡಿ ಎಲ್ಲ ಆಯ್ತಾ ಕಾಸು ಅಂದು ಮಾರ್ರೆ ಬ್ಲಡ್ ಬೋರ್ಡ್ ಅಂಡಲ್ಲ ಕಾಸು ಇತ್ತಂಡ ಯಾವ ಜೀವನದಲ್ಲಿರು ಅಂದು ಮಾರ್ರೆ ಬ್ಲಡ್ ಬೋರ್ಡ್ ಅಂಡಲ್ಲ ಸರಿತಾ ನೀವು ಸಪೋರ್ಟ್ ಮಾಡೋದಿಲ್ಲ ಗೋವಿಂದ್ ನಟ್ವೆ ಬ್ಲಡ್ ಬೋರ್ಡು ಅಂಡ್ ಹಾಸ್ಪಿಟಾಲಿಟಿ ಎಂದು ಮಾಡೋದಿಲ್ಲ ನಟ್ವೇರೆ ಬ್ಲಡ್ ಬೋರ್ಡ್ ಒಂದು ಹಾಸ್ಪಿಟಾಲಿಟಿ ಮಾಡೋದಿಲ್ಲ ಶಾಂತಕ್ಕ ಬತ್ತೀರಾ ಹಾಯ್ ಶಾಂತಕ್ಕ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳರು ಸೌಖ್ಯನೆ ಮನಸಾಂಡೆ ದಾದೆ ಗಜಿಪು ಶಾಂತಕ್ಕ ಹಾಯ್ ಸಿಸ್ ಸರಿತಾ ಸಿಸ್ ಮಾಡೋದಿಲ್ಲ ಬೊಕ್ಕ ಸಂಪತ್ತನ್ನೇ ಸರಿತಕ್ಕ ಗೊತ್ತುಂಡು ಸೀತಕ್ಕ ಬೈದಿರು ಅಲ್ಲೇ ಗೊತ್ತುಂಡು ನಾರಾಯಣ ಕೂಡ ಲೈಕ್ ಕೊಡಿ ಬಣ್ಣದಿಲ್ಲ ಶಾಂತಕ್ಕ ಸೂಪರ್ ಬಣ್ಣದಿಲ್ಲ ಶಾಂತಕ್ಕ ಡುಪ್ಪರ್ ಬಣ್ಣದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಲೈಕ್ ಕೊಡ್ತಿದ್ದಾರಾ ಪ್ಲೀಸ್ ಲೈಕ್ ಕೊಡಲಿ ಸಂಪತ್ತನ್ನ ಬಂದರು ಶಾಂತಕ್ಕ ಬಂದರು ಪಣಂದುಲ್ಲೇರು ಬಕ್ಕ ಲೋಕೇಶ್ ಸಿಗರ್ಲಿಪಿ ಬರೆಯುತ್ತಾ ಇದ್ದೀನಿ ಸಿಗರಾಲಿಪಿ ಬರೀತಾ ಇದ್ದೀನಿ
ಊಟ ಆಯಿತು ನಿಮ್ಮದು ಬ್ರೋ ಬಾಯ್ ಬ್ರೋ ನಿಮ್ಮದು ಬ್ರೋ ಬಾಯ್ ಬ್ರೋ ಸಪೋರ್ಟ್ ಸೂಪರ್ ಒಣೊಂದಿಲ್ಲ ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಹೌದಾ ಬರೀತಾ ಇದ್ದೀರಾ? ಓಕೆ ಓಕೆ ಬರೆಯಿರಿ ತೊಂದರೆ ಇಲ್ಲ. ನಮ್ಮದು ಊಟ ಆಯಿತು. ಓಕೆ ಥ್ಯಾಂಕ್ ಯು. ಬ್ಯೂಟಿಫುಲ್ ಗುಡ್ ಅಂತೀರ. ಬಂದರು ಶಾಂತಕ್ಕ ಬಂದರು ಸಂಪತ್ತನೆ ಪಣದಿಲ್ಲ ದಾನಿ ಸಂಪುಗೆ ಏನಂದಿಲ್ಲ ಒಣಸಾಡಿ ಅನ್ನಕ್ಕೆ ಏನಂದಿಲ್ಲ ಆ ಎನ್ನ ಒಣಸಾಡಕ್ಕ ಎನ್ನ ನುಪ್ಪು ಬೊಕ್ಕ ಸುಕ್ಕ ಮನೊಳಿ ಸುಕ್ಕ ಗೋವಿಂದನ್ನ ಬ್ಲಡ್ ಫೀ ಬೋರ್ಡು ಡೊನೇಟ್ ಮಲ್ಪಲೆ ಪಂಡೇರು ಆಂಡ ಉಸಾರ್ ಆಯ್ ಬೊಕ್ಕ ಒಂಜಿ ಪಾಪ ದಾಯಗ್ ಅವೇ ಜನ ಒಂಜಿ ಪೈಸೆ ಕೊರ್ಪುಜೇರಂದು ಸಂಪತ್ತನ್ನಿ ಶಾಂತಕ್ಕ ಬಾಂಬೆದ ಲೇಡಿ ಡೋನ ಅರ್ನನೆ ಹವ ಅಲ್ಪ ಅವನೊಂದಲ್ಲೇರಿ ವನಸ ಅವನದುಂಡನ್ನ ಅವನೊಂದಲ್ಲೇರಿ ಓ ಅಂದೆ ಅವಡತ ಎಂದೆ ಓಕೆ ಓಕೆ ಶಾಂತಕ್ಕ ದಾನೆ ತಿಕ್ಕುಜರಿ ಅವನೊಂದಲ್ಲೇರಿ ಶಾಂತಕ್ಕ ಸಂಪು ಅವನೊಂದಲ್ಲೇರಿ ರಕ್ಷಣೆಗಳಲ್ಲಿ ಊಟ ಮಾಡುವವರು ಊಟ ಮಾಡಿ ಮರ್ಯಾದೆ ಮಾಡಬೇಡಿ ಅವನೊಂದಲ್ಲೇರಿ. ಹೌದು ಊಟ ಮಾಡಿ ಲೈಕ್ ಕೊಡಿ ಆಯಿತಾ. ಊಟ ಮಾಡ್ತಾ ಲೈಕ್ ಕೊಡಿ. ಮತ್ತು ಯಾರೆಲ್ಲ ಇದ್ದೀರಾ ಒಂದು ಲೈಕ್ ಕೊಡಿ. ಹಾಗೇನೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಸಬ್ಸ್ಕ್ರೈಬರ್ ಕೌಂಟ್ ಜಾಸ್ತಿ ಆಗಲಿ ಸ್ವಲ್ಪ. ಬ್ಯಾಡ್ ಡ್ಯಾಡ್ ಬರ್ತೀರಿ ನವೀನ್ ಗುಡ್ ಈವ್ನಿಂಗ್ ಪಣದಿಲ್ಲ. ಹಾಯ್ ಬ್ಯಾಡ್ ಡ್ಯಾಡ್ ವೆಲ್ಕಮ್ ಟು ಲೈವ್ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಯಾನು ಒಳ್ಳೆ ಇರ್ನೇ ಸುದ್ದಿ ಪಣದಿಲ್ಲ ಶಾಂತಕ್ಕ. ಬ್ಯಾಡ್ ಡ್ಯಾಡ್ ಥ್ಯಾಂಕ್ ಯು ಸೋ ಮಚ್. ವೆಲ್ಕಮ್ ಟು ಲೈವ್ ಲೈಕ್ ಕೊರ್ಲೆ ಓಕೆ ಥ್ಯಾಂಕ್ ಯು. ಸಂಪತ್ತನ್ನೇ ಶಾಂತಕ್ಕ ದುರ್ಗಕ್ಕ ಲೈವ್ ಬಟ್ ಪೋಪಿನಿ ಪಣದಿಲ್ಲ ಮಲ್ಲ ಶಾಂತಕ್ಕ ದುರ್ಗಕ್ಕನ ಲೈವ್ಗೆ ಬುಡ್ದು ಪೋಪಿನಿ ಎಂದು ಇಜ್ಜಿ ಎಕಡೆ ಪೋತೇರಾರ ಅವಳು ಇತ್ತೇರು ಬೈದೇರು ಬೊಕ್ಕ ಕೋಡೆ ಇರ್ನ ಅಜ್ಜಿ ಇತ್ತಿನ ಪ್ರೀತಿ ಸಿಸ್ನ ಲೈವ್ ಬಿಡಂದು ಶಾಂತಕ್ಕಕ್ಕೆ ಏನು ಬೇರೆ ನಾರಾಯಣ ಕುಲಲ್ಲಿ ಬನ್ನಿ ಒಂದೊಂದು ಶಾಂತಕ್ಕ ದಾಯ್ 24 ಲೈಕ್ ಶ್ರೀನಾಥ್ ಬತ್ತೀರು. ಹಾಯ್ ಶ್ರೀನಾಥ್ ವೆಲ್ಕಮ್ ಟು ಲೈವ್ 25 ಲೈಕ್ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್. ಬ್ಯಾಡ್ ಡ್ಯಾಡ್ ತಿಳ್ತೊಂದುಲ್ಲೇರಿ ಏರು ಬ್ಯಾಡ್ ಡ್ಯಾಡ್ ಅಂತ ಗೊತ್ತಾಪ್ಚಿ ಇಂಕ ಅಬ್ಬು ಏನಾತು ಬೇತೆ ಇರಲಾರಂದ ಆಪೂಜು. ಶಾಂತ ಪ್ರವೀಣ್ ಮೂಲ್ಯ ಹಾಯ್ ಶ್ರೀನಾಥ್ ಬ್ರೋ ಬಣಂದುಲ್ಲೇರಿ ಶ್ರೀನಾಥ್ ಕಮ್ಮಿ ಆಡಾಗ ಏನಂದ್ರೆ ಸಾಧಾರಣ ಕಮ್ಮಿ ಆತುಂಡು ಒಂಜಿ ಚೂರು 20 ಉಂಡು ಏಕೆ ಅನಿತ ಪಾಡೊಂದುಲ್ಲ 20 ಕಮ್ಮಿ ಆವು ತೂಕ ಅವು ಕುಲ್ಲೆರ ಆಪುಜಿ. ನವೀನ್ ಕುಲಾಲ್ ಹಾಯ್ ಪಣಂದಿಲ್ಲರ ಹಾಯ್ ನವೀನ್ ಅನ್ನ ಎಂಚಲ್ಲರು ಸೌಖ್ಯನೇ ವೆಲ್ಕಮ್ ಟು ಲೈವ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ ಬೊಕ್ಕ ಮೇರೆಲ್ಲ ಅನಿತಕ್ಕಲ್ಲ ಬತ್ತದ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪೆರ ಬನ್ನಿ. ಸಂಪು ಪಣಂದಿಲ್ಲೇರು ಸಂಪತ್ತನ್ನಿ ಈರು ಅಜ್ಜೇರು ಸುದ್ದಿ ಬೊಡ್ಚಿ ಆರು ಪೋತಿರು ಅಜ್ಜರ್ನಗಳು ಇಜ್ಜಿರಲ್ಲ ಓಲುಳ್ಳೆ ಇರುತ್ತೆ ಇಜ್ಜಿರಲ್ಲ ಕಮ್ಮಿ ಆಗ್ತಾ ಪೂರ ಅಜ್ಜರ್ನಗಳು ನಮ್ಮ ಅಜ್ಜರ್ನಗಳು ಪೂರ ಅಜ್ಜಿ ಇರುತ್ತೆ ಇತ್ತ ನಮ್ಮ ಕೆಲವು ಜೋಕ್ಲೆಗೆ ಅಜ್ಜರ ಆತ ಯಾನಂತೂ ಕೆಲವು ಜೋಕ್ಲೆಗೆ ಅಜ್ಜರ ಆತ ಸಂಪು ತಂಪು ಉಳ್ಳೆರಾಗ ಏನೋದಿಲ್ಲ ಅಂದು ಬಣ್ಣದಿಲ್ಲೇರು. ಯಾರೆಲ್ಲ ಇದ್ದೀರಿ ಬಂದು ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ ನನಗೆ. ನಿನ್ನೆದೆಲ್ಲ ಲೈಕ್ ಬಾಕಿ ಉಂಟಲ್ಲ ಇವತ್ತು ಅದಕ್ಕೆ ಜಾಸ್ತಿ ಆಗಬೇಕು. ಲೈವ್ದ ಗ್ಯಾಂಗ್ ಉಂಡಾ ಕೇನೊಂದುಲ್ಲೇರು ಇಜ್ಜಪ್ಪ ಅದಾದ ಗ್ಯಾಂಗ್. ಶ್ರೀನಾಥ್ ನಾರಾಯಣ ಮಾಮು ಹಾಯ್ ಪಣಂದುಲ್ಲೇರು. ಓಕೆ ಶಾಂತಕ್ಕ ಲೈವ್ಗೆ ಸಪೋರ್ಟ್ ಮಾಡಿ ಪಣಂದಿಲ್ಲೇರು ಶ್ರೀನಾಥ್ ಅಂದ ಪಣಂದಿಲ್ಲೇರು ಶ್ರೀನಾಥ್ 2 ಕೇನ್ ಇತ್ತೆ ಪ್ರತ್ಯಕ್ಷ ಪಣಂದಿಲ್ಲೇರು ಒಂದು ನಿಮಿಷ ಓಲು ಉಂತಾಯಿ ನಾನು ಆ ಲೈವ್ ಉಂಡ ಅಂದ್ಕೇಂದ್ರ ನಾರಾಯಣ್ ಗ್ಯಾಂಗ್ ಉಂಡ ಅಂದತ್ತ ಇಜ್ಜಿ ಗ್ಯಾಂಗ್ ದಲ್ಲ ಉಜ್ಜಪ್ಪ ದೋ ಸಂಪು ಆಯ್ ಗೋವಿಂದ್ ಪಣಂದಿಲ್ಲೇರು ಸಂಪತ್ತನೆ ಶ್ರೀನಾಥ್ 2 ಕೇನ್ ಇತ್ತೆ ಪ್ರತ್ಯಕ್ಷ ಯಾರು ಮಂಡೇರು
ಸಂತ ಲೈಕ್ ಕೊಡಿ ಬಂದ್ರೆ ಅಂದ ಲೈವ್ಗೆ ಸಪೋರ್ಟ್ ಮಾಡಿ ಗೋವಿಂದನ್ನೇ ಶ್ರೀನಾಥ್ ಮೂಡು ಸರಿ ಇಜ್ಜಿ ಮಾರ್ರೆ ಬರ್ಪೆ ಅವನದಲ್ಲಿ ಅಂದೆ ದಾಯಿಗೆ ಉಂತಲೇ ಅಂತೆ ಯಾನು ಒಂಜಿ ತಮಿಳ್ ಲೈವ್ಡು ಇತ್ತೆ ಪಾಪ ಯಾನು ಒರಿಯೇಂದು ಅಂದೆ ಓಕೆ ಓಕೆ ನೋ ಪ್ರಾಬ್ಲಮ್ ಸಪೋರ್ಟ್ ಮಾಡ್ಪ್ಲೆ ಪಾಪ ತಕ್ಕಲೆ ಪುರ ಶ್ರೀನಾಥ್ ನಿಖುಲು ಹೊರ ಬಲ್ಲೆ ಮನದಲ್ಲಿ ಓಕೆ ಶಾಂತಕ್ಕ ಲೈವ್ ನೈಸ್ ಪಣದಲ್ಲಿ ನೈಸ್ ಲೈವ್ ಪಣದಲ್ಲಿ ಶ್ರೀನಾಥ್ ಕನ್ನಡದ ಕುಲು ಆಂಡ ತಮಿಳ್ನಾಡುದ ಇತ್ತೇರು ಓ ಅಂದ ಓಕೆ ಓಕೆ ಶಾನ್ ಇರ್ನ ಮನಸ್ಸು ಆಂಡೆ ಯಾನು ದೋಸೆ ತಿಂದು ಹೋಟೆಲ್ದ ಯಾನು ನೈಟ್ ಮನಸ್ಸು ಕಮ್ಮಿ ಮಲ್ಪುಣ ಅಂದ ಓಕೆ ಶಾಂತಕ್ಕ ನನ ಓಡ್ ಸಂಪು ಪಣದಲ್ಲಿ ಸೂಪರ್ ಲೈವ್ ನವೀನ್ ಕುಲಾಲ್ ಒಂಜೆ ಶೋಕದ ತುಳು ಸಾಂಗ್ ಪಲ್ನೆ ಪಣದಲ್ಲಿ ಸೂಪರ್ ಲೈವ್ ತುಳು ಸಾಂಗ್ ಓ ಪನೋಡಿ ಯಾನಿರೆಗ್ ತುಳು ಸಾಂಗ್ ಹೆಂಗೆ ರಡ್ಡು ಗೊತ್ತುಂಡು ಸರಿತಾ ಒಂಜಿ ದಾನೆ ಪೊನ್ನೆ ಬೊಕ್ಕೊಂಜಿ ಪಕ್ಕಿಲು ಮೂಜಿ ಸೊ ಐಟ್ ಓವಿ ಇಷ್ಟ ಉಂಡು ಒಂದು ಪಲ್ಲೆ ಅನ್ ಪಂಪೆ ದಾಂಡ ಎಂಕ್ ಪಂಡ ಎನ್ನ ಇಷ್ಟದೇನು ಪಂಡ ನಿಕ್ಲಿಗೆ ಎಡ್ಡೆ ಹಾಪುಣ ಗೊತ್ತುಜಿ ನಿಕ್ಲ ಇಷ್ಟದೇನು ಪಂಡ ಎಡ್ಡೆ ಹಾಪುಣ ಅಂಚ ನಿಕ್ಲು ಪಲ್ಲೆ ಎಂಕ್ ದಾನೆ ಪೊನ್ನೆ ಅವ ತಂದ ಪಕ್ಕಿಲು ಮೂಜಿ ಅವ ಡಿಂಗಿರಿ ಮಾಮ ಪಕ್ಕಿಲು ಮೂಜಿಂದು ಪನೊಂದುಲ್ಲೆರ್ ಶ್ರೀನಾಥ್ ಓಕೆ ಶ್ರೀನಾಥ್ ಪಕ್ಕಿಲು ಮೂಜಿ ಪನೊಂದುಲ್ಲೆರ್ ಸೊ ನವೀನ್ ಕುಲಾಲ್ ಓಕೆ ಪನ್ವೇರು ಪನ್ಪಿನ ಕಾರಣ ನೋಡೋದ ಹತ್ರ ಪೊಪ್ಪ ಸೀರೆ ತುತ್ತು ಬತ್ತೆ ಹೊಸ ಸೀರೆ ತುತ್ತು ಅದ ಅವ್ವತಿ ಅವು ಒಂಚೂರು ಉಂದಿ ಪಂಡ ಐಕೊಂಚೂರು ಪ್ರಾಕ್ಟೀಸ್ ಅಂತ ಜಾಸ್ತಿ ಬೋರ್ಡು ಒಂಚೂರು ಅರ್ಜೆಂಟ್ ಬದ್ದೆ ಅವು ಅಂಚ ತೂಕ ಪಕ್ಕಿಲು ಮೂಜಿ ಅವು ಪನೊಂದುಲ್ಲೆರ್ ಅರವಿಂದ್ ಅರು ಬತ್ತೀರ ಹಾಯ್ ಅರವಿಂದ್ ಅರು ವೆಲ್ಕಮ್ ಟು ಲೈವ್ ಫಸ್ಟ್ ಟೈಮ್ ಬಂದಿದ್ದೀರಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಹಾಗೆಯೇ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡದಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ ಶಾಂತಕ್ಕ ಪಕ್ಕಿಲು ಮೂಜಿ ಯಾವ ಪಣಂದುಲ್ಲೇರು ಓಕೆ ಪಕ್ಕಿಲು ಮೂಜಿ ಪನ್ಕ ಬಿಂಗಿರಿ ಮಾಮಲ ಅವು ಪಣಂದುಲ್ಲೇರು ಹೊಸ ಸೀರೆ ತುತ್ತು ಬತ್ತ ಮುರಣಿಯರು ಪಂತೈತೆ ನಾವು ಅದು ಪಂಡೊಂಚೂರು ಪ್ರಾಕ್ಟೀಸ್ ಮಂತದ್ದಿಜಿ ತೂಕ ನನ್ನವ್ರು ಪನ್ಕವೆ ಟ್ರೈ ಮನ್ಪೆ ಒಂದೊಂಜಿ ಸುರು ಪನ್ಪೆ ಅಕ್ಲೆ ಇತ್ತೆ ಮಾತ್ರೆಲ್ಲ ಒಂಜಿ ಸುರು ಕೊರ್ಕ 2-3 ಜನ ಕೇಂಡಿರುತ್ತೆ ಅವೇನು ಅವೇ ಪಕ್ಕಿಲು ನೈಟ್ ಬೊಡ್ಚಿ ಹಾಕುಲ್ ಜೆಪ್ಪು ಅಲ್ಲಿ ಯಾರಿಗೆ ದಾನೆ ಪೊನ್ನೆ ಬೋಡಿಗೆ ದಾದಾನ್ ಮುಡಿತೆ ಹೆಂಗೆ ಟಾಸ್ ಮಾಡೋಣ ಅಪ್ಪ ನಾನು ದಾನೆ ಪೊನ್ನೆ ಪಕ್ಕಿಲು ಮೂಜಿ ರಡ್ಲ ಪನ್ಕ ಓಕೆ ಒಂಜೊಂಜಿ ಪನ್ಕ ರಡ್ಲ ನೀಕು ರಡ್ಲ ಪನ್ಪಿನ ಊಟ ಉಂತುಲೇವೆ ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರ್ ದಾಂತಿ ಬಂಗರು ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಸಿಂಗರ್ ದಾಂತಿ ಬಂಗರು ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ ಪೊನ್ನು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರೆಯೊಂದು ಆನು ಪಕ್ಕಿ ಪೊನ್ನನು ಲೆತ್ತದು ಉಡುಗೊರೆಕೇನುಂಡು ಇಜ್ಜಿ ಬೇತೆ ಎಂಕೆ ಸೊತ್ತು ಲೋಕನೆ ಪನ್ಪುಂಡು ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಕ್ ಕೊರುದಾಂಡು ಇರೆನನೆ ರೂಪ ಇರೆನನೆ ಕೋಪ ಜನ್ಮಗು ಬತ್ತುಂಡು ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಕ್ ಕೊರುದಾಂಡು ಇರೆನನೆ ರೂಪ ಇರೆನನೆ ಕೋಪ ಜನ್ಮಗು ಬತ್ತುಂಡು ತೆಲಿಪುನ ಬೊಡೆದಿ ನಲಿಪುನ ಬಾಲೆ ಇಲ್ಲಗ ಪೊರ್ಲಾಂಡು ಬುಲಿಪುನ ಕಂಡನಿ ಆವೆರೆ ಸೇಲೆ ಜೆಪ್ಪುಲೆ ಪೊರ್ತಾಂಡು ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ
ಐಟು ಮುಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತಿ ಬಂಗರು ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ. ಥ್ಯಾಂಕ್ ಯು ನಿಕ್ಲ ಸಪೋರ್ಟ್ ಬೈದು ಮಸ್ತ್. ಓಕೆ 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 ಒಲ್ಪರ್ದು ಉಂತದೆ ಅಂತ ಉಪ್ಪೆ ಪಕ್ಕಿಲು ನೈಟ್ ಬೊರ್ಚೆ ಅಕುಲ್ ಜೆಪ್ಪು ಏರು ಬಂಡೇರ ಐದು ಪಕ್ಕದ ಆದೆ ಸಂಪು ಪಕ್ಕಿಲು ಮೂಜಿ ಒಂಜಿ ಸಂಪು ಅನ್ನೋದು ಹೇಳಿ ಸುಮಕ್ಕ ಬತ್ತೇರು. ಆಯ್ ಸುಮಕ್ಕ ವೆಲ್ಕಮ್ ಟು ಲೈವ್. ಲೈಕ್ ಲೈಕ್ ಕೊಡ್ದೆ ಬರ್ಪಾರು. ಓಕೆ ಓಕೆ ಸಂಪತ್ತನೆ ಯಾನು ಸರಿ ಇಲ್ಲ ಬಂಡೇರು ಸರಿತ ನಾಯ್ಕೆ ಸುಮಕ್ಕ ಹಾಯ್ ಪಣೊಂದುಲ್ಲೇರು. ಶಾಂತಕ್ಕ ಆಯ್ ಸುಮ ಸಿಸ್ ಪಣೊಂದುಲ್ಲೇರು. ಸೆಕೆಂಡ್ ಒಂಜಿ ಪಣೊಂದುಲ್ಲೇರು. ರೆಡ್ಡೆಡ್ ಒಂಜಿ ಪಣೊಂದುಲ್ಲೇರು. ಓಕೆ ಒಂಜಿ ರಕ್ಷಣೆ ಪಣೊಂದುಲ್ಲೇರು. ಆಯ್ ಸರಿತ ಸಿಸ್ ಪಣೊಂದುಲ್ಲೇರು. ಸುಮಕ್ಕ ಶ್ರೀನಾಥ್ ಬೊಕ್ಕೊಂಜಿ ನಾರಾಯಣ ಮಾಮು ಪಣೊಂದುಲ್ಲೇರು. ನಾರಾಯಣನ ಪಕ್ಕಿಲು ಮೂಜಿ. ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಸುಮಕ್ಕ ಆಯ್ ಶಾಂತಕ್ಕ ಪಣೊಂದುಲ್ಲೇರು. ಸಂಪತ್ತನ್ನೇ ಶಾಂತಕ್ಕ ಫೇವರೇಟ್ ಪಣೊಂದುಲ್ಲೇರು. ಸರಿತಾ ನವೀನ್ ಸಂಪತ್ತನ್ನ ಪಣೊಂದುಲ್ಲೇರು. ಸುಮಕ್ಕ ಸೂಪರ್ ಸೂಪರ್ ಪಣೊಂದುಲ್ಲೇರು. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಸಪೋರ್ಟ್ ಮೆಸೇಜ್ ಪೂರ ಪಾಡ್ದರು. ಸುಮಕ್ಕ ಆಯ್ ಸರಿತಾ ನವೀನ್ ಪಣೊಂದುಲ್ಲೇರು. ಶೋಕ್ ಆತನ ಬಂಡೇರು ಶ್ರೀನಾಥ್. ಥ್ಯಾಂಕ್ ಯು ಶ್ರೀನಾಥ್ ಬ್ರೋ. ವಾವ್ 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 ಸಪೋರ್ಟ್ ಬಂದಂದುಲ್ಲೇರು. ಸರಿತಾ ನಾಯ್ಕಲ ಸೋಕಾಣ್ ಬಂಡೇರು. ಥ್ಯಾಂಕ್ ಯು ಸೋ ಮಚ್. ನಿಕ್ಲ ಪೂರ ಸಪೋರ್ಟು ಪಕ್ಕಿಲು ಗೂಡುಡು ಪೋಲೆ ಇತ್ತರ ಓಡ್ಚಿ ಪಣೊಂದುಲ್ಲೇರು. ಸೂಪರ್ ನವೀನ್ ಪಣೊಂದುಲ್ಲೇರು. ನವೀನ್ ಕುಲ್ಲ ಅಲ್ಲ ಸೂಪರ್ ಸೂಪರ್ ಮಣ್ಣ. ಥ್ಯಾಂಕ್ ಯು ಸೋ ಮಚ್ ನವೀನ್ ಬ್ರೋ. ಇರ್ನೆಲ್ಲ ಪದ್ಯ ಪನ್ಕ ಒಂಚೂರು ಪಡ್ತಾ ಇಬೇಕಾವೆ ಒಂಜಿ ರಡ್ಡು ಜನಕ್ಲ ಆಡಂದು ಪಣ್ಯಾನು ಸರಿತ ನವೀನ್ ತೆಲ್ತೊಂದುಲ್ಲೇರು. ಎಡ್ಡೆ ವಾಯ್ಸ್ ಪಣೊಂದುಲ್ಲೇರು. ಥ್ಯಾಂಕ್ ಯು ಸಂಪತ್ತನ್ನ ಸೋ ಮಚ್. ಶಾಂತಕ್ಕ ಥ್ಯಾಂಕ್ ಯು. ಶಾಂತಕ್ಕ ಸೂಪರ್ ಪಣೊಂದುಲ್ಲೇರು. ಲಕ್ಷಣ ದಾನೆ ಬೇಕೇನಂದುಲ್ಲೇರು. ಸರಿತ ನಾಯ್ಕ ಸೂಪರ್ ಸಾಂಗ್ ನವೀನ್ ಅಣ್ಣ ಬಂಡೇರು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ನಿಕ್ಳು ಪನ್ಪರ್ ಸೂಪರ್ ಅಂದ್ರೆ ಇಂಕೋ ಖುಷಿ ಆಪುನು. ಎನ್ನ ಹೊಸ ಸೀರೆ ಬಾಕಿ ಉಂಡು. ಓಕೆ ಇರ್ನ ಹೊಸ ಸೀರೆ ಬಾಕಿ ಉಂಡತ್ತೆ ಅಂತಲೇ ಯಾನು ಸುರು ನವೀನ ನನ್ನ ಪನ್ಪೆ ಬೊಕ್ಕ ಇರೇ ಪನ್ಪೆ ದಾಂಡ ಆರೋಗ್ಯಜಿಂದ ಬೊಕ್ಕ ಪನ್ವೇರಿ ಯಾನಂಜಿ ಪದ್ಯಕ್ಕೆ ನೀನು ಪಂಡಿನಿ ಅಕ್ಕಲ್ಗೆ ನೀನು ಪೂರ ಪಂಡೇರು ಅರೆ ಬೇಜಾರಾಪಣತೆ. ಸೊ ಈರ್ ಮಸ್ತ್ ಬರ್ ತುಲ್ಲಾರತ್ತೆ ಬೊಕ್ಕ ಆರೋಲ್ಲ ಪೋಯಡ್ಡ ಗೊತ್ತಾಪುಜಿ ಬೊಕ್ಕ ಅವೇ ದಾನೆ ಪನ್ನೆ ಪನ್ಪೇನು ಬೊಕ್ಕ ಇರೆಗ್ ಹೊಸ ಸೀರೆಲ್ಲ ಪನ್ಪೆ ಗ್ಯಾರಂಟಿ. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ ಮನಸೆಂಕ್ ತೆರಿಯಂದೆ ಪೋವಾ ಆಸೆ ದೀದು ಈ ಕಾಪೂನ ಪಿಂಗಾರ ಪೂವಾ ಕಾಪೂವ ಪಿಂಗಾರ ಪೂವಾ ಬೊಲ್ಪಾದು ಸೂರ್ಯೆ ಪಲಕೋಡು ಮೂಡಿಯೆ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ ಸಿಂಗಾರಿ ಪೊನ್ನೆ ಮದಿಮಾಲು ಮನ್ನೆ ಎನ್ನೊಡಲ ಸಿರಿದೇವಿಯೇ ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ ಬದುಕುದ ಉಲ್ಲಾಸದಾನೆ ದಾನೆ ಪೊನ್ನೆ ನಿನ್ನ ಮನಸೆಂಕು ತೆರಿಯಂದೆ ಪೋವಾ ಮನಸೆಂಕು ತೆರಿಯಂದೆ ಪೋವಾ ಮನಸುಡೆ ಕಾತೆ ಮರಪಂದೆ ಸೋತೆ ಇರೆಗುನಕು ಮೆಚ್ಚಿದು ಪೋಯೆನೆ ಈ ಪೊರ್ಲು ನೆನಪು ಜಿಂಜೀನ ಸಂಪು ಈ ಸುಖ ತಾಯಿನಿಯಾದ ಕಾತೆನೆ ಪರಪುನ ನೀರುದ ನಲಿಪುನ ಪೊರ್ಲುಗು ಪರಪುನ ನೀರುದ ನಲಿಪುನ ಪೊರ್ಲುಗು ಮನಸ್ಸೆನ್ನ ಮರ್ಲುಂಡು ದಾನೆ ದಾನೆ ಪಲ್ನೆ ಇರ್ನ ಮನಸೆಂಕ್ ತೆರಿಯಂದೆ ಪೋವಾ ಮನಸೆಂಕ್ ತೆರಿಯಂದೆ ಪೋವಾ ಆಸೆ ದೀದು ಈ ಕಾಪೂನ ಪಿಂಗಾರ ಪೂವಾ ಕಾಪೂನ ಪಿಂಗಾರ ಪೂವಾ. ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಸಂಪತ್ತ ನನ್ನ ಪದ್ಯವೇ ಶಾಂತಕ್ಕ. ಓಕೆ ಸೂಪರ್. ಓಕೆ ಸೂಪರ್. ರಕ್ಷಣೆ ದಾಣಂಬೆ ಕೇಂದ್ರ. ಓಕೆ ಸರಿತಾನೆ ಸೂಪರ್ ಸಾಂಗ್ ನಾವಿನ ನಾವು ಓದಿಯಾನು. ಓಕೆ ಹೊಸ ಸೀರೆ ಬಾಕಿ ಉಂಡು ನಾವು ಇತ್ತ ನನ್ನ ಹೊಸ ಸೀರೆ ಸೂಪರ್ ಸಾಂಗ್ ಬಂಡೇರು. ಓಕೆ ಇರ್ನ ಹೊಸ ಸೀರೆ ಸೂಕು ಪಾಡ್ಲೆ ಒಣಂದಿಲ್ಲ ಶ್ರೀನಾಥ್ ಹೊಸ ಸೀರೆ ಬೊಕ್ಕ ಪರತ್ ಅದು ಪಾರ್ವನಂದತೆ ಒಣಂದ್ರೆ ಇಜ್ಜಿಜ್ಜಿ ಪನ್ಪೆ ಪನ್ಪೆ ಇತ್ತ ಪನ್ಪೆವೆ ಮಾಮು ಯುವರ್ ವಾಯ್ಸ್ ಇಸ್ ಸೂದಿಂಗ್ ಬ್ರೀಜ್. ಓಕೆ ಓಕೆ ಉಮ್ರಂದನೆ ಮೆಸೇಜ್ ಅದ ಕಾಪಿ ಅದ
ओके वेलकम टू थैंक यू तुम लोग का आप लोग का सपोर्ट मैसेज मेरे को बहुत खुशी हो रहा है संपता ने शो कांड बन थैंक यू सरिता नाइकला ಸಾಂಗ್ ಶೋ ಕಾಣ್ ಬಂದಿರಿ ಥ್ಯಾಂಕ್ ಯು ಸೋ ಮಚ್ ಸೀರೆ ಸೀರೆ ಬನ್ನೋದಿಲ್ಲ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸೂಪರ್ ಸಾಂಗ್ ಬನ್ನೋದಿಲ್ಲ ಮಾತೆಲ್ಲ ನವೀನ್ ಕುಲಾಲ್ಗಳ ಥ್ಯಾಂಕ್ ಯು ಆರೆಂಕ್ ಪದ್ಯ ಪಂಡ್ರೆ ಪಂಡಿರು ಅಂಡ ಕೇಂಡರೆ ಗೊತ್ತುಜ್ಜಿ ಒಳ್ಳೆ ರಾಜ್ಯರ ಗೊತ್ತುಜ್ಜಿ ನವೀನ ಉಳ್ಳಾರ ಇತ್ತಾಟ ಒಂಜಿ ಮೆಸೇಜ್ ಪಾಡ್ಲೇವೆ ಹಾಂ ಪಾಡ್ದಿರಾರು ಓಕೆ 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 ಥ್ಯಾಂಕ್ ಯು ಸೋ ಮಚ್ ಬ್ರದರ್ ಪಣದಲ್ಲಿ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೊ ಏನು ಮಾತಾಯ್ತಾ ಲೈಕ್ ಮಾಡ್ತಾರೆ ಬಾಕಿ ಉಂಟು ತೂಲೆ ಇವರ ಬಾಕಿ ತಿನ್ನಗ್ಲೋರ ಮಲ್ಪುಳೆ ಸಂಪತ್ತನ್ನೇ ಹೊಸ ಸೀರೆ ಬಣ್ಣದಲ್ಲಿ ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗೆ ಸುರು ಲಿರಿಕ್ಸ್ ಒಳ್ಳು ತೂಪೆ ನಾವೇ ಮುರಾಣಿ ಏರ ಕಡಪುಡ್ತಾರೆ ಹೆಂಗೆ ಹೊಸ ಸೀರೆ ತುತ್ತುದು ಲಿರಿಕ್ಸ್ ಹಾಯ್ ಸಂಗಮೇಶ್ ಬಣ್ಣದಲ್ಲಿ ಬನ್ನಿ ಬನ್ನಿ ಗೆಳೆಯರೆ ಮಾತನಾಡುವ ನಮಸ್ತೆ ಅನ್ನ ಬಣ್ಣದಲ್ಲಿ ಹಾಯ್ ಸಂಗಮಣ್ಣ ನೀವು ಬಂದಿದ್ರಿ ಆಗ ನಾನು ಮಾತಾಡಿದೆ ನಂತರ ನೀವು ಹೋದ್ರಿ ಎಂತ ರಿಪ್ಲೈ ಮಾಡಲಿಲ್ಲ ಸೊ ನಾನು ಎಣಿಸಿದೆ ನೀವೆಲ್ಲ ಲೈಕ್ ಕೊಟ್ಟು ಹೋಗಿದ್ದೀರಾ ಅಂತ ಥ್ಯಾಂಕ್ ಯು ಸೋ ಮಚ್ ಮತ್ತೆ ಬಂದಿದ್ದೀರಾ ಮಾತಾಡುವ ನಾವು ಮಾತಾಡ್ತಾ ಇದ್ದೇವೆ ಒಂದೆರಡು ಪದ್ಯ ಕೇಳಿದ್ರು ಅದನ್ನು ಪದ್ಯ ಆಡಿದ್ದೇವೆ ನಾವು ಇನ್ನೊಂದು ಹೊಸ ಸೀರೆಯನ್ನು ಸಂಪತ್ತನ್ನು ಕೇಳ್ತಿದ್ದಾರೆ ಅವರ ಹೊಸ ಸೀರೆ ಕೊಡದಿದ್ರೆ ಅವರಿಗೆ ಹಳತ್ತಾಗ್ತದೆ ಸೊ ನಾವು ಬೇಗ ಹೊಸ ಸೀರೆ ಕೊಟ್ಟು ಬರುವ ಆಯ್ತಾ ಏಯ್ ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಒರ್ತೆದ ನೆಪ್ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜ್ಯರ ಆಹಾ ಓಡೆ ಪಂದಕೇನಿ ಜಂಡ ಇರ್ನ ಬಾಯಿ ಉಂತುಜ ಒಟ್ಟುಗೇರ್ಲ ಇಜ್ಜಿನಾಂಡ ಪೋಯ ರೆಂಕ ಕೊತ್ತುಜ ಹೇ ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಒರ್ತೆದ ನೆಪ್ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜ್ಯರ ಆಹಾ ಓಡೆ ಪಂಡಕೇನಿ ಜಿಂಡ ಇರ್ನ ಬಾಯಿ ಉಂತುಜ ಒಟ್ಟುಗೇರ್ಲ ಇಜ್ಜಿನಾಂಡ ಪೋಯ ರೆಂಕ ಗೊತ್ತುಜ ಹೋ ಮುಂಕು ಮುಸುಂಟು ಉರ್ದು ಒತ್ತ ಓಡೆ ಪಂದಕೆ ನಗ ಆತ ಕೋಪದಾನೆ ನಿಕ್ ಎನ್ನ ಮೋನೆ ತೂನಗ ಮುಂಕು ಮುಸುಂಟು ಉರ್ದು ಒತ್ತ ಓಡೆ ಪಂದಕೆ ನಗ ಆತ ಕೋಪದಾಯ ನಿಕ್ ಎನ್ನ ಮೋನೆ ತೂನಗ ಇರೆ ಮೋನೆ ತೂಯಿನ ನಿನ್ನೆಂತಿ ಕೆಲಸ ಆಪುಜಿ ಮಣಿಪದಂಚಿ ಪೋಲೆವರ ಇರಡೆ ದಾಲ ಕೇಂದ್ಜಿ ಇರೆ ಮೋನೆ ತೂಯಿನ ನಿನ್ನೆಂತಿ ಕೆಲಸ ಆಪುಜಿ ಮಣಿಪದಂಚಿ ಪೋಲೆವರ ಇರಡೆ ದಾಲ ಕೇನಿಜಿ ಎಲ್ಲಿಯರ್ದಿಂಚಿತ್ತು ಒಂದಲ್ಲ ಎನ್ನ ಗುರ್ತ ನಿಕ್ಕು ಜಾ ಪೊಗ್ಗೆ ನಿಕ್ಕು ದೆತ್ತು ಕೊರ್ತೆ ಇತ್ತೆ ನಿಕ್ಕು ನೆನ್ಪಿಜ ಎಲ್ಲಿಯರ್ದಿಂಚಿತು ಒಂದಲ್ಲ ಎನ್ನ ಗುರ್ತ ನಿಕ್ಕಿ ಜಾ ಪೊಗ್ಗೆ ನಿಕ್ಕು ದೆತ್ತು ಕೊರ್ತೆ ಇತ್ತೆ ನಿಕ್ಕು ನೆನ್ಪಿಜ 10 ವರ್ಷ ದುಂಬು ಆತಿ ವಿಷಯ ಇತ್ತೆ ದಾಯಗು 10 ವರ್ಷ ದುಂಬು ಆತಿ ವಿಷಯ ಇತ್ತೆ ದಾಯಗು ಪೊಗ್ಗೆ ದೆತ್ತು ಕೊರ್ಪರಂಡ ದೆತ್ತು ಕೊರ್ಲೆ ಜೋಕ್ಲೆಗು ಪೊಗ್ಗೆ ದೆತ್ತು ಕೊರ್ಪರಂಡ ದೆತ್ತು ಕೊರ್ಲೆ ಜೋಕ್ಲೆಗು ಹಾ ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಒರ್ತೆದ ನೆಪ್ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜರ ಓಡೆ ಪಂದಕೇನಿ ಜಂಡ ಇರ್ನ ಬಾಯಿ ಉಂತುಜ ಒಟ್ಟುಗೇರ್ಲ ಇಜ್ಜಿನಡ ಪೋಯ ನೆಂಕು ಗೊತ್ತುಜ ಥ್ಯಾಂಕ್ ಯು ದುರ್ಗಕ್ಕ ಎಂಚುತ್ತಂಡಿ ಸಾಂಗ್ ಪನ್ಪೂಜೆ ಇರುವಣ್ಣದಲ್ಲೇರು ದುರ್ಗಕ್ಕ ಬರ್ತೀರಾ ಹಾಯ್ ದುರ್ಗಕ್ಕ ವೆಲ್ಕಮ್ ಟು ಲೈವ್ ಹೇಗಿದ್ದೀರಾ ಹೊಸ ಸೀರೆ ಅಂತ ಒಂದು ಎಂತಲ್ಲ ಇವರ ಬಚ್ಚುಂಡ ಅಗೇಂಡೆ ರಿಜ್ಜಪ್ಪ ಬಚ್ಚುಜಿ ಎನ್ನ ಹೊಸ ಸೀರೆ ಕೇಂದ್ರ ಓದ್ಯಾನ ಅದಕ್ಕೆ ದುರ್ಗಕ್ಕ ಹಾಯ್ ಬಂಡೇರು ಸಂಪತ್ತನೆ ಬಚ್ಚುನಾಗೆಂಡೆ ರಿಜ್ಜಿಜ್ಜಿ ಸಂಪತ್ತನೆ ಹೊಸ ಸೀರೆ ಓಕೆ ದುರ್ಗಕ್ಕ ಲೈಕ್ ಡನ್ ಬಂಡೇರು ಥ್ಯಾಂಕ್ ಯು ದುರ್ಗಕ್ಕ ವೆಲ್ಕಮ್ ಟು ಲೈವ್ ಶ್ರೀನಾಥ್ ಸಪೋರ್ಟು ನಾರಾಯಣ್ ಸಪೋರ್ಟು ಶ್ರೀ ದುರ್ಗಕ್ಕ ಉಂಡು ಸಂಪತ್ನ ಪದ್ಯನ ಅಂದ್ಕೊಂಡೆ ಅಂದಿ ಅವ ಹೆಂಗಾತ ಗೊತ್ತು ಜಾನೆ ಒಂದು ಏನು ಇತ್ತೆ ಕಲ್ತಿದ್ರೆ 2 ಸತಿ ಬಂಡೆ ಆಯ್ತು 2ನೇ ಸತಿ 3ನೇವರ 5ನೇವರ ಆಯ್ತು ಮ್ಯೂಸಿಕ್ ಬೋರ್ಡು ಬೊಕ್ಕ ಒಂಜಿ ಪೊಣ್ಣು ಸಿಂಗರ್ಲ ಬಿಡಪ್ಪ ಸೋಕಾಪ್ಡು ದುರ್ಗಕ್ಕ ಎನ್ನೆ ಇವನೊಂದು ಅಂದು
ಸೂಪರ್ ಬಂಡೇರು ಓಕೆ ಥ್ಯಾಂಕ್ ಯು. ಸಂಪತ್ ತಿಳ್ತೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಕೇಕ್ ಆಡಪ್ರೊಂದುಲ್ಲೇರು ಸರಿತ ನವೀನ್ ಸೂಪರ್ ಬಂಡೇರು ನಾರಾಯಣ್ ಕುಲಾಲ್ ಹಾರ್ಟ್ ಕಾಡಪ್ರೊಂದುಲ್ಲೇರು ಶಾಂತ ಕಾಯ್ ದುರ್ಗಾ ಸಿಸ್ಪನೊಂದುಲ್ಲೇರು ಶಾರಿತ ನವೀನ್ ಸೂಪರ್ ಬಂಡೇರು ಶಾಂತಕ್ಕ ಸೂಪರ್ ಬಂಡೇರು ಥ್ಯಾಂಕ್ ಯು. ನಾರಾಯಣ್ ಕುಲಾಲ್ ಶ್ರೀನಾಥ್ ಪುಗ್ಗೆ ಒಂದೊಂದುಲ್ಲೇರು ಸಂಪತ್ತನೆ ದುರ್ಗಕ್ಕ ಇಂಚಿತ್ತಿನ ಸಾಂಗ್ ಮನ್ಪುಜೇರಿ ಪನ್ಪುಜೇರು ಮನೆ ದುರ್ಗಕ್ಕ ಇಂಚಿತ್ತಿನ ಸಾಂಗ್ ಪನ್ಪುಜೇರಿ ಒಂದೊಂದುಲ್ಲೇರು ಅಂದ ಆಯ್ ಶಾಂತಕ್ಕ ರೆಡ್ ಸ್ಟೆಪ್ ಪಾಡುಗನೆಗೆ ಏನೊಂದುಲ್ಲೇರು ಪಾಡೋಳಿ ಇಜ್ರಲೆ ತೂಕ ಒಲ್ಲಂಡ ಗಮ್ಮತ್ತಿನ ನಮ್ಮ ಒಟ್ಟಿಗೆ ಊರುಡೊಟ್ಟಿಗೆ ಅನ್ನ ಪಾಡ್ಗ ಒಂಜಿ 2 ಸ್ಟೆಪ್ ಪುಗ್ಗ ಎನ್ನ ಬೊಡಿದ್ದು ದೆತ್ತು ಕೊರ್ಪೆ ಅನ್ನೋದಿಲ್ಲ ಅಂದ ಓಕೆ ಓಕೆ ಶಾಂತಕ್ಕ ಅವ್ವಂದಿ ದುರ್ಗಾ ಸೀಸ್ ಮಾಡೋದಿಲ್ಲ ನಾರಾಯಣ್ ಕುಲಾಲ್ ಸೂಪರ್ ಸಾಂಗ್ ಮಾಡೋದಿಲ್ಲ ಸರಿತ ನವೀನ್ ಸೂಪರ್ ಮಾಡೋದಿಲ್ಲ ಶ್ರೀನಾಥ್ ಫೋಟೋ ಗಡಪುರ ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ಮಂಡೆ ಬ್ರ ಗಡಪುರೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ಏರ್ ಮಾತಾ ಲೈಕ್ ಮಾಡ್ತಿದ್ದಾರಾ ಪ್ಲೀಸ್ ಲೈಕ್ ಮಾಡ್ಬಿಳೆ ಅಂಚನೆ ಏರ್ ಮಾತಾ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಬಿಳೆ ಕೋಡೆ ಯಾವಂದಿನ ಪದ್ಯ ಪುರ ಇನ್ನಿ ಪನ್ಕನಮ್ಮ ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಲೈಕ್ ಕೊಡಿ ಹಾಗೆ ಸಪೋರ್ಟ್ ಮಾಡಿ. ನಾವು ಕನ್ನಡದಲ್ಲಿ ಸಹ ಮಾತಾಡ್ತೇವೆ, ಒಮ್ಮೊಮ್ಮೆ ತುಳುವಲ್ಲೇ ಮಾತಾಡ್ತೇವೆ. ಯಾಕಂದರೆ ತುಳುವಿನವ್ರು ಮೆಸೇಜ್ ಆಗ್ತಾ ಇರುವಾಗ ನಾವು ತುಳುವಲ್ಲೇ ಓದಬೇಕಾಗ್ತದೆ, ಕನ್ನಡದವ್ರು ಮೆಸೇಜ್ ಆಗ್ತಾರೆ ನಾವು ಕನ್ನಡದಲ್ಲಿ ಹೋಗಬೇಕಾಗ್ತದೆ. ಯಾನು ಪೊನ್ನನ ವೇಷ ಪಾಡದು ಸಿಂಗರ್ ಅದು ಕುಲೋಡ ಲೈವ್ ಓಡು ವಾಯ್ಸ್ ಪೊನ್ನನ ಮಲ್ಪು ಅನ್ನೋದಿಲ್ಲ ಅಂದ ಆಪಣರಿಗೆ ಓಕೆ ಅಂಚೆ ಮನ್ಪೊಳ್ಳಿ ಅಂಡಲ ದಾದೇಕ್ ಪಕ್ಕಡೆ ಎಂಕ್ ಪೊಸ ಸೀರೆ ಆಪುಜಿ ಸಂಪತ್ ಅವು ನವೀನ್ ಬ್ರೋನೆ ಪನೋಡು ಅವೇ ಸಂಪತ್ ಅವು ಪೊಸ ಸೀರೆ ಕಂತದುಂಡ ಬ್ಲೌಸ್ ರಗಲೆ ಜಾಸ್ತಿ ಉಂಡತೆ ಎಂಕ್ಲೆ ಗಂಟ ರಗಲೆ ಜತೆ ಇಂದು ಆವಡೊಂದಿಜ್ಜಿ ಬ್ಲೌಸ್ ಆವಡೊಂದಿಜ್ಜಿ ಐಕ್ ಮ್ಯಾಚಿಂಗ್ ಪೂರ ಆವಡೊಂದಿಜ್ಜಿ ಖಾಲಿ ಪಂಡಾಡತ್ತೆ ಇರಗಂಡ ಪೂರ ಮ್ಯಾಚಿಂಗ್ ಮನ್ಪಡ ಪೂರ ಬನ್ನಿ ಬನ್ನಿ ಬನ್ನಿ. ನಿನ್ನೆದೆಲ್ಲ ಮೆಸೇಜ್ ಬಾಕಿ ಉಂಟು ಫ್ರೆಂಡ್ಸ್, ಎಲ್ಲರೂ ಮೆಸೇಜ್ ಜಾಸ್ತಿ ಹಾಕಿ ಇವತ್ತು ಆಯ್ತಾ. ನಮಗೆ ನಿನ್ನೆದ್ದು ಒಂದು ವಾಚ್ ಅವರ್ ಇವತ್ತು ಕವರ್ ಮಾಡಬೇಕು. ನಿನ್ನೆ ಎಷ್ಟು ವಾಚ್ ಅವರ್ ಮೈನಸ್ ಆಗಿದೆ ಅದನ್ನು ಲಾಸ್ ಆಗಿದೆ ಅದನ್ನು ಕವರ್ ಮಾಡಬೇಕು. ಸೊ ರಕ್ಷನ್ ಕುಮಾರ್, ಶ್ರೀನಾಥ್, ನಾರಾಯಣ್ ಬಾವ ಮತ್ತು ಯಾರೆಲ್ಲ ಸ್ಪೆಷಲಿಸ್ಟ್ ಇದ್ದೀರಾ ತುಂಬ ಮೆಸೇಜ್ ಹಾಕಿ, ಒಬ್ಬರು ಆದಮೇಲೆ ಒಬ್ಬರು ಹಾಕಿ, ಒಂದೇ ಸಲ 10 ಮೆಸೇಜ್ ಹಾಕಬೇಡಿ, ಅದು ಯೂಟ್ಯೂಬ್ಗೆ ಗೊತ್ತಾಗ್ತದೆ. ಓಕೆ ಬಲ್ಲೆ ಬಲ್ಲೆ ಜನಕ್ಕುಳೆ ಪಣೊಂದುಲ್ಲೇರು ಶ್ರೀನಾಥ್ ಶಾಂತಕ್ಕ ಸಪೋರ್ಟ್ ಮಂತೊಂದುಲ್ಲೇರು ಸಂಪತ್ತನ್ನೇ ಸ್ತ್ರೀ ಇರೆಗ್ ಬ್ಲೌಸು ಕೊನೊಪ್ಪೆ ಈರು ಪೊಸ ಸೀರೆ ಪನ್ನೆ ಪಣೊಂದುಲ್ಲೇರು ಪನೊಳ್ಳಿ ಅರೆ ಪನೊಳ್ಳಿ ಯಾರು ಎಡ್ಡೆ ಪನ್ಪೇರ ಅರ್ನ ಸುಮಕ್ಕನ ಪುರ ವಾಯ್ಸ್ ಎಡ್ಡೆ ಉಂಟು ಎಂಕಲಾಪುರ ಅಂತ ಬೇರೆ ಬೇರೆ ಎಂಕಿತ್ತೆ ಟೊಪ್ಪಿ ಬೋರ್ಡ್ ಬಂದಿಲ್ಲ ಅವೇ ಟೊಪ್ಪಿಗೆ ಮೆಸೇಜ್ ಮಾಡಲಿ ಓಕೆ ಚಲೋ. ಎಂಕ್ ಖರ್ಚು ಜಾಸ್ತಿ ಕೂಡ ಒಂಜಿ ಕೆಬಿತದೆ ನೋಡು ಬಂದಿಲ್ಲ ಅಂದೆ ಓಕೆ ಓಕೆ ಈ ರೇಂಜಿನ ಹೇಳ್ಬೋಡು ಗೊತ್ತುಂಡೆ ಕೆಬಿತ್ತ ಅಂಗಡ್ದಾಡೆ ಪೋಡು ಒಂಜಿ ಕಣ ಓಡು ಒಂಜಿ ದಿನ ಲೈವ್ ಮನ್ಪೋಡು ಮನದಾನಿ ಕೊಂಡದು ಕೊಡು ಒಂದು ಸರಿ ಇಜ್ಜಿ ಬೇತೆ ಕೊರ್ಲೆ ಅಂತ ಅಕ್ಲೇನ್ ಮಾತ್ರ ಸಬ್ಸ್ಕ್ರೈಬ್ ಅಂತ ಬರ್ಬಾಣ వచ్చాయి ಒಳ್ಳೆ ತುಯ್ಯ ಡಮಿನ್ ಪಾಚಿತೆ ಅವಕ್ಕ. The lyrics were repetitive and lacked any real depth, while the melody felt flat. ಶ್ರೀನಾಥ್ ಏತ್ ಮೆಸೇಜ್ ಪಾಡುಂಡಲ್ಲ ಪದ್ರಾಡು ಪಲೇಡು ಉಳ್ಳೆ ಎಂದು ಬಣ್ಣದಿಲ್ಲ ಅಂದ ಪದ್ರಾಡು ಪ್ಲೇಸ್ ಉಳ್ಳಾರ ಓಕೆ ಓಕೆ. ಶ್ರೀದುರ್ಗ ಆವು ಸಂಪತ್ ಬಣ್ಣದಿಲ್ಲ ಸಂಪತ್ತನೆ ದುರ್ಗಕ್ಕ ಪಾಪ ಬೇಜಾರು ಮಲ್ಪುಜೇರು ಎಕಡು ಆಂಡಲ ಬೇಜಾರು ಮಲ್ತಿಜೇರು ಬಂಡೇರು ಅಂದ ಓಕೆ ಓಕೆ. ಡೋಂಗ್ ಯೂಟ್ಯೂಬ್ ಬಣ್ಣದಿಲ್ಲ ಶ್ರೀನಾಥ್ ಎಡ್ಡೆ ಐಡಿಯಾ ಅಣ್ಣನ ಅವನೊಂದು ಶಾಂತಕ್ಕ ನಾರಾಯಣ್ ಗುಲಾಲ್ 29 ಲೈಕ್ ಆಂಡೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಿಗಳ ಸಪೋರ್ಟು. ಯಾನು ಆನ್ಲೈನ್ ಶಾಪಿಂಗ್ ಬ್ರೋ ಒಂದೇ ಓಕೆ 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 ಓಕೆ. ಆನ್ಲೈನ್ ಅನ್ನ ಬೊಕ್ಕಲೆ ಎಡ್ಡೆ ಅಮೆಝಾನ್ ಡಾಕಲು ದಾಲ ತೂಪಿನೇ ಜೀರು ಮನದಾನಿ ಕಡಪುರ ಅಳಿಪಿರ ಹಾಕುಲ್ ದೆತ್ತನುವೇರು ಎಂಕಿನಿ ಫಸ್ಟ್ ಬರೋಡು ಬಣ್ಣದಿಲ್ಲ ರಕ್ಷನ್ ಓಕೆ ಎಡ್ಡೆ ಐಡಿಯಾ ಬಣ್ಣದಿಲ್ಲ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಎಡ್ಡೆ ಐಡಿಯಾ ಇತ್ತು ಯಾನಂದು ಕುಸಲ ಪಣ್ಣಿ ನನ್ನ ನಿಕ್ಕಳು ಮನ್ಪೆರ ಪೋಚಂಚ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮೈ ಚಾನಲ್ ಬಣ್ಣದಿಲ್ಲ ಆಪುಜಿ ರಕ್ಷಣೆ ಮಾಡೋದಿಲ್ಲ. ಬಲೆ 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 ಜನಕ್ಕೆ ಯಾರೆಲ್ಲ ಇದ್ದೀರಾ ಬಂದು ಲೈವಿಗೆ ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ ನಮಗೆ. ನಿನ್ನೆ ನಾವು ಲೈವ್ ಸರಿ ಮಾಡಲಿಲ್ಲ, ಒಂದು ಅರ್ಧ ಗಂಟೆ ಮಾಡಿದ್ದು, ಅದರಿಂದ 130 ವ್ಯೂಸ್ ಬಂದಿತ್ತು, ಮತ್ತು ಒಂದು 8 ಗಂಟೆ ವಾಚ್ ಅವರ್ ಸಹ ಬಂದಿತ್ತು. ಸಪೋರ್ಟ್ ಮಾಡುವವರು ಮಾಡಿದ್ದಾರೆ ತುಂಬ ನಿನ್ನೆ. ಸೊ ಶಾಂತಕ್ಕ ಎಂಕಲ ಕೃತಿಲ ಕಿರೀಟ ಇಜ್ಜಿ ಮಾಡೋದಿಲ್ಲ ಅಂದಿ ನಿಕ್ಳೆ ಕಿರೀಟ ತಿಕ್ಕೊಂಡು ನಿಕ್ಳು ಮೆಸೇಜ್ ಜಾಸ್ತಿ ಮಾಡೋಡು. ಸಂಪತ್ತನೆ ಶ್ರೀ ಪಾಪ ಕಾಸಿಜ್ಜಿ ಅನ್ನ 3rd ಕ್ಲಾಸ್ ಬಣ್ಣದಲ್ಲಿರು ಶ್ರೀ ಪಾಪ ಕಾಸಿಜ್ಜಿ ಅಲ್ಲ 3rd ಕ್ಲಾಸ್ ಬಣ್ಣದಲ್ಲಿರು ಅಂಚ ಪ್ರಪೊರ್ಚಿ ದಾದಿಕ್ 3rd ಕ್ಲಾಸ್ ದಾಲಜ್ಜಪ್ಪ ಮಾತೆಲ್ಲ ಮಿಡಲ್ ಕ್ಲಾಸ್ ಒಂದು ಬನೊಲಿ ಬೊಕ್ಕ ಏತ್ ಮೆಸೇಜ್ ಮಂತನೆಲ್ಲ ಬರ್ಪುಜಿ ಬಣ್ಣದಲ್ಲಿ ಅಂದ್ಯ ವಾರು ದುಂಬುರು ದಿಂಚ ಮಂತೊಂದುಲ್ಲ ಇರ್ತದೆ ಸ್ಟಾರ್ಟಿಂಗ್ ಮಸ್ತ್ ಅಂಚಾದ
ಟೊಪ್ಪಿ ಬೋಡ ಟೊಪ್ಪಿ ಒಣಂದುಲ್ಲೇರು ಶ್ರೀನಾಥ್ ಯಾನು ಹೊರಾಣೆ ಟೊಪ್ಪಿ ತಿಕ್ಕಿದ್ದೀನಿ ಒಣಂದುಲ್ಲೇರು ಬೋರ್ಡ್ ನಾರಾಯಣ್ ಬ್ರೋ ಒಣಂದುಲ್ಲೇರು ಶಾಂತಕ್ಕ ಸಕ್ಷನ್ ಕುಲಾಲ ಅಂದಿಯ ಎನ್ನ ಏಪ ತೂಂಡಲ ಜೀರೋ ನಿಪ್ಪುಂಡು ಒಣಂದುಲ್ಲೆ ಈ ಓಲ್ ಬಕ್ಕ ಮೆಸೇಜ್ ಮಾಡೋ ಸರಿಟ್ ಎನ್ನ ಕೈಗೆ ಬತ್ತಿನ ವಾ ಕೆಬಿತ್ತಲ ಪಿರ ಪೋತುಜಿ ಬ್ರೋ ಅಂದೆ ಓಕೆ ಈ ರೇಂಜಿನ ಅಟ್ಟಿಗಟ್ಟ ದೀಪರ ಪೂರ ಶೋಕೇಸಿಡ್ ಕಂಡವಟ್ಟೆ ಪೀರಿಯಡ್ ಆ ಲೆಕ್ಕೊಡು Hi, sorry, because there was two company. One it's for model cleaning, one it's for your company sofa. So in same time, the other company contact me, so I get confused little bit. So I'm waiting for approval for tomorrow, 10 p.m. Okay, wait for my update. Once I get the update, I sent the email to the management. I went to the security office already. Engineering office already, so I'm waiting for their response. Most probably tomorrow morning I get the update, then I will update you. Okay, ಟೊಪ್ಪಿ ಬೇಕಾ ಟೊಪ್ಪಿ ಮಿಡಲ್ ಕ್ಲಾಸ್ ಪಣೇರ ಪೋಯ್ ನೀವು ಕುಂಬರ್ ನೀ ಕೈ ಒಣ್ಣು ಎನ್ನ ಕೈಗೆ ಬತ್ತಿನವಾ ಪಿರ ಪೋತಿ ಓಕೆ ಅಂಡೆ ಓಕೆ ಓದಿಯೇನು ಓಕೆ ಎಲ್ಲ ಮಂತೊಂದು ಜನ ಓಕೆ ಮಂತೊಂದುಲ್ಲರು ಓಕೆ ಮಲ್ಲೆಜ್ ಮಿಸ್ಟೇಕ್ ಅನ್ನ ಮಲ್ಲೆಜ್ ಟೊಪ್ಪಿ ಬೇಕಾ ಟೊಪ್ಪಿ ಎಷ್ಟು ರೂಪಾಯಿ 1000 ರೂಪಾಯಿ ನನಗೆ ಬೇಕು ದಿನೋಲ್ಲ ಚೇಂಜ್ ಆಪು ನೋಟ ಗೊತ್ತಿಚ್ಚಿ ಸಂಪು ಪಂದು ಪಡೋದಿಲ್ಲ ರಕ್ಷಣ್ ಕುಲಾಲ್ ಬಿಕಾಸ್ ದೇರ್ ವಾಸ್ ಪಡೋದಿಲ್ಲ ಸಂಪತ್ತನೆ ಟೊಪ್ಪಿ ಎಂಕ್ಲಜ್ಜಿ ಶ್ರೀದುರ್ಗಕ್ಕ ಎಂತ ಸಂಪತ್ತು ಕ್ಲಾಸ್ ಇಡು ನಾನು ಮಿಡಲ್ ಕ್ಲಾಸ್ ಒಣಂದಿರು ಶ್ರೀನಾಥ್ ಕಂಪೆನಿ ಒಣಂದಿಲ್ಲೇರು ಅಬರನಕಲ್ನ ಇಂಗ್ಲೀಷ್ ಕೇರ್ನಗನೆ ಗೊತ್ತಾಪುಣು ಬಂದಿರು ಅರಬಿನಕಲ್ನ ಈಜ ಅರಬಿ ಎತ್ತಾಲು ಒಂದೆತ್ತಲ್ಲ ಅಂತ ಆಫ್ರಿಕಾದಲ್ಲಿ ಅಲ್ಲೆರಡು ಓಕೆ ಸೊ ಐ ಆಮ್ ವೇಟಿಂಗ್ ಫಾರ್ ದೇರ್ ರೆಸ್ಪಾನ್ಸ್ ಪಣೋದಿಲ್ಲ ಉಂತಲೇ ಅಲ್ಪ ಇಂಗ್ಲೀಷ್ ಪಣೋದಿಲ್ಲ ಇಜ್ಜ ಒಂದು ಮೆಸೇಜ್ ಬರ್ತೀನಿ ನಾನು ಮ್ಯೂಟ್ ಬಂದು ಪರ ಮರತ್ಕೊಂಡವು ಪದಂಗಿ ಪಾಡೀರು ಟೊಪ್ಪಿ ಒಣದಲ್ಲೇರು ನಾರಾಯಣ ಕುಲಾಲ್ ತೆಲ್ತೊಂದಲ್ಲೇರು ಶ್ರೀನಾಥ್ ತೆಲ್ತೊಂದಲ್ಲೇರು ಶೆಟ್ಟಿ ದಿನಕರ ಬತ್ತೀರು ನಮಸ್ಕಾರ ಅಣ್ಣ ಪಣದಲ್ಲೇರು ನಮಸ್ಕಾರ ದಿನಕರಣ್ಣ ಎಂಚ ಉಳ್ಳರು ಸೌಖ್ಯನೆ ವೆಲ್ಕಮ್ ಟು ಲೈವ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ ಅಂಚನೆ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೊ ಇನ್ನೊಂದು ಮೆಸೇಜ್ ಜಾಸ್ತಿ ಬಾಡ್ಲೆ ನಿಕ್ಕಳು ಪೂರ ಶಾಂತಕ್ಕ ಪ್ರೀ ಲೈವ್ ಇಜ್ಜಕ್ಕೆ ಏನಂದಲ್ಲೇರು ಪ್ರೀನ ಲೈವ್ ಇಜ್ಜಿನ ಮೂಲೆ ಕುಲ್ಲೆ ಮಾತೆಲ್ಲವೇ ಪ್ರೀತಿ ಅಕ್ಕನ ಲೈವ್ ಇಜ್ಜಿಂದಣ್ಣ ಪೋಯರತ್ತಿನ ಪೋಲೆ ದುರ್ಗಕ್ಕ ಸೂಪರ್ ಬಂದಿಲ್ಲ ರಕ್ಷಣನ್ನ ನಮಸ್ಕಾರ ದಿನಕರಣ್ಣ ಬಂದಿಲ್ಲ ದಿನಕರ್ ಶೆಟ್ಟಿ ಲೈಕ್ ಕಾಂಡ್ ಬಂಡೇರು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ದಿನಕರಣ್ಣ ಬೊಕ್ಕ ವನಸಾಂಡೆ ದಾದೆ ಗಜಿಪು ಎಂಚ ಉಂಡು ಇನಿತ ಸೆಕೆಪುರ ಬೊಕ್ಕ ಎಂಚತ್ತನ ಬೇಲಪುರ ಇನಿ ಲೈಕ್ ನೂದು XP ಆನಾಗ ಯಾನು ಮಿತ್ತು ಬರ್ಪೇಂಡೇರು ಓ ಅಂದ ರಕ್ಷಣ್ ಕುಲಾಲ್ ಸಂಪತ್ತನ್ನ ಗಿಫ್ಟ್ ಕೊರ್ಲೆ ಬಂದಿಲ್ಲ ಸುಮ ಹೆಚ್ಚು ದುರ್ಗಾ ಹಾಯ್ ಬಂದಿಲ್ಲ ಸಂಪತ್ತನ್ನ ಇನಿ ಫುಲ್ಲು ಟೈಮ್ ಉಳ್ಳರತ್ತೆ ಬಣ ಇನಿ ಫುಲ್ಲು ಟೈಮ್ ಉಳ್ಳೆ ನಿಕ್ಕುಳು ಇತ್ತಡೆ ಯಾನು ಫುಲ್ಲು ಟೈಮ್ ಉಳ್ಳೆ ಅರ್ಧ ಗಂಟೆ ಜಾಸ್ತಿ ಗುಲ್ಲುದ ನೋ ಪ್ರಾಬ್ಲಮ್ ಬರೀ ಟೊಪ್ಪಿ ಬೇಕಾಗ ಏನಂದಿಲ್ಲ ದಿನಕರಣ್ಣ ಗಿಫ್ಟ್ ಕೊರ್ಲೆ ಬಂದಿಲ್ಲ ದಿನಕರಣ್ಣೆ ನಿಕ್ ರಕ್ಷನ್ಗ ಓಕೆ ಈ ಒಂದು ಮನ್ಪೋನ ಚಾನೆಲ್ ದಾದ ಪಣ್ಣು ಮನ್ಪೊಂಡ ಮನ್ಪು ಅಕ್ಲೇ ಪಣ್ಣು ಹಿಂಗೆ ಸಪೋರ್ಟ್ ಅಕ್ಲೇ ಪೋದು ಈ ಮೆಸೇಜ್ ಪಾಡ ಅಕ್ಲು ನಿಕ್ ಮನ್ಪೇರು ಸುಮಸಿಸ್ ಸಾರಿ ಬತ್ತರೆ ಐಜಿ ಅವೇ ಬಟ್ ಬರ್ರೆ ಐಜಿ ಅರ್ನ ಇಜ್ಜಾಂಡಿ ಲೈವ್ ಎಂಕ್ ಬೈ ಇಜ್ಜ ಅಂದ ಓಕೆ ವೆಲ್ಕಮ್ ಟು ಲೈವ್ ಬ್ಯಾಕ್ ಬ್ರೋ ಅಖಿಲ್ ಎಡಿಟ್ಸ್ ಐ ಆಮ್ ಬ್ಯಾಕ್ ಆಫ್ಟರ್ ಒನ್ಸ್ ಬಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಟೊಮೆಟೊ ಸಾರು ದಟ್ಟಿಗೆ ದಾಲ ಮೀನು ಫ್ರೈ ಇಜ್ಜಾಂಡ ಅಥವಾ ತೆತ್ತಿ ಮೀನು ಇಜ್ಜಾಂಡೆ ಕೋಟೆದ ಲೈಕ್ ಪಿರದೆಪ್ಪು ಹೊರಕ್ಕೆ ಏನೊಂದಿಲ್ಲ ಕೋಟೆದ ಲೈಕ್ ಪಿರದೆಪ್ಪು ನತ್ತಿ ಕೋಟೆದ ಲೈಕ್ ನಲ್ಲ ಬರೋಡಾಪುಣು ಕೋಟೆ ಕಮ್ಮಿ ಆತನ 16 ಲೈಕ್ ಮಾತ್ರ ಐತಿನತ್ತೆ ಇನ್ನೊಂದು ಅಜ್ಪ ಅನ್ಪು ಕಾಪಣ್ಣ ಮಾತೆಲ್ಲ ಕೊರಿಯ ಡಾಪುಂಡಿ ಕೆಲವರು ಬತ್ತು ಕೊರ್ಪುಜಿರು ತೂದು ಪೋಪಿನಿ ಒಂಕೆ ಆಂಡತೆ ನವೀನನ್ನ ಬಣ್ಣೇರು ಎಂಜಿನಿ ಒಂಕೆ ಆಂಡ ನನ್ನ ಥ್ಯಾಂಕ್ ಯು ಸೋ ಮಚ್ ಸುಮಕ್ಕ ನಿಖಲಪುರ ಸಪೋರ್ಟ್ ಅವೇ ದಾದೆ ಸ್ಪೆಷಲ್ ದಿನ್ನರ್ ಕೆನೊಂದುಲ್ಲೇರು ದಿನಕರಣ್ಣ ಇಂಕ್ ಮನೋಲಿ ಸುಕ್ಕ ಮಲ್ತೆ ಅನ್ ಪೊಡಿ ಪಾಡ್ದು ಬೊಕ್ಕ ನುಪ್ಪು ರೈಸ್ಲ ಮನೋಲಿ ಸುಕ್ಕಲ ಸುಮಕ್ಕ ಒಂಜಿಕೆ ಪುರ ಆಯರ ನಿಖಲ ಸಪೋರ್ಟ್ ಮಸ್ತ್ ಬೊಕ್ಕ ಕೋಡೆ ಈರು ಮುರಾಣಿ ಇಜ್ಜಾಂಡ ಲೈವ್ಡ್ ಮುರಾಣಿ ಎಂಕ್ಲ ಪದ್ಯ ಪುರ ಮಸ್ತ್ ಇತ್ತೀನಿ ಎನ್ನೊಂಜಿ ಫ್ರೆಂಡ್ಲ ಬತ್ತಿತ್ತೀರ ಆರ್ಲ ಪುರ ಪದ್ಯ ಬಂಡೇರು ಐಟ್ ಒಂಜಿ ಪದ್ಯಕ್ಕೂ ಕಾಪಿರೈಟ್ ಬತ್ತು ನಾನು ಅರೇಂಜ್ ಮಂತೆ ಆಶಿಕಿತ ಪದ್ಯ ಕಾಪಿರೈಟ್ ಬತ್ತಿತ್ತು ಮಲ್ಲೆಜಿ ಸಂಗೀತ ಮನದಲ್ಲೇರು ಸುಮಕ್ಕ ರಕ್ಷಣ್ ಕುಲಾಲ್ ದಾಲ ಅಂಡಲ ಇಂಕ್ ಇನಿ ಫಸ್ಟ್ ಬರೋಡೆ ಒಣದಿಲ್ಲ ಬರ್ ಟ್ರೈ ಮನ್ಪ್ಲೆ
ಶೆಟ್ಟಿ ದಿನಕರಣ್ಣ ಓಕೆ ಬಣ್ಣದಲ್ಲಿ ಓಕೆ ದಿನಕರಣ್ಣ. ಸೂಪರ್ ಲೈವ್ ಬಣ್ಣದಲ್ಲಿ ಥ್ಯಾಂಕ್ ಯು ಸೋ ಮಚ್. ಕಾರ್ತಿಕ್ ಬಲ್ಪ ಬತ್ತೀರ. ಹಾಯ್ ಕಾರ್ತಿಕ್ ಅನ್ನ, ವೆಲ್ಕಮ್ ಟು ಲೈವ್. ಇಂಚೊಳ್ಳರು ಸೌಖ್ಯನೆ ಮನಸಾಂಡೆ ದಾದೆ ಕಜಿಪು ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ದಿನಕರಣ್ಣೆ ದುಬೈಡು ಸೆಕೆ ಕಮ್ಮಿ ಉಂಡೆ ಏನಂದಿಲ್ಲ, ಇಜ್ಜೆ ಕಮ್ಮಿ ಇಜ್ಜೆ ಜಾಸ್ತಿ ಉಂಡು. ಇನಿ ಹ್ಯುಮಿಡಿಟಿಲ ಜಾಸ್ತಿ ಆಯ್ತು. ಒಂಜಿ ವಾರ ಹ್ಯುಮಿಡಿಟಿ ಕಮ್ಮಿ ಇತ್ತುಂಡು, ಬಟ್ ಇನಿ ಹ್ಯುಮಿಡಿಟಿ ಜಾಸ್ತಿ ಆಯ್ತು. 3 ಗಂಟೆಗೆ ಅನ್ಪಿದೆ ಪೋಯೆ ದೊಂಬುಡು ಚೂರು ಸೆಕೆ ಸೆಕೆ ಬಂಡ ಕಂಡಬಟ್ಟೆ ಕೊಡೆ ಟೊಪ್ಪಿ ಪೂರ ದೀದಲ ಟೆಂಪರೇಚರ್. ಇತ್ತೆಲ್ಲ 37 ಡಿಗ್ರಿ ಉಂಟು ರಾತ್ರಿ. ಶ್ರೀನಾಥ್ ಗುಡ್ ಮೂಡ್ ಬಣ್ಣದಲ್ಲರು, ಗುಡ್ ಬಣ್ಣದಲ್ಲರು. ಶಾಂತಕ್ಕ ದುರ್ಗಸಿಸ್ ಚಂದ್ರ ತೋಜುಂಡೆಗೆ ಏನದಲ್ಲರು. ಸಂಪತ್ತನೆ ಬನ್ನಿ ಜನರೇ ಬನ್ನಿ ಲೈಕ್ ಕೊಡಿ. ಇನಿ ಚಂದ್ರ ತೂದು ಬಕ್ಕ ತಿನ್ನಿಯಾರಣ. ಅಚ್ಚ ಫ್ಯಾಂಟಾಸ್ಟಿಕ್ ಬಣ್ಣದ ಥ್ಯಾಂಕ್ ಯು. ನಾನೇನು ಲೈಕ್ ಕೊಡಿ, ಲೈಕ್ ಮಾಡಿ. ಓಕೆ ಯಾರನ್ನ ಮೆಸೇಜ್ ಓದೋರ್ಚಿ. ಓಕೆ ನಿಖಲ ಮೆಸೇಜ್ ಓದು ಜನ. ಓಕೆ ಮೈ ಕುಕ್ಸ್ ಚಾನೆಲ್ ಬರ್ತೀರಾ. ಹಾಯ್ ಕುಕ್ಕಿಂಗ್ ಚಾನೆಲ್ ಎಂಚಳ್ಳರಕ್ಕ, ವೆಲ್ಕಮ್ ಟು ಲೈವ್. ಯಶೋದಕ್ಕತೆ ಓಕೆ ವೆಲ್ಕಮ್ ಟು ಲೈವ್. ಒಂಜಿ ಲೈಕ್ ಕೊರ್ಲೆ, ಲೈಕ್ ಕೊಡ್ತು ಜಡ ಲೈಕ್ ಕೊರ್ಲೆ ಅಂಚೆನೆ ಚಾನೆಲ್ಗೆ ಬರಬಹುದು. ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಬೊಕ್ಕ ಮುರಾಣಿ ಲೈವ್ ಇಡೋಲ್ಲ ಸಬ್ಸ್ಕ್ರೈಬ್ ಅಂತಿತ್ತಾಡ ಪೋತುಂಡು ಒಂಚೂರು ತೂಲೆ ನಿಕುಲು. ಸೊ ಕುಡಾರ ಮನ್ಪೋಟ ಮನ್ಪುಳೆವರ ಬೋಡಂಡ ಅನ್ಸಬ್ಸ್ಕ್ರೈಬ್ ಮನ್ಪುಳೆವರ ಕುಡಾರ ಮನ್ಪುಳೆ. ನಗುವ ನಯನ ಪಣದುಲ್ಲೇರು, ನಗುವ ನಯನ. ಓಕೆ ಸ್ಟಾರ್ಟೆಡ್ ದ ಸಾಂಗ್ ವಿತ್ ಮೈ ಮಾರ್ಕಿಂಗ್ ನೋಡಲ್ಸ್. ದಿನಕರಣ್ಣೆ ಮೂಲ ಕಂಡಪಟ್ಟೆ ಉಂಡು ಬಣ್ಣದಿನ ಅಂದತೆ ಸಾಂಗ್ ನಂಗೆ ಪುರ ಸೂರ್ಯ ಮುಟ್ಟಾತೆ ಅಂಚನ ಅಂದ. ಶಾನು ಫ್ರೀ ಲೈವ್ ಇಜ್ಜಿ ಬಣ್ಣದಲ್ಲಿರು ಅಂದೆ. ಓಕೆ ಮಾತೆಲ್ಲ ಮೂಲೆ ಕುಳ್ಳೆ ಹಾಪಂಡ ಅವೇ ಪಾಯಸ ಉಂಡು ಬಕ್ಕ ಮಿಡಿದ ಮಾವ ನಂಗೆ ಏನೋ ಆಗಿದೆ. ಪ್ರಜ್ವತ್ ಬತ್ತೀರಿ ಇನ್ನ ಪಿರವು ದಾದ ಉಂಡಿ ಪಂಡೇರು ಎಲ್ಲ ಪಿರವು ಒಂಜಿ ಕುರ್ಸುಂಡು ಬೊಕ್ಕ ಒಂಜಿ ನೆಟ್ದ ವೈಫೈದ ಒಂದು ಮಷೀನ್ ಉಂಡು. ಹಾಯ್ ಪಣದಲ್ಲೇರು, ವೆಲ್ಕಮ್ ಟು ಲೈವ್ ಪ್ರಜ್ವಿತ್ ಬ್ರೋ. ಒಂಜಿ ಲೈಕ್ ಕೊರ್ಲೆ ಅವೇ 2 ಜನ ಲೈಕ್ ಕೊಡ್ತಿದ್ದಾರು. ಯಶೋದಕ್ಕಲ ಪ್ರಜ್ವಿತ್ಲ ಲೈಕ್ ಕೊರ್ಲೆ ಪ್ಲೀಸ್. ಬೊಕ್ಕ ಕುಕ್ಕಿಂಗ್ ಚಾನೆಲ್ ಹಾಯ್ ಪಣದಲ್ಲೇರು, ನಗುವ ನಲಿವ ಪಣದಲ್ಲೇರು. ಓಕೆ ರಕ್ಷಣೆ ಆಯಿತು. ಚಂದ್ರ ಉಳ್ಳೆ ಪಣದಲ್ಲೇರು ಏರು ಮಲ್ಲನೇನಾ ಏತ್ ಗಂಟೆ ಸರಿತಾ ಸಿಸ್ ಪಣದಲ್ಲೇರು. ಮೈ ಕುಕ್ಕಿಂಗ್ ಚಾನೆಲ್ ಸಬ್ಬು ಮಾಲ್ದೆ ಪಣದಲ್ಲೇರು. ಓಕೆ ಮತ್ತೆ ಅಕ್ಕೆ ಓಕೆ ಸಂಪತ್ತನ. ಓಕೆ ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ. ಹೊಸ ಭಾಷೆ ಇದು ರಸಕಾವ್ಯವಿದು ಇದ ಹಾಡಲು ಕವಿ ಬೇಕೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ. ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ಈ ನಿನ್ನನು. ഇരുളല്ലു ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲಿ ಹುಚ್ಚೆದ್ದ ಹಂಗನಸನು. ಜೊತೆಯಾಗಿ ನಡೆವೆ ನಾ ಮಳೆಯಲು, ಬಿಡದಂತೆ ಹಿಡಿವೆ ಈ ಕೈಯನು. ಗೆಳೆಯ ಜೊತೆಗೆ ಹಾರಿ ಬರುವೆ, ಬಾನ ಎಲ್ಲೇ ಧಾಟಿ ನಲಿವೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆಯ ಮಾತೇಕೆ. ಈ ರಾತ್ರಿ ಹಾಡು ಪಿಸು ಮಾತಲಿ, ನಾ ಕಂಡೆ ಇನಿದಾದ ಸವಿರಾಗವ. ನೀನಲ್ಲಿ ನಾನಿಲ್ಲಿ ಏಕಾಂತವೇ, ನಾ ಕಂಡೆ ನಮ್ಮದೇ ಹೊಸ ಲೋಕವ.
ಈ ಸ್ನೇಹ ತುಂಬಿದೆ ಎದೆಯಲ್ಲಿ ಎಂದೆಂದು ಹಲಿಸದ ರಂಗೋಳಿ ಹಾಸೆ ಹೂವ ಹಾಸಿ ಕಾದೆ ನಡೆ ನೀ ಕನಸ ಹೊಸಕಿ ಬಿಡದೆ ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ ಹೊಸ ಭಾಷೆ ಇದು ರಸಕಾವ್ಯವಿದು ಇದ ಹಾಡಲು ಕವಿ ಬೇಕೆ ಲಲಲ್ಲ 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 ಲಾಲ ಲಲಲ್ಲ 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 ಲಾಲ. ಥ್ಯಾಂಕ್ ಯು. ಸಂಪದನ್ನೇ ದುರ್ಗಕ್ಕ ಉಂಡರೆಗೆ ಏನಂದ್ರೆ ಶಾಂತಕ್ಕ ದುರ್ಗಸಿಸಿ ಉಂಡರೆ ಸರಿತಾ ನವೀನ್ ಇನಿ ವರ್ಮ 10 ಗಂಟೆಗೆ ಶಾಂತಕ್ಕ ಬೇಗ ಆಂಡ ರೋಜಿನಗ ಲೇಟ್ ಆವಣಂದುಲ್ಲೇರು ಸುಮಚ್ ಸೂಪರ್ ಬಣಂದುಲ್ಲೇರು. ಥ್ಯಾಂಕ್ ಯು. ಹಿತೇಶ್ ಕುಲಾಲ್ ಬತ್ತೀರು. ಹಾಯ್ ಹಿತೇಶ್ ಅಣ್ಣ ನಮಸ್ಕಾರ, ವೆಲ್ಕಮ್ ಟು ಲೈವ್. ಭಾರಿ ಅಪರೂಪ ಮಾರೆ ಎಂಚ ಉಳ್ಳರೀರು ಸೌಖ್ಯನೇ ಮನಸಾಂಡೆ ದಾದೆ ಗಜ್ಪು ಸೌದಿರ್ದು ಬೈದರು ದಿನಕರಣ್ಯ ಒಮನ್ರದ್ದು ಬೈದಿರು. ಥ್ಯಾಂಕ್ ಯು ಸೋ ಮಚ್. ನಿಕ್ಲೆ ಪೂರ ಸಪೋರ್ಟ್ ಎಂಕ್ಲೆಗೆ ಸಪೋರ್ಟ್ ಬಂತೀನಿ. ಥ್ಯಾಂಕ್ ಯು ಸೋ ಮಚ್. ಸೌದಿರ್ದು ಕುಡೋರಿ ಬರ್ಪೇರು ನಮ್ಮ ರಾವುಫ್ ಬಂದು ಅರಿ ನೀ ತೊರ್ತು ಬೈಜೀರು ನನ್ನ ಬರುವೇರು ತೂಕ ನಿಕ್ಲೆಗೆ ಇತ್ತ 7 ಗಂಟೆ ಆಯ್ನಾತ್ರತೆ ಇತ್ತ ಬತ್ತಾರ ಡ್ಯೂಟಿ ಹಿಡ್ದು ದಾದ ಮತ್ತು ಸ್ಪೆಷಲ್ ಮಂತಾರೆ ಸೆಕೆ ವೆಂಚಂಡು ಬೆಂಗಳೂರು ನನ್ನದು ಶ್ರೀನಾಥ್ ಪಣ್ಣ ಅಂತಾರೆ ಶಾಂತಕ್ಕ ಸುಂಚ ಆತನ ಬಂಡೆ ಶೋಕ್ ಆತನ. ಥ್ಯಾಂಕ್ ಯು. ಮೆಸೇಜ್ ಸಪೋರ್ಟ್ ಮೆಸೇಜ್ ಪಾಡೊಂದಿಲ್ಲ ರಕ್ಷನ್ ಬಕ್ಕ ಮಕ್ಕಳು ಸೂಪರ್ ಸೂಪರ್ ದುರ್ಗಕ್ಕ ಪಣೊಂದಿಲ್ಲೇರು ಬಕ್ಕ ಶಾಂತಕ್ಕ ಅಂದೆ ಮುಗಲುಂಡು ಮೂಲು ಪಣೊಂದಿಲ್ಲೇರು ಅಂದೆ. ಓಕೆ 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 ಸರಿತಾ ನವೀನ್ ಸೂಪರ್ ಪಣೊಂದಿಲ್ಲೇರು. ಥ್ಯಾಂಕ್ ಯು ಸೋ ಮಚ್ ನಿಗಳ ಸಪೋರ್ಟ್. ಸಂಪತ್ತನ್ನೇ ರಕ್ಷನ್ ದಾನೆಂಬೆ ನಿನ್ನ ಅಧಿಕ ಪ್ರಸಂಗ ಮಲ್ಪೊಡ್ಸಿ ಪಣೊಂದಿಲ್ಲೇರು ರಕ್ಷನ್ ಬಾಯಿ ಪಣೊಂದಿಲ್ಲೇರು ಬೊಂಬಾಟ್ ಭೋಜನ ಹಿತೇಶ್ ಕುಲಾಲ್ ಗೋಪಾಲಣ್ಣನ ಇಂಚಿ ಸ್ವರೇ ಪಣೊಂದಿಲ್ಲೇರು ಸೇಮ್ ಸೇಮ್ ಸೆಂಟೆನ್ಸ್ ಹೆಂಗೆ ಒಂಜಿ ಬೇತೆ ಎಂದೇರ್ದು ಬರ್ಪುಂಡು ಮಾರೆ ಬೇತೆ ಒಂಜಿ ಐಡಿ ಹಿಡ್ದು ನಿನ್ನನೆ ನಾ ಅಂದಾಪುಣ ಹಿಂಗೆ ರಕ್ಷಣ ಸೂಪರ್ ಏಮನಂದುಲೇರು ಸರಿತಾ ನವೀನ್ ತಿಳ್ತಂದುಲೇರು ಶ್ರೀದುರ್ಗಕ್ಕ ನಗುವನ ಏನ ಬಣ್ಣ ಸಪೋರ್ಟ್ ಮೆಸೇಜ್ ಮಾಡೋದು. ಥ್ಯಾಂಕ್ ಯು ದುರ್ಗಕ್ಕ ಬಕ್ಕ ಸರಿತಾ ನವೀನ್ ಶ್ರೀನಾಥ್ ಸಂಪತ್ತನ್ನೇ ನಗುವನ ಏನು. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ರಕ್ಷನ್ ಕುಲಾಲ್ ಮೀನಾಕ್ಷಿ ಎಂತ ಮಕ್ಕರ ಜನ್ಮ ಕೊಟ್ಟೆ ಅನ್ನೋಲ್ಲ. ಮೀನಾಕ್ಷಿ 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 ಎಂತ ಮಕ್ಕಳಿಗೆ ಜನ್ಮ ಕೊಟ್ಟೆ ನೀನು ಒಂದು ಅಂಚವ ನೋಡ ಬಲೆ ಬಾಯಿಗೋಣೆ ವನದಲ್ಲಿ ಒಂದೊಂದು ಮುತ್ತುಗಳು ಮೈಸೂರು ಬನಾನ ಸುಮೇತ್ ಸೂಪರ್. ಶಾಂತಕ್ಕ ಯಾನ್ ಬಟ್ಟಡ್ ಅರಿಪಾರ್ದು ಚಂದ್ರ ಬೊಕ್ಕ ಚಂದ್ರ ಆಕಾರ ಮಲ್ತೆ ಪೂಜೆ ಮಲ್ಪುನ್ ಮಾಡೋದಿಲ್ಲ ಅಂದ. ಓಕೆ ಓಕೆ ಅಂಚ ಆಪಡವಲ್ಲ ನಾರಾಯಣ ಕುಲಾಲ್ ಸೂಪರ್ ಸಾಂಗ್ ಪಂಡ್ಯಾರ. ಥ್ಯಾಂಕ್ ಯು ಸೋ ಮಚ್. ಮಾತೇನಲ್ಲ ಸಪೋರ್ಟು ಸಂಪತ್ತನ್ನೇ ಶಾಂತಕ್ಕ ದಾದೆ ಅರಿವನೊಂದಿಲ್ಲೇರು ಬ್ರೇಕ್ ಇಜ್ಜೆಗೆ ಏನಂದ್ರೆ ಶ್ರೀನಾಥ್ ದಾದೆ ಬ್ರೇಕ್ ದುರ್ಗಕ್ಕ ಇಷ್ಟೇ ಶಾಂತ ಇಜ್ಜೆ ಶಾಂತ ಸಿಸ್ಮನದಿಲ್ಲೇರು ಬ್ರೇಕ್ ದಾದೆಕ್ ರಕ್ಷನ್ ಬ್ರೋ ಎಂಚಂಡು ಬನ್ನದಿಲ್ಲ ಬೇಬಿ ಶ್ರೀನಾಥ್ ಗೋಪಾಲ ಪಾರು ಬೊಕ್ಕ ಬನ್ನದಿಲ್ಲೇರು ನಾನು ಸಣ್ಪತ್ರ ಉಂಡು ಬನ್ನದಿಲ್ಲ ರಕ್ಷನ್ ಅಂದ. ಓಕೆ ಮುದ್ದು ಚಿನ್ನು ಓಕೆ ಯಾನು ಬಾಲೆ ಶಾಂತಕ್ಕ ತಿಳ್ತಂದುಲ್ಲೇರು ಶ್ರೀನಾಥ್ ಎನ್ನ ಜಾಲ ಮೈ ಕುಕಿಂಗ್ ಚಾನಲ್ ಸರ್ ಈರು ಗಿಫ್ಟ್ ಕೊಡ್ತಿದ್ದಾರೆ ಬನ್ನದಿಲ್ಲ. ಓ ವಾಟ್ ಆರ್ ಯು ಸೇಯಿಂಗ್ ಮೇಡಮ್? ಈರು ಕಾಮೆಂಟ್ ಮಾಡ್ದಾರೆ ಮೈ ಕುಕಿಂಗ್ ಚಾನೆಲ್ ಕಾಮೆಂಟ್ ಮಾಡ್ದಾರೆ ಇರು ಕಾಮೆಂಟ್ ಮಾಡ್ದಾರೆ ಇರು ಕಾಮೆಂಟ್ ಸಂಪತ್ತನ್ನೇ ಹಾಯ್ ಪನ್ನೊಂದಿಲ್ಲ ಶ್ರೀನಾಥ್ ಬಂಗಾರು ಇರು ರಕ್ಷಣ್ ಗುಲಾಲು ಮೈ ಕುಕಿಂಗ್ ಚಾನಲ್ ಇರ್ನ ದಾದ ಉಂಡು ಪುದರ ಫೋಟೋನ ದಾದ ಚಿತ್ರ ಡೀಪಿಡರ್ನ ಅರ್ನಣಿ ಚಿತ್ರನ ಮೈ ಕುಕಿಂಗ್ ಚಾನಲ್ ಇರ್ನ ಸರ್ಚ್ ಮನ್ಪುನಾಗ ಬರೋಂದುಜ್ಜಿ ಮೈ ಕುಕಿಂಗ್ ಚಾನಲ್. ಸೊ ಯಾನ್ ದಾದ ಅನ್ಪೊಡು ಈರ ಇಂಕ ಕಾಮೆಂಟ್ ಪಾಡೋಡು ಕಾಮೆಂಟ್ ಪಾಡಂಡೆ ಇಂಕ ಗೊತ್ತಾಪುನು ಇತ್ತೇನು ಮಂತದೆ ನಿಜ ತುಯೇರ್ ಆಪುಜಿ ಈರು ಕಾಮೆಂಟ್ ಪಾಡ್ದಡೆ ಮಂತದೆ
ಬೊಕ್ಕ ಒಂಜಿ ವೇಳೆ ಬೈ ಚಾನ್ಸ್ ಮಂತದ್ದು ಜಿಂಡಲ್ಲ ಒಂಚೂರು ಎಂಗಳು ಬಿಸಿ ಉಳ್ಳತ್ತೆ ಅಂಚವಲ್ಲ ಪನಿಯರ್ ಲಾಪುಜವಲ್ಲ ಮರತ್ತು ಪೋತುನ ದಾನ್ನ. ಸೊ ಈರೊಂಜಿ ಕೆಲಸ ಅನ್ಬಿಳೆ ಒಂಜಿ ಎನ್ನ ಲೇಟೆಸ್ಟ್ ವಿಡಿಯೋ ಉಂಟು ಭಜನೆದ ಐಟೊಂಜಿ ಇಂದು ಪಾಡ್ಲೆ ನಮ್ಮ ಕಾಮೆಂಟ್ ಪಾಡ್ಲೆ ಯಾನಿರೆ ಅಲ್ಪಾರ್ದು ಮನ್ಪೆ ಅವೇ ಶ್ರೀನಾಥ್ ಓಕೆ ಸಂಪತ್ತನೆ ಹಾಯ್ ಪನ್ನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಶ್ರೀನಾಥ್ ಸುಮಯಚ್ಚಿ ಒಂದು ದಾದ ರಕ್ಷಣೆಗೆ ಏನಂದ್ರೆ ಮೈಕ್ರೋ ಕ್ವೀನ್ ಚಾನೆಲ್ ಬುಲ್ತೊಂದುಲ್ಲೇರು ಬುಲಿಪಚ್ಚಿ ಅವು ಸರ್ಟ್ ಮನ್ಪನ ತಿಕ್ಕುಜಿ ಜಿನ ಅನಿತೆರೆ ಮುಲ್ಪ ಮಂತ್ ತೊಜ್ಪದ್ಬೇಕು ಒಂಜಿ ಲೈವ್ ಸಬ್ಸ್ಕ್ರೈಬ್ ಅಂಡಲ್ಲ ಅವು ತಿಕ್ಕೊಂದಿಜ್ಜಿ ಈರ್ನ ಪುದರ್ ಪಾಡ್ನಾಗ. ಓಕೆ ಪಾಡುವೆ ಪಣದಲ್ಲಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಡೊಂಗಿ ರಕ್ಷಣ್ ಪಣದಲ್ಲಿ ಶ್ರೀನಾಥ್ ಯಾನು 12ನೇ ಪ್ಲೇಸ್ ಉಳ್ಳೆ. ಓಕೆ ಬಲ್ಲೆ ಫ್ರೆಂಡ್ಸ್ ಏರ್ ಮತ್ತ ಲೈವ್ ಹಿಡಿಜ್ಜರ ಬಲ್ಲೆ ಲೈವ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತೂಲೆ ಬೊಕ್ಕ ನಮ್ಮ ಮೈ ಕುಕಿಂಗ್ ಚಾನಲ್ ಇರುವರ ಉಂಡತೆ ಅನ್ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಒಂದಕ್ಕೆ ಪೋದು ಅನ್ಸಬ್ಸ್ಕ್ರೈಬ್ ಮಂತದ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕುಡೋರ ಒಂಚೂರು ವೀಡಿಯೋ ತುದಾವೆ ಆ ಮುರ ನೀರು ಮಂತದಿನ ಪೋತು ತೋಜು ನೆಂಕ್ ಮೈನಸ್ ಹಾಪುಡು ಕುಡೋರ ಟ್ರೈ ಮನ್ಪ್ಲೆ ಅವರ ಅನ್ಸಬ್ಸ್ಕ್ರೈಬ್ ಮಂತದ ಬೊಕ್ಕ ಕುಡೊಂಜಿ ವೀಡಿಯೋ ತೂದು ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಲ್ಪ ಕಾಮೆಂಟ್ ಮಾಡ್ಲೆ ಅವೇ. ಶ್ರೀನಾಥ್ ಕಾಮೆಂಟ್ ಮಾಡೋದಿಲ್ಲ ಓಕೆ. ಬಲೆ ಫ್ರೆಂಡ್ಸ್ ಬಲೆ ಫ್ಯಾಂಟಾಸ್ಟಿಕ್ ಡೇ 2 ಫ್ಯಾಂಟಾಸ್ಟಿಕ್ ಡೇ ಸಂಪತ್ತನ್ನ ಉಳ್ಳಾರಂಗೆ ಏನಂದಿಲ್ಲ ಅಂದ ಉಳ್ಳೇರು ಸಂಪತ್ತನ್ನ ಉಳ್ಳೇರು ಆರಿನ ಪೋಪುಜೇರು ಹೊಡೆಲ್ಲ ಆರು ಮೂಲೆ ಉಳ್ಳೇರಿ ಇನ್ನು ಫುಲ್ಲು ಕೋಡೆಜ್ಜರ ತಂಚ ಮೂಲೆ. ಬಲ್ಲೆ ವೈಟಿನ್ ಬ್ಯಾನ್ ಮನ್ಪೊಡ್ ಮಾಡೋದು ದಾಯಿ ವೈ ನಿಕ್ಲು ಪೂರ ಸಪೋರ್ಟ್ ಮನ್ಪುನಾತ್ ಪೊಕ್ಕಡಿ ಬ್ಯಾನ್ ಮನ್ಪೊಡೊಂದು ಎಲ್ಲ ಗೊತ್ತಾದ ಪ್ರಿಯಾಂಕಾ ಬತ್ತೀರ. ಹಲೋ ಬ್ರೋ ಬಂದೆ ನಾನು ವೆಲ್ಕಮ್ ಟು ಲೈವ್. ಪ್ರಿಯಾಂಕಾ ಅಕ್ಕ ಹೇಗಿದ್ದೀರಾ, ಸೌಖ್ಯವಾ, ಊಟ ಮಾಡಿದ್ದೀರಾ, ಎಂತ ಪದಾರ್ಥ, ಎಂತ ಕಜಿಪು ನಿಮಗೆ? ಸೊಪ್ಪಿನ ಸಾರು ರಾಗಿ ಮುದ್ದೆ. ಓ ಹೌದಾ, ರಾಗಿ ಮುದ್ದೆ ತಿನ್ಲಿಕ್ಕೆ ಖುಷಿ ಆಗ್ತದಲ್ಲ. ಸೊಪ್ಪಿನ ಸಾರು ನಾನು ತಿನ್ನಲಿಲ್ಲ ಹೇಗೆ ಅಂತ. ಮುದ್ದೆ ತಿಂದಿದ್ದೇನೆ ಮಟನ್ ರಸ ಮತ್ತು ಕೋರಿ ರಸದಲ್ಲಿ, ತುಂಬ ಸೂಪರ್ ಆಗ್ತದೆ. ಇನ್ನೊಂದು ಸಲ ತಿನ್ನಬೇಕು ಹೋಗಿ. ಮತ್ತೆ ಹೇಗಿದ್ದೀರಾ, ಹೇಗಿತ್ತು ಇವತ್ತಿನ ದಿವಸ, ಏನು ಮಾಡ್ತೀರಿ ನೀವು? ನಾರಾಯಣ ಬ್ರೋ ಟೊಪ್ಪಿನ ಮುರಾಂದ ಕಮ್ಯುನಿಟಿ ಗೈಡ್ಲೈನ್ ಸ್ಟ್ರೈಕ್ ಬರ್ಪುಂಡವೇ. ನಾರಾಯಣ ಅನ್ನ ಬ್ರೋ ಟೊಪ್ಪಿನ ಮಾರಂಡ ಅಂದಿ ಟೊಪ್ಪಿ ಮಾರೋಚವೇ. ಅಯ್ಯೋ ಅನ್ನ ಸೂಪರ್ ಕಾಂಬಿನೇಷನ್ ಮಾಡೋದಿಲ್ಲ. ಹೌದಾ, ಓಕೆ ನಾವು ಟ್ರೈ ಮಾಡ್ತೇವೆ ಇಲ್ಲಿ ಸಿಕ್ಕಿದ್ರೆ. ಸೊಪ್ಪು ಯಾವ ಸೊಪ್ಪು ಅದು? ಕಾಡಿನಲ್ಲಿ ಸಿಗೋ ಸೊಪ್ಪ ಅಲ್ಲ ಊರಲ್ಲಿ ಸಿಗೋ ಸೊಪ್ಪ? ನಾನು 26 ವರ್ಷ ಹೌಸ್ ವೈಫು, ಅಲ್ಲಿ ಇದ್ದೀನಿ. ದನ ಕರು ಇದಾವೆ. ಹೌದಾ, ಓಕೆ. ಹೇಗೆ ಉಂಟು ನಿಮ್ಮ ಹಳ್ಳಿಯಲ್ಲಿ ತುಂಬ ಮನೆ ಉಂಟಲ್ಲ, ಸ್ವಲ್ಪ ಮನೆ ನಿಮ್ಮದು, ಮತ್ತು ಸುತ್ತಲೂ ಗುಡ್ಡ ಪ್ರದೇಶ, ದನ ಕರು ಓಡಾಡ್ತಾ ಇತ್ತು, ಹಾಗೆ ಉಂಟಾ ಸೀನು? ಹಾಗಿದ್ರೆ ನಾವೊಮ್ಮೆ ಬರುವ ಅಲ್ಲಿ ನೋಡಲಿಕ್ಕೆ ಚಂದ ಅಲ್ಲ, ವಿಡಿಯೋ ಮಾಡ್ಬೋದು ಬಂದು. ಮೈ ಕುಕಿಂಗ್ ಚಾನಲ್ ಏನೇನು ಮಿತ್ತು ತೂಪಿನಿ ಏರು ಕೇಳೋದಿಲ್ಲ.
ಇರೇನು ಮಿತ್ತು ತೂಪಿನಿ ಏರು ಅಂದು ಅವು ಮಿತ್ತು ತೂಪಿನ ಅತ್ತೆ ಅವು ಕಂಪ್ಯೂಟರ್ ಉಂಟಲ್ಪ ಐ ಟಿ ಅನ್ನು ತೂಪಿನಿ ಪದ್ಯ ಪಿನಮಿ ಬೋರ್ಡ್ ಅಂಡದಳ ಓ ಪದ್ಯ ಪನೊಲಿ ಅಂಚಪುರ ಬೊಕ್ಕ ರಕ್ಷನ್ ಬಳ್ಳಂಜೆ ಪಣದುಲ್ಲೆರು ಸಂಪತ್ತನ್ನೇ ದುರ್ಗಕ್ಕ ಇರೇನ ದುಂಬುದ ಸ್ಟಿಕ್ಕರ್ ಎಡ್ಡೆ ಉಂಡು ಚೇಂಜ್ ಮಲ್ಪೊಡ್ಚಿ ಪಣದುಲ್ಲೆರು ಇರೆಗಾರನ ಸ್ಟಿಕ್ಕರ್ ಪಾಪದ ಇನ್ನೊಂದು ಬೇತೆ ಸ್ಟಿಕ್ಕರ್ ಪಾಡ್ದಾರ ದುರ್ಗಕ್ಕ ಉದ್ದ ಸಪುರ ಆದತೆ ನಾನೇ ಚಪ್ಪೆಗೆ ಏನುದಿಲ್ಲ ಮಾಮು ಬೊಕ್ಕ ದುರ್ಗಕ್ಕ ಸಂಪತ್ತನ್ನೇ ಕಾಡಿನಲ್ಲಿ ಒಂದು ಸೊಪ್ಪು ಸಿಗುತ್ತದೆ ಆಯ್ತಾ ಅದನ್ನು ತಂದು ಕಜಿಪು ಮಾಡಿ ತಿನ್ನಿ ಆಯ್ತಾ ಅವನೊಂದು ಒಳ್ಳೆ ಅವನೊಂದು ಥ್ಯಾಂಕ್ ಯು ಸೊ ಮಚ್ ಓ ಅಂಚನೆ ಅಂದಂದಿ ದುರ್ಗಾ ಕಾಂತಾರ ಡೈಲಾಗ್ ಮಾಡೋದಿಲ್ಲ ಕಾಂತಾರ ಬಣ್ಣ ಒಂಜಿ ಕಾಂತಾರದ ಪದ್ಯ ನೆನಪಾಣೆಂಕ್ ಪ್ರಿಯಾಂಕಾ ದೊಡ್ಡ ಊರು ನೀವು ಬನ್ನಿ ಅನ್ನ ಸೊಪ್ಪಿನ ಸಾರು ಮಾಡುವೆ ಓಕೆ ಓಕೆ ಶೋರ್ ನಾವೊಂದು ತಿರುಗಲಿಕ್ಕೆ ಬರುವ ಒಮ್ಮೆ ನಾನೊಬ್ಬನೆಲ್ಲ ನಮ್ಮ ಫ್ರೆಂಡ್ಸ್ನವರಲ್ಲಿ ದುರ್ಗಕ್ಕ ಇದ್ದಾರೆ ಎಲ್ಲ ಯೂಟ್ಯೂಬರ್ಸ್ ಎಲ್ಲ ಒಟ್ಟಿಗೆ ಬರುವ ಸಣ್ಣ ಯೂಟ್ಯೂಬರ್ಸ್ ಒಟ್ಟಿಗೆ ಬಂದು ವಿಡಿಯೋ ಮಾಡಿ ಅಲ್ಲಿ ಒಂದು ದಿವಸ ಇದ್ದು ಹೋಗೋಣ ನೋಡುವ ಕಾಡಿನಲ್ಲಿ ಸೊಪ್ಪಲ್ಲ ತಪ್ಪು ಸಿಗೋದು ಅನ್ನೋದು ಪ್ರಿಯಾಂಕಾ ದೊಡ್ಡ ಊರು ನೀವು ಬನ್ನಿ ಅನ್ನ ಸೊಪ್ಪಿನ ಸಾರು ಮಾಡುವೆ ಓಕೆ ಓಕೆ ಮತ್ತು ಶ್ರೀದುರ್ಗಕ್ಕ ಅವು ಎನ್ನ ಇಷ್ಟದ ಸ್ಟಿಕ್ಕರ್ ಮಾರೆ ಸಂಪಾತ ಬನ್ನೊಂದುಲ್ಲೇರಿ ಅಂದ್ಯ ಪಾಪ ಅಕ್ಕಲ ಇಷ್ಟದ ಅಕ್ಕಳ ಪಾಡಾಡ್ತದೆ ಅದು ಅನ್ಕೊಂಡು ಅದೇ ಸಂಪತ್ತನ್ನ ಯಾನು ಬೊಡ್ಚಾಗೇನು ಬೊಕ್ಕ ಇಲ್ಲ ಬರೋಡಿ ಅವೇ ಪಂಡ ಯೂಟ್ಯೂಬರ್ ಬಂಡ ಇಲ್ಲ ಯೂಟ್ಯೂಬರ್ ಬಲೆ ಇಲ್ಲ 50 ಸಬ್ಸ್ಕ್ರೈಬರ್ ಉಳ್ಳರು 14 ಸೀಟರ್ ಟೆಂಪ ಉಂಡು ಬಂಡಿರ್ತ ಮೇರೆ ಸಂಪತ್ತನ್ನೇ ಗೋಡೆ ಅವೇನೇ ಪತ್ತೊಂದು ಪೋಯಿ ದುರ್ಗಕ್ಕೆ ಇಷ್ಟ ಆಯ್ತು ಜೀವನದಲ್ಲಿ ಓ ಅರೆಗೆ ಇಷ್ಟ ಆಯ್ತಾ ಸಂಪತ್ತನ್ನೇ ದುರ್ಗ ಎಂಕ್ ಇಷ್ಟ ಆಯ್ತು ಬಣ್ಣದಲ್ಲಿ ಶ್ರೀನಾಥ್ ಎಂಕ್ಲ ಇಷ್ಟ ಆಯ್ತು ಬಣ್ಣ ಓ ಅಂದ ಇಲ್ಲ ಬತ್ತಿತ್ತಾರ ಲೈವ್ಗೆ ಕಡೆ ಏಪ ಯಾನ್ ತೂತಿಜಿ ಯಾನೊಂದು ಚಾ ಬರ್ದಂಗೆ ಬತ್ತಿತ್ತೆ ಡಿಫ್ರೆನ್ಸ್ ಬಿಟ್ವೀನ್ ಆಲ್ಕೋಹಾಲ್ ಆ್ಯಂಡ್ ಮಿಲ್ಕ್ ಆಲ್ಕೋಹಾಲ್ ಫಾರ್ ಡ್ರಿಂಕಿಂಗ್ ಫಾರ್ ಅಮಲ್ ಮಿಲ್ಕ್ ಡ್ರಿಂಕಿಂಗ್ ಫಾರ್ ಪ್ರೋಟೀನ್ ಶ್ರೀನಾಥ್ 14 ಸೀಟ್ ಯಾವುದು ಬಣ್ಣದಲ್ಲಿ ಅವಂದಿ ಬಸವನ್ ಬುಡಾಪಣ ಅಂದಿಜಿನಲ್ಲಿ ಬೆನ್ನಿ ಜನರೇ ಬನ್ನಿ ಬಣ್ಣದಲ್ಲಿ ಬಾವೆ ಮಿಲ್ಕ್ ಈಸ್ ಗುಡ್ ಬಣ್ಣದಲ್ಲಿ ನೋ ಮಿಲ್ಕ್ ಈಸ್ ನಾಟ್ ಗುಡ್ಡು ಈರು ಪೊರ್ಲುಲ ತೋಜಾರು ದುಂಬುಲ ಲೆಕ್ಕ ಅವನೊಂದು ಈರು ಪೊರ್ಲುಲ ತೋಜುಜಾರು ದುಂಬುಲಕ್ಕ ಅಂದ್ ದುಂಬುದ ಲೆಕ್ಕನ ಈರು ದುರ್ಗಕ್ಕ ಬೇಜಾರು ಬಣ್ಣ ಪೊರೆಂಚ ಮಾರೆ ಪೊಕ್ಕಡೆ ಸಪೋರ್ಟ್ ಮಾಡೋದಿಲ್ಲ ಪ್ರಿಯಾಂಕಾ ಅಕ್ಕ ಬನ್ನಿ ಅನ್ನ ಅಂಬಳಿ ಮಾಡಿ ನಾಟಿ ಕೋಳಿ ಸಾರಿ ಮಾಡುವೆ ಎಲ್ಲರನ್ನು ಕರ್ಕೊಂಡು ಬನ್ನಿ ಬಡವರ ಮನೆಗೆ ಗಣೇಶ ಬಂದಾಗೆ ಇಲ್ಲಪ್ಪ ನಾವು ಗಣೇಶ ಬಂದಾಗೆ ಬರುವುದಿಲ್ಲ ನಾವು ನರಮಣಿ ಬಂದಾಗೆ ಬರ್ತೇವೆ ಆಯ್ತಾ ದುರ್ಗಾ ಹಿರಣ್ಯ ಇಷ್ಟ ಅಂಚಲ ಇಪ್ಪುಳೆ ಒಂದೊಂದುಲೇರು ದುರ್ಗಾ ಹಿರಣ್ಯ ಇಷ್ಟ ಅಂಚಲ ಉಪ್ಪುಳೆ ಅಂತ ಹೇಳ್ತಂದುಲೇರು ಶ್ರೀನಾಥ್ ದಾದನ ಬರೆಯ ಡಿಲ್ಟ್ ಬಂತೆ ದುರ್ಗಕ್ಕ ದಾದೆ ನವೀನ್ ಬ್ರೋ ಅಕುಲು ದೊಡ್ಡ ಊರು ಪನ್ಪೇರು ಖಾಲಿ ಸೊಪ್ಪು ಸಾರುಗೆ ಒಂಜಿ ಕೋರಿದ ಸಾರು ಅಂಡಲ ಮಲ್ಪೊಡತ್ತೆ ಅರೆ ಬಂಡಿರಿ ನಾಟಿ ಕೋಳಿ ಸಾರು ಮನ್ಪೇರಿಗೆ ಬೊಕ್ಕ ಸೊಪ್ಪು ಒಂದು ಮನ್ಪೇರಿಗೆ ಬೊಕ್ಕ ಒಂದು ಅಂಬಳಿ ಮನ್ಪೇರಿಗೆ ನಂಗೆ ಗಣೇಶನ ಮನೆಗೆ ಬಂದವರು ಬ್ರ್ಯಾಂಡ್ ಆಗಿ ಮನಗಲೇರು ನಾಟಿ ಕೋಳಿ ಸಾರು ಅವನು ಉಪ್ಪುಂಡಿ ಅಕಲೆ ಪುರ ಕೋರಿ ಪುರ ಸಹ ಒಂದು ಆತೆ ಸೂಪರ್ ಉಪ್ಪುಣತೆ ತೂಕ ನಮ್ಮ ಪೋಯಿವರ ಅವೇ ಊರು ಬತ್ತಿನವರ ಪೋಯಿ ನಮ್ಮ ಮಾತೆಲ್ಲ ಸೇರಿದು ಅಕ್ಕಲ ಊರು ಲೈಕ್ ಕೊಡಿ ಬಣ್ಣದಲ್ಲಿ ಹೌದೌದು ಲೈಕ್ ಕೊಡಿ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ ಸೂಪರ್ ಸಪೋರ್ಟ್ ಮಾಡಿ ಪ್ರಿಯಾಂಕನವರು ಆದರೂ ಹೇಳಿದ ಹಾಗೆ ಮಾಡಬೇಕು ನೀವೆಲ್ಲ ಬನ್ನಿ ಜೊತೆಗೆ ಕರ್ಕೊಂಡು ಬನ್ನಿ ಆಯಿತು ನೋಡುವ ಅದೊಂದು ಟೈಮ್ ಅಂತ ಸಿಗಬೇಕಲ್ಲ ನಮಗೆ ಟೈಮ್ ಸಿಕ್ಕಿದ್ರೆ ಖಂಡಿತ ನಾವು ಬರ್ತೇವೆ ಆಯಿತಾ ನಿಮ್ಮ ಊರಲ್ಲಿ ಅಂತ ಹೇಳಿದ್ದು ದಾವಣಗೆರೆ ಅಲ್ಲ ಪ್ರಿಯಾಂಕಾ ಅಕ್ಕ ನನಗೆ ಪಾರ್ಸೆಲ್ ಮಾಡಿ ಒಣದಲ್ಲ ರಕ್ಷನ್ ಪಾರ್ಸಲ್ ಮಾಡಿದರೆ ಅದು ಸರಿ ಆಗುದಿಲ್ಲ ಸಂಪತ್ತ ನೀರು ಹೆಡ್ಫೋನು ಕೊನಪ್ಪೆ ಪಂತರು ಬ್ಲೂತ್ ಹೆಡ್ಫೋನು ಒಂದು ಕನಕಾಯೇ
ಈ ಹೆಡ್ಫೋನ್ ಕನಪೆ ಬಂತಾರೆ ಬ್ಲೂಟೂತ್ ಹೆಡ್ಫೋನ್ ಇಂದಿರೈತೆ ಬ್ಲೂಟೂತ್ ಹೆಡ್ಫೋನ್. ವೇದಾವತಿ ಡಿಕೆ ಬರ್ತೀರ ಹಾಯ್ ಅನ್ನ ಪನ್ನೊಂದುಲ್ಲೇರು ಹಾಯ್ ವೇದಾವತಿ ಅಕ್ಕ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರು ಸೌಖ್ಯನೇ ಬೊಕ್ಕ ಅಂಚ ಉಳ್ಳರ ಒಣಸಾಂಡೆ ಯಾನ್ ಸೌಖ್ಯ ವೇದಾವತಿ ಅಕ್ಕ ಕೋಡಂತೆ ಶೀತ ಎತ್ತನು ಇನ್ನೊಂಚೂರು ಕಮ್ಮಿ ಆತಂಡು ಅಂಚ ಲೈವ್ ಮಂತೀನಿ ಕೋಡಂಜಿ 4 ನಿಮಿಷ ಮಂತಿತ್ತ ಲೈವ್ ಬೊಕ್ಕ ಪಾತೆರೆ ಆಯ್ಜಿ ಪಾಂಡು ಪೋಯ್ನಿ ಅನ್ ಬೊಕ್ಕ ಸೊ ಈರೆಂಚ ಉಳ್ಳರು ಒಣಸಾಂಡೆ ದಾದೆ ಗಜಿಪು ಎನ್ನ ಒಣಸಾಂಡೆ ಕಡ್ಲೆ ಮನೊಲಿ ಸುಕ್ಕ ವೇದಾವತಿ ಅಕ್ಕನ ಲೈವ್ ಎಡ್ಡೆ ಆಪುಂಡಿ ಬಣ್ಣದಲ್ಲಿ ರಂದ ಓಕೆ ಪೋಲೆ ಅವೆ ಎಂಕ್ಲೆ ಪುರ್ಸೊತ್ತು ಪೂಜಿ ಬಗೆಲ್ಡ್ ಇಕ್ಕಳು ಸಪೋರ್ಟ್ ಮಾಡ್ಪ್ಲೆ ಪಾರ್ಸೆಲ್ ಬೇಡ ಅನ್ನ ಬಿಸಿ ಮಾಡಿ ಕೊಡುವೆ ಬಣ್ಣದಲ್ಲಿ ಆಯ್ತು ನೋ ಪ್ರಾಬ್ಲಮ್ ವೈಫೈ ಅನ್ಲಿಮಿಟೆಡ್ ಅತ್ತೆ ಬಣ್ಣದಲ್ಲಿ ಸಂಪತ್ತನ್ನೇ ಐಕ್ ನಾಲಿ ಉಂಡು ಆವಿಯೇ ಬಣ್ಣದಲ್ಲಿ ಒಯ್ಕೆ ನಾಲಿ ಅಚ್ಚ ಅಂದು ಅಂಚ ಪಾಡುನಾ ಇಂಚ ಪಾಡುನ ನಾಲಿಗ್ ಓಕೆ ಗೊತ್ತಾನು ಬೊಕ್ಕ ರಡ್ಡು ಇಂಚ ಕೆಪಿಗೆ ತಿಕ್ಕವನ ನಾಲಿಡು ಇಂಚ ಪೈಪು ತಲ ಕತೆ ಅವಂದೆಲ್ಲ ನಮ್ಮ ಎಲ್ಲಿಯ ಪೈಪುಡು ಬಾರ್ದು ಪಾಡುಲಿ ಅವು ವೈಫೈದಾ ಅಚ್ಚ ವೈಫೈದನಾ ಮೇರೆ ಮಲ್ಲಡಿಗೆ ಏನೊಂದುಲ್ಲೇರ ಅಂದಂಚಂಡ ಓಕೆ ಸಂಪತ್ ಎಲ್ಲ ಸ್ಟಿಕ್ಕರ್ ಚೇಂಜ್ ಮಲ್ಪೆ ಆವೆ ಸಂಪತ್ ಯಾನು ಒಂಜಿ ಸತ್ಯ ಪನೋಡೆ ಯಾನು ದುಂಬುಲ ಪೊರ್ಲು ಇಜ್ಜಿ ಇತ್ತಲ ಪೊರ್ಲು ಇಜ್ಜಿ ನನಲ ಪೊರ್ಲು ಆಪುಜಿ ಸಂಪತ್ ಖಾಲಿ ಮೇಕಪ್ಡು ಮಾತ್ರ ಯಾನು ಚೂರು ಡಿಫ್ರೆಂಟ್ ತೋಜುವೆ ಅಂತ ಪೊರ್ಲುದ ಅದಕ್ಕೆ ಮಲ್ಲೆಜ್ಜಪ್ಪ ಮಂತ್ಲಿ ರೀಚಾರ್ಜ್ ಮಾಡೋದಿಲ್ಲೇರು ಖಾಲಿ ಮಾಡೋದಿಲ್ಲೇರು ದುರ್ಗಕ್ಕ ಸಂಪತ್ ಈರು ಏನನು ನಿಜವಾದ ತುಯ್ಯಾರ್ಡ ಬೊಕ್ಕ ಎನ್ನಡ ಪಾತೆರಾಯರು ಮಾಡೋದಿಲ್ಲ ಯಾನ್ ತೂತೆ ಇರಿ ನಾವೇ ಅಂಚದಲೆಜ್ಜರು ರಕ್ಷಿ ಶೆಟ್ಟಿ ಬರ್ತೀರ ಹಾಯ್ ವೆಲ್ಕಮ್ ಟು ಎನ್ನ ಲೈವ್ಗೆ ಬೈದೆ ರಕ್ಷಿ ಶೆಟ್ಟಿ ಓ ದೇವರೇ ವೆಲ್ಕಮ್ ಟು ಲೈವ್ ಫಸ್ಟ್ ಟೈಮ್ ಬಂದಿದ್ದೀರಿ ಬಂದರು ಬಾವು ಬಂದು ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಬೊಕ್ಕ ಎಂಚ ಉಳ್ಳಾರು ಒಲ್ಪರ್ದು ಬೈದಾರೆ ಕನ್ನಡನ ತುಳುವ ಒಂದು ಪಲ್ಲೆ ಅವೆ ರಕ್ಷಿತನ್ನ ಶ್ರೀನಾಥ್ ಅವ್ವೇ ಬಣ್ಣದುಲ್ಲೇರು ಸಂಪತ್ತನ್ನಿ ಅವ್ವೇ ಅರ್ಥ ಆಂಡು ಬಂಡೇರು ಸಂಪತ್ ಸೆಡ್ ಬಣ್ಣದುಲ್ಲೇರು ವೇದಾವತಿಯಕ್ಕ ಬರ್ಸ ಉಂಡೆ ಅಲ್ಪ ಮುಲ್ಪ ಬರ್ಸ ಬಣ್ಣದುಲ್ಲೇರು ಮುಲ್ಪ ಬರ್ಸದ ಪುದರೇ ಇಜ್ಜಿ ಬರ್ಸ ಪಣ್ಣ ಶಬ್ದನೇ ಇಜ್ಜಿ ಶ್ರೀನಾಥ್ ಜೋರು ಬರ್ಸವನು ಅಂದ ಓಕೆ ಶ್ರೀನಾಥ್ ಅಂಚದಲ್ಲ ಇಜ್ಜಿರಿ ಬಣ್ಣದಲ್ಲಿ ಓಕೆ ಸಂಪತ್ತನ್ನಿ ಎನ್ನ ಮಾಮಿಲ ಕಾಪುದ ಮಲ್ಪುನಿಯೇ ಬಂಡೇರು ದಾದ ಮಲ್ಪುನಿಯೇ ಎನ್ನ ಮಾಮಿಲ ಕಪ್ಪು ದಾದ ಮಲ್ಪುನಿಯೇ ಬಣ್ಣದುಲ್ಲೇರು ರಕ್ಷಿ ಶೆಟ್ಟಿ ಓಡೆ ಫಸ್ಟ್ ದೇವರಿಗೆ ಏಪಲ ಉಳ್ಳೆ ಬಣ್ಣದುಲ್ಲೆ ಓಡೆ ಫಸ್ಟ್ ದೇವರೇ ಏಪಲ ಉಳ್ಳೆ ಅಂದು ಏಪ ಬೈದರಿಯೇರು ಯಾನ್ ಫಸ್ಟ್ ಇರ್ನ ಪುದರ್ ಓದಿನಿ ರಕ್ಷಿತ್ ಶೆಟ್ಟಿ ಬಂದು ರಕ್ಷಿತ ಈರಾ ಓಕೆ ಡಿಜೆ ಓಕೆ ಸಾರಿ ಅವೇ ಓಕೆ ಇರು ಬೇತೆ ಐಡಿ ಬೈದಾರೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಬಿಳೆ ಬೊಕ್ಕ ಮಾತೆರೆಗ್ಲ ಓಲು ಏಪಲ ಉಪ್ಪುಜಿರಿ ಜವಾರಿ ರಕ್ಷಿತ್ ಬಂದು ಉಲ್ಲೇರ್ದ ಬ್ಲೂ ಕೊಡ್ದಿತ್ತಾನು ಆರು ಡಿಜೆ ಆರು ಪಂಡ ಕುಡ್ಲತ್ತು ಆರ್ನ ಆಸನ ಅಂಡ ತುಳು ಬರ್ಪುನಾರೆ ಶೋಕು ವೇದಾವತಿ ಎನ್ನ 33 ಲೈಕ್ ಇನ್ನಿತ್ತ ಬಂಡೇರು ಓ ಥ್ಯಾಂಕ್ ಯು ಅಕ್ಕ ಥ್ಯಾಂಕ್ ಯು ರಕ್ಷಣೆಗಳೆಲ್ಲ ಹಾಯ್ ದುಬಾಯ್ ಮಾಡೋದಿಲ್ಲೇರು ಹಾಯ್ ಬಾಯ್ ಶ್ರೀದುರ್ಗಕ್ಕ ರಕ್ಷಿತ್ ಶೆಟ್ಟಿಯಾ ಆರು ಪಿಕ್ಚರ್ದಾರ ಅತ್ತೆ ಯಾರು ನಮ್ಮ ಡಿಜೆ ರಕ್ಷಿತಾನ್ನಿ ಯಾನು ಸುರು ಕಂಚೆ ನಿಂತೀನಿ ಪಿಕ್ಚರ್ದಾರೆ ಬರ್ತೀನಿ ನಮ್ಮ ಲೈವ್ಗೆ ಓ ಆರಾಗಿನ ಅಂದಂದ ಆರೇ ಅವರೇ ಬನ್ನಿ ಜನರೇ ಬನ್ನಿ ನಮ್ಮ ಲೈವ್ಗೆ ಯಾರೆಲ್ಲ ನಮ್ಮ ಲೈವ್ಗೆ ಬಂದಿಲ್ಲ ಇಷ್ಟರವರೆಗೆ ಬಂದು ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಮತ್ತು ಯಾರು ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ ನಿಮಗೆಲ್ಲರಿಗೂ ಧನ್ಯವಾದಗಳು ಯಾಕೆಂದರೆ ನಾವು 2 ದಿವಸ ಮುಂಚೆನೇ ಒಂದಕ್ಕೆ ಸಬ್ಸ್ಕ್ರಿಪ್ಷನ್ ಕಂಪ್ಲೀಟ್ ಮಾಡಿದ್ದೇವೆ ಸೊ ತುಂಬ ಖುಷಿಯಲ್ಲಿದ್ದೆವು ಆ ದಿವಸ DPS ನೇಮ್ ಬರ್ತೀರ ಹಾಯ್ ಗುಡ್ ಈವ್ನಿಂಗ್ ಪಣಂದುಲೇರು ಹಾಯ್ ದೀಪಿ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರು ಸೌಖ್ಯನಾ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ ಅಂಚೆನೆ ಏರ್ ಮಾತ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ರಕ್ಷಣ್ ಕುಲಲ್ಲಿ ಡಿಜೆ ಬೋರ್ಡ್ ಅಂಡ ಪಲ್ಲೆ ಪಣಂದುಲೇರು ಡಿಜೆ ನನ್ನ ಎಂಕಲ್ನದಲ್ಲ ಡಿಜೆದ ಬೇಲೆಜ್ಜಿ ನನ್ನ
ಡಿಜೆ ಬೋರ್ಡ್ನ ಪಲ್ಲೆ ಬರೋದಿಲ್ಲ ಸಂಪತ್ತನ್ನೇ ರಕ್ಷಿತ್ ಡಿಜೆ ಎನ್ನ ಮೆಹಂದಿಗ್ ಅರೇನೆ ಪನೋಡು ಮಾತೆಲ್ಲ ಬಲೆ ಪಿಟ್ಕೊಂಡು ಬರೋದಿಲ್ಲ ಶ್ರೀನಾಥ್ ಬನ್ನಿ ಜನರೇ ಇಜ್ಜೆ ಮೆಹಂದಿಗ್ ಡಿಜೆ ಮನ್ಪೋಚಿರು ಭಜನೆದಿಲ್ಲ ಅವು ಎಡ್ಡೆ ನನ್ನ ಚೇಂಜ್ ಆವಡ್ ನಮ್ಮ ಭಜನೆದ ತಂಡ ಉಂಟು ಎಂಗಳ ಬೋರ್ಡನ್ನ ಸಪೋರ್ಟ್ ಮಾಡೋದಿಲ್ಲ ಏ ಸಿಂಗಾರ ಸಿರಿಯೇ ಅಂಗಾಲಿನಲೆ ಬಂಗಾರಗೆ ವಾಮಾಯೇ ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಹೊಂಗನ ಸಹರ ಸೋಚಾಯೇ ಮಂದಹಾಸ ಅಹನಲು ಮೇಯ ಶ್ರಾವಣ ಮಾಸ ಮಾತಾಡುವ ಮಂದಾರವೇ ಕಂಗೊಳಿಸಬೇಡ ಹೇಳದೆ ನಾನೇತಕ್ಕೆ ನಿನಗೇಳಲಿ ನಿನ್ನ ಮೈಯ ತುಂಬ ಕಣ್ಣಿದೆ ಮನದಾಳದ ರಸಮಂಜರಿ ರಂಗೇರಿ ನಿನ್ನ ಕಾದಿದೆ ಪಿಸು ಮಾತಿನ ಪಂದ್ಯಾವಳಿ ಆಕಾಶವಾಣಿ ಆಗಿದೆ ಸಂಜೆಯ ಕೆನ್ನೆಯ ಮೇಲೆ ಬಂದು ನಾಟಿದೆ ನಾಚಿಕೆ ಮುಳ್ಳು ಮನದ ಮಗು ಹಠ ಮಾಡಿದೆ ಮಾಡುವ ಕೊಂಗಾಟವ ಕಣ್ಣಿಗೆ ಕಾಣೋ ಹೂವುಗಳೆಲ್ಲ ಏನೋ ಕೇಳುತ್ತಿವೆ ನಿನ್ನಯ ನೆರನ ಮೇಲೆ ನೂರು ಚಾಡಿ ಹೇಳುತ್ತಿವೆ ಏ ಸಿಂಗಾರ ಸಿರಿಯೇ ಅಂಗಾಲಿನಲೆ ಬಂಗಾರಗೆ ವಾಮಾಯೇ ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಹೊಂಗನ ಸಹರ ಸೋಚಾಯೇ ಶೃಂಗಾರದ ಶೋಭಾನೆಯ ಕಣ್ಣಾರೆ ನೀನು ಹಾಡಿದೆ ಈ ಹಾಡಿಗೆ ಕುಣಿದಾಡುವ ಸಾಹಸವ ಯಾಕೆ ಮಾಡುವೆ ಸೌಗಂಧದ ಸುಳಿಯಾಗಿ ನೀ ನನ್ನೆದೆಗೆ ಬೇಳಿ ಹಾಕಿದೆ ನಾ ಕಾಣುವ ಕನಸಲ್ಲಿಯೇ ನೀನ್ಯಾಕೆ ಬೇಳಿ ಹಾರುವೆ ಸಂಜೆಯ ಕೆನ್ನೆಯ ಮೇಲೆ ಬಂದು ನಾಟಿದೆ ನಾಚಿಕೆ ಮುಳ್ಳು ಮನದ ಮಗು ಹಠ ಮಾಡಿದೆ ಮಾಡುವ ಕೊಂಗಾಟವ ಸುಂದರವಾದ ಸೋಜಿಗವೆಲ್ಲ ಬಂದು ಮುನ್ನುವಿದೆ ಬಣ್ಣಿಸ ಬಂದ ರೂಪಕವೆಲ್ಲ ತಾನೇ ಸೋಲುತ್ತಿದೆ ಹೇ ಮಂದಹಾಸ ಅಹನಲು ಮೇಯ ಶ್ರಾವಣ ಮಾಸ ಮನ್ಪುಳಿ ಮಲ್ಲಜ್ಜಿ ಮನ್ಪುಳಿ 1 ಗಂಟೆ 2 ಗಂಟೆ ಮನ್ಪುಳಿ ಮಲ್ಲಜ್ಜಿ ಕೋಡದ ಬಾಕಿ ಉಂಡಕ್ಕ ಭಜನೆ ಓಡೆ ಉಂಡು ದಾದ ಉಂಡು ಫುಲ್ ತೂಲ ರಕ್ಷಣ ಸಂಪತ್ತನ್ನೇ ಏಪ ಮದಿಮೆಗೆ ಏನೋದಿಲ್ಲರು ಆಲ್ತಿರ್ ಬೊಕ್ಕ ಎನ್ನ ಇರೇನ ಮದಿಮೆ ಆತಿಜ ಸಂಪು ಕೆಂಡೇರು ಬೊಕ್ಕ ರಕ್ಷಣ ಕುಲಾಲ ಸಂಪತ್ತನ್ನ ಏಪ ಮದಿಮೆ ಕೆಂಡೇರು ದಾದ ಆಡಕ್ಕೇನದು ದುರ್ಗಕ್ಕ ರಕ್ಷಣ್ ಬಾರಿ ಅಮಸಾರ ಮಲ್ಪು ಅನ್ನೋದಿಲ್ಲೇರು ಎಂಕ್ಲೆನ ಡಿಜೆ ಇಜ್ಜೇರು ಅನ್ನೋದಿಲ್ಲೇರು ಶ್ರೀನಾಥ್ ರಕ್ಷಣ್ ಒಂಜಿ ಮದಿಮೆ ಆವಡು ರಕ್ಷಣ್ ಅನ್ನೋದಿಲ್ಲೇರು ದುರ್ಗಕ್ಕ ಮೈ ಫೇವ್ರೇಟ್ ಸಾಂಗ್ ಬಂದಿರು ಥ್ಯಾಂಕ್ ಯು ಸಂಪತ್ತನ ರಕ್ಷತ್ರ ದೀಕ್ ಬೊಕ್ಕ ಡಿಜೆ ಅನ್ನೋದಿಲ್ಲೇರು ಭಜನೆ ಕಾಂಡದಿಲ್ಲ ಅನ್ನೋದಿಲ್ಲ ರಕ್ಷಣ್ ಸೂಪರ್ ಲೈವ್ ಥ್ಯಾಂಕ್ ಯು ಕ್ಲೀನ್ ಮಲ್ಪುವರ ನನ್ನ ಸುಮಾರು ಉಂಡು ಐಕು ಅನ್ನೋದಿಲ್ಲ ಟ್ಯಾಂಕ್ ಕ್ಲೀನ್ ಮಲ್ಪುವರ ಎಂದು ಓಕೆ ಸಂಪತ್ತನೆ ರಕ್ಷಣ್ ಕೇನುಜೆ ನಲ್ಪವನೆ ಅಂದು ಅನ್ನೋದು ನಿನ್ನ ಮೈಯ ತುಂಬ ಕಣ್ಣು ಇದೆ ಸಪೋರ್ಟ್ ಮಂತಂದ್ಲೇರು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ 1 ಗಂಟೆ ಕರೆಂಡಿಯೇ ಮನಸ್ಸು ಮಗು ಹಠ ಮಾಡಿದೆ ಓಕೆ ಸಪೋರ್ಟ್ ಮೆಸೇಜ್ ಥ್ಯಾಂಕ್ ಯು ಸೋ ಮಚ್ ಸಂಪತ್ತನ್ನೇ ಹಾಯ್ ಪನ್ನೊಂದುಲ್ಲೇರು ನಾರಾಯಣ ಕುಳಲ್ಲ ಹಾರ್ಟ್ ಕಡ ಬಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗಳ ಯಾನು ಚೂರು ಬೊಕ್ಕ ಬರ್ಪೆ ಸಂಪತ್ತನ್ನ ಅಂದ್ ಬಂಡೆ ಸಂಪತ್ತನ್ನೇ ಬಂಡೇರು ಓಕೆ ಸಂಪತ್ತನ್ನ ನೋ ಪ್ರಾಬ್ಲಮ್ ಥ್ಯಾಂಕ್ ಯು ಸೂಪರ್ ಬಂದು ಥ್ಯಾಂಕ್ ಯು ಸೋ ಮಚ್ ಸಚಿನ್ ವೈಜಿ ಬತ್ತೇರು ಹಾಯ್ ಸಚಿನ್ ಬ್ರೋ ಎಂಚೋಡ್ಲೇರು ವೆಲ್ಕಮ್ ಟು ಲೈವ್ ಥ್ಯಾಂಕ್ ಯು ಸೋ ಮಚ್ ಲೈಕ್ ಮಂತ್ ಜಡ ಒಂಜಿ ಲೈಕ್ ಮನ್ಪ್ಲೆ ಮಂತ್ ದುಪ್ಪರೀರು ಮಂತ್ ಜಡ ಮನ್ಪ್ಲೇವೆ ಥ್ಯಾಂಕ್ ಯು ಸೋ ಮಚ್ ವೆಲ್ಕಮ್ ಟು ಲೈವ್ ಶ್ರೀನಾಥ್ ದಾದನೆ ಸಮಸ್ಯೆ ಉಂಟು ಬಂದೊಂದುಲ್ಲೇರು ದುರ್ಗಕ್ಕ ಬಾಯ್ ಬ್ರೋ ಥ್ಯಾಂಕ್ ಯು ದುರ್ಗಕ್ಕ ಬಾಯ್ ಬತ್ತಿನಕ್ಕೆ ಬಾರಿ ಥ್ಯಾಂಕ್ಸ್ ಅವೇ ಮಂದಾರಕ್ಕನ ಪೋರಂಡು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಈತ್ ಬರ್ತು ಸಪೋರ್ಟ್ ಮಂತಾರೀರಿ ಅನ್ನ ಬಂಗಾರ ಪಟ್ಲೇರು ಸಾಂಗ್ ಪಲ್ನೆ ಉಡಲ ಆಸೆ ಪೂರ
ಎನ್ನಿನ ಬೊಲ್ಪಾಂಡ್ ಪನ್ನೆ ಅಂತ ಪಣ್ಣದೆ ಬಂಗಾರ ಪಟ್ಲಿರ್ದ ಸಾಂಗ್ ಎಂಕ ಸುರು ಗೊತ್ತಿತ್ತು ನಾನು ಇತ್ತೆ ಗೊತ್ತುಜಿ ಕಟ್ಟಾಪುಂಡಿ ಲೈವ್ ಶ್ರೀನಾಥ್ ಪಣ್ಣದಿರ್ದ ಆಗಿ ಶೆಟ್ಟಿಯಣ್ಣೆ ಹಾಯ್ ಪಣ್ಣದಲ್ಲಿ ದಿನಕರಣ್ಣೆ ಹಾಯ್ ದಿನಕರಣ್ಣ ವೆಲ್ಕಮ್ ಬ್ಯಾಕ್. ಬನ್ನಿ ಬನ್ನಿ ಜನರೇ ಬಂಗಾರ ಪಟ್ಲೇರ್ದ ಪದ್ಯ ಅವು ಉಂಡು ಏನು ಗೊತ್ತು ಜಾನ್ ಪಣಂತೆ ದುಂಬ ನೆನಪುಂಡೆ ಬಂಗಾರ ಪಟ್ಲೇರ್ ಸಾಂಗ್ ಲಿರಿಕ್ಸ್ ಇನ್ ಕನ್ನಡ. ಬಂಗಾರ್ ಪಟ್ಲೇರ್ ಸಾಂಗ್ ಲಿರಿಕ್ಸ್ ಇನ್ ಕನ್ನಡ ಗೊತ್ತುಜಿ ಬಂಗಾರ ಪಟ್ಲೇರ್ದ ಇಜ್ಜ ಅಂದ್ ಓ ದಾದ ಪದ್ಯ ಅಂದ್ರೆ ನೆನಪುಜ್ಜಿ ಮಾರೇಕು ಮಸ್ತ್ ದುಂಬುದತೆ. ಉಡಲ ಆಸೆನಾ ತುಳು ಸಾಂಗ್ ಉಡಲ ಆಸೆ ಪುರ ಗೊತ್ತುಜ್ಜಿ ಇಂಕ್ ಆಂಡಲ ನನ್ನವ್ರ ಏನು ಕೇಂದ್ರದ ನನ್ನ ಪನ್ಪೆ ಬೇರೆ ಬನ್ನಾಗ ಆಯ್ತಾಯ್ತ ಬರೊಂದಿಜ್ಜಿ ಪದ್ಯದ ಲಿರಿಕ್ಸ್ ಬರೊಂದಿಜ್ಜಿ ಸಚಿನ್ ವೈಜಿ ಅಣ್ಣ ನಾನು ನಿಮ್ಮ ಅಭಿಮಾನಿ ಅಣ್ಣ ಸಾಂಗ್ಗೂ ಅನ್ನಂದ್ರೆ ಓ ಥ್ಯಾಂಕ್ ಯು ಸೋ ಮಚ್ ಸಚಿನ್ ಅಣ್ಣ. ಸ್ವಲ್ಪ ಸ್ವಲ್ಪ ಗೊತ್ತುಂಟು ಅಷ್ಟೇ ಹೇಳುವುದು ನಾವು ಅದರಲ್ಲಿ ರಾಗ ತಾಳ ಲಯ ಅದೆಲ್ಲ ಸರಿ ಇರಲಿಕ್ಕಿಲ್ಲ ಆದರೂ ನಡೆಸ್ತದೆ ಅಂತ ನಾವು ಲೈವಲ್ಲಿ ಸ್ವಲ್ಪ ಗೊತ್ತಿದ್ದನ್ನೇ ಹೇಳೋದು ಅಷ್ಟೇ. ಚೂರು ಬೊಕ್ಕ ಬರ್ಪೆ ಓಕೆ ಓಕೆ ನೋ ಪ್ರಾಬ್ಲಮ್ ಮಾತಾರೆ ಬೈದಿನ ಮನಸ್ಸುಂಡು ಎಲ್ಲ ಪೋಚಿ ಬೇಗ ಮನಸ್ಸುಂಡು ಪಾಯಸ ಉಂಡು ಅಪಂಡ ಆಪೂಜಿ ಬಣ್ಣದಲ್ಲಿ ದಾದ ರಕ್ಷಣ ನಿಕ್ಕು 18 ಮಾತುಜಿ ಅವನದಲ್ಲಿ ಹಾಗೆ 18 ಮಾಡುದು 14 ಆತುಜಿ. ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಎಲ್ಲ ಜಾಪುನ್ ಬಂಡೇರು ಓಕೆ ಓಕೆ. ಶ್ರೀನಾಥ್ ನಿನ್ನ ಏಪ ಬರ್ತ್ಡೇ ಲೈವ್ ಒಂದು ಮನ್ಪುಗವ ಸ್ಪೆಷಲ್ ಅನೌನ್ಸ್ಮೆಂಟ್ ಮನ್ಪುಗ 18 ಮಾಡ್ದು ಮಿತ್ ದಕ್ಲಿಗೆ ಮಾತ್ರ ಅವನಂದ್ರೆ ಓಕೆ ಓಕೆ ನೋ ಪ್ರಾಬ್ಲಮ್. ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಇದ್ದೀರಾ ಲೈವ್ಗೆ ಲೈಕ್ ಕೊಡಿ ಹಾಗೆ ಸಪೋರ್ಟ್ ಮಾಡಿ. ಒಂದು ವೇಳೆ ನೀವು ಸಪೋರ್ಟ್ ಮಾಡಲಿಲ್ಲ ಅಂದರೆ ನಾನು ಎಂತ ಮಾಡುವುದು ಕೂತ್ಕೊಂಡು. ಸೊ ನೀವು ಸಪೋರ್ಟ್ ಮಾಡ್ತಾ ಇರಿ ಮೆಸೇಜ್ ಆಗ್ತಾ ಇರಿ. ಮೆಸೇಜ್ ಬರುವುದು ಸ್ವಲ್ಪ ಕಮ್ಮಿ ಆಯ್ತು ಈಗ ಟೊಪ್ಪಿ ಬೇಡವ ಯಾರಿಗೂ ಆಯ್ ಬೊಕ್ಕ ಯೂಟ್ಯೂಬ್ದ ಅಕೌಂಟು ಅಂಚತೆ ಓಕೆ ಓಕೆ ಯೂಟ್ಯೂಬ್ ಅಕೌಂಟ್ ಮನ್ಪೇರ ಅಂದಂದು ಓಕೆ ಓಕೆ 18 ಸಬ್ಸ್ಕ್ರೈಬರ್ 100 ಒಂದಂದು ಶ್ರೀನಾಥ್ ಎಸ್ ಆಯ್ ಬೊಕ್ಕ ಆಪುಂಡು ಅನ್ನೋದ್ರಲ್ಲಿ ಅಂದಂದ ಹೊಸ ರೂಲ್ಸ್ ಅದ ಓಕೆ ಓಕೆ ಓಕೆ. ಒಳ್ಳಾರೊಂದಿಗೆ ಏನೊಂದಿಲ್ಲ ಏರಿ ಟೊಪ್ಪಿ ಬರ್ತೀನಕಲ್ಲ ಬ್ಲೂ ತೂಳೆ ಪಂಡಿಜ ವಂಡರ್ ತುಳೆ ಪಂಡಿಜ ಯಾನು ಓಕೆ ಮೆಸೇಜ್ ಮಾಡು ನನಗಳು ಓಕೆ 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 ಓಕೆ. ಕನಸಲು ನೀನೆ ಮನಸಲು ನೀನೆ ನಿನ್ನಾನೆ ನನ್ನಾನೆ ನಿನ್ನಾನೆ ನನ್ನಾನೆ ಉಳಿದ ಜಿನ್ನ ಸುಮರಾಣಿ. ಇಂದು ಹಿಂದೆಂದಿಗೋ la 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 la. गोरी तेरा गाँव बड़ा प्यारा मैं तो गया मारा आके यहाँ रे. ಬ್ರೋ ಇನ್ನಿದಾನೆ ಕುಜಲ್ಪುರ ಸ್ಟ್ರೇಟ್ ಆತಂಡು ಬಣದಲ್ಲಿ ಅವು ಪಂಡ ಯಾನೆಂಚಿನ ಏಪಲ ಮೀಲ ಕಣೆ ಬರ್ಚುವೆ ಅವು ಇನಿ ಮೀಲ ಕಣೆ ಬರ್ಚಿಜಿ ನೆನ್ಪೇಜ್ಜಿ 1 ಗಂಟೆ ಅಂಚೆನೆ ಎತ್ತನು ಬೊಕ್ಕ ಬರ್ಚಿ ನಾವು ಅಡೇನೆ ಡ್ರೈ ಆಣಂತೆ. ಸೊ ಮೀಲ ಕಣೆ ಬರ್ಚಿನ ಕುಳ್ಳು ಅಡೇನು ಬೊಕ್ಕ ಅಡೇನೆ ಒಂಚೂರು ಸೆಟ್ ಮಾಡ್ತೀನಿ ಬೊಕ್ಕ ಅಂಚ ಇತ್ತನ ಎಡ್ಡೆಲ್ಲ ತೋಜು ಅಂತೆ ಬ್ರೋ ನಮ್ಮ ಮೈದಾನ ಖಾಲಿ ತೋಜತೆ. ಬ್ರೋ ಇನ್ನಿದಾನೆ ಕುಜಲ್ಪುರ ಸ್ಟೇಟ್ ಆತಂಡ ಕೋಡೆ ಯಾರ್ಲ ಪಂಡೇರಿ ಗೋವಿಂದನ್ನೆಲ್ಲ ಪಂಡೇರಿ ಇರು ಇಂದು ತಿಂತಾರ ಅಂದ ಎಂಜಿ ನಾನು ಪೇರವು ಅವನ್ ಇಂದು ತಿಂದು ಕುಜಲ್ಪುರ ಸರ್ತಾಪಣ ತಕಲ್ಲ ಎಂಚಿ ನಾವು ಬನ್ನಿ ಬನ್ನಿ ಜನರೇ ಮನದಲ್ಲಿ ಅಂದು
ಓವಿ ಏಕೇನಂದ್ರೆ ಸೆಂಟರ್ ಫ್ರೆಶ್ ಬಲೆ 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 ಅಣ್ಣನಕುಲೆ ಅಕ್ಕನಕುಲೆ ಬಲೆ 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 ಏರುಳ್ಳೇರು ಏರ್ ಮಾತ ಉಳ್ಳಾರು ಲೈವ್ ಇಡು ಲೈಕ್ ಕೊರ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ಮಸ್ತ್ ಜನ ಬೈಜೇರ್ ಮಾರೆ ಎರಡು ಮೂರು ದಿನ ಮಿಸ್ ಆದ ಅಂದು ಲೈಕ್ ಕೊಡಿ ಹಾಗೂ ಸಪೋರ್ಟ್ ಮಾಡಿ. ಸೆಂಟರ್ ಫ್ರೆಶ್ ಸೆಂಟರ್ ಫ್ರೆಶ್ ಸಚಿನ್ ವೈಜಿ ಬ್ರೋ ಏಪ ಕುಡ್ಲಾಗ ಬರ್ರೆ ಇರು ಅನ್ನೋದು ಕುಡ್ಲಾಗ ಬರ್ರೆ ಮಸ್ತ್ ಸಮಯ ಉಂಡಿ ಮುರಾಣಿ ಬತ್ತು ಪೋಯಿನಿ ನಾನು ಸೊ ಒಂಜಿ ಬರ್ಪೇರ್ ಸತ್ ಓಡ್ ಎಂಚಿನ ಅಂತ ಗೊತ್ತು ಜಿ ಕರೆಕ್ಟ್ ಇದ್ದಲ್ಲ ಆತು ಜಿ ಆನಾಗ ಬರ್ಕಾ ತಿಕ್ಕಗ ನಮ್ಮವೇ ಸಚಿನ್ ಆಗೇನು ಅಂದಿ ಸಚಿನಿ ಸುದೀಪು ಅಚ್ಚಾ ನೀವು ಪುದಾರಾಟ ಗೊಬ್ಬನ ಓಕೆ ಓಕೆ ಬಲೆ ಬಲೆ ಜನಕ್ಲೆ ಬಲೆ ಬಲೆ ಯಾರೆಲ್ಲ ಓಕೆ ಬ್ರೋ ಪಣದುಲ್ಲೇರು ಏರ್ ಮಾತಾ ಲೈವ್ ಉಳ್ಳಾರ ಪ್ಲೀಸ್ ಲೈಕ್ ಕೊರ್ಲೆ ಅಂಚನೆ ಏರ್ ಮಾತಾ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬೊಕ್ಕ ನಮ್ಮ ಸಪೋರ್ಟ್ ಮಾಡ್ಪ್ಲೆ. ನೀವು ಮೆಸೇಜ್ ಪಾಡೊಂದೇ ಪ್ಲೇ ನಾನು ಕನ್ನಡ ಪದ್ಯ ಮನ್ಪೆ ಅವು ಶ್ರೀನಾಥಿಗೆ ಇಷ್ಟ ಉಂಡು ತೋಜುಂಡು ತೂಕ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ ಮೆಸೇಜ್ ಪಾಡ ಅಂತ ಅವಚ ಮೆಸೇಜ್ ಪಾಡೊಂದೇ ಪ್ಲೇ ಮಾತೆಲ್ಲ ಮೆಸೇಜ್ ಮಾಡಲಿ ಪದ್ಯಾನಗ ಅವ ಎಡ್ಡಾಜಿನೆಲ್ಲ ಮೆಸೇಜ್ ಮಾಡಲಿ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ ಮನ ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ ಕಾಣಬಲ್ಲೆನೆ ಒಂದು ದಿನ ಕಡಲನು ಕೂಡಬಲ್ಲೆನೆ ಒಂದು ದಿನ ಕಾಣಬಲ್ಲೆನೆ ಒಂದು ದಿನ ಕಡಲನು ಕೂಡಬಲ್ಲೆನೆ ಒಂದು ದಿನ. ಜೀವನ್ ಕುಮಾರ್ ಬತ್ತೀರ್ ಬಾರಿ ದಿನೋಡ್ದು ಬಕ್ಕ ಜೀವನ್ ಕುಮಾರ್ ವೆಲ್ಕಮ್ ಟು ಲೈವ್ ಥ್ಯಾಂಕ್ ಯು ಸೋ ಮಚ್ ಇಂಚ ಉಳ್ಳಾರ್ಕೆ ಏನೊಂದುಲ್ಲೇರು ಯಾನು ಸೌಖ್ಯ ನೀರೆಂಚ ಉಳ್ಳಾರು ಮನಸಾಂಡೆ ದಾದೆ ಕಜಿಪು ಸೂಪರ್ ಬಣ್ಣನುಲ್ಲೇರು ಶ್ರೀನಾಥ್ ಸಚಿನ್ ಬ್ರೋ ಎಂಕಲ್ಲ ಬಾಜೆಲ್ಲ ಹಾಪುಂಡು ನೀರು ಕೊರ್ಲೆ ಬಣ್ಣನುಲ್ಲೇರು ಅವು ಬೆಚ್ಚ ನೀರಿ ಅವು ಶೀತ ಆಯ್ತನತ್ತೆ ಕೊಡಾಯ್ಕೆ ಬೆಚ್ಚ ನೀರು ಬರ್ತೀನಿ ಅಮೃತ ಅಂದಂದು. ಕಾನದ ಕಡಲಿನ ಮೊರೆತದ ಜೋಗುಲ ಒಳಗಿವಿಗಿಂದು ಕೇಳುತ್ತಿದೆ ನನ್ನ ಕಲ್ಪನೆಯು ತನ್ನ ಕಡಲನೆ ಚಿತ್ರಿಸಿ ಚಿಂತಿಸಿ ಸುಯ್ಯುತ್ತಿದೆ. ನಮ್ಮ ಸೌಖ್ಯ ಮನಸ ಆತ ಜೀರ್ಣ ಆಡಿಗೆ ಎನ್ನಾಡು ಜೀವನನ್ನ ನಮ್ಮ ಒಂದು ನಮ್ಮ ಮನೋಲಿ ಸುಕ್ಕಲ ರೈಸ್ಲ ಕಾನದ ಕಡಲಿನ ಮೊರೆತದ ಜೋಗುಳ ಒಳಗಿವಿಗಿಂದು ಕೇಳುತ್ತಿದೆ ನನ್ನ ಕಲ್ಪನೆಯು ತನ್ನ ಕಡಲನೆ ಚಿತ್ರಿಸಿ ಚಿಂತಿಸಿ ಸುಯ್ಯುತ್ತಿದೆ. ಎಲ್ಲಿರುವುದೋ ಅದು ಎಂತಿರುವುದೋ ಅದು ನೋಡಬಲ್ಲೆನೆ ಒಂದು ದಿನ ಕಡಲನು ಕೂಡಬಲ್ಲೆನೆ ಒಂದು ದಿನ ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಸಾವಿರ ಹೊಳೆಗಳು ತುಂಬಿ ಹರಿದರು ಒಂದೇ ಸಮನಾಗಿಹುದಂತೆ ಸುನೀಲ ವಿಸ್ತರ ತರಂಗ ಶೋಭಿತ ಗಂಭೀರಾಂಬುದಿ ತಾನಂತೆ ಮುನ್ನೀರಂತೆ ಅಪಾರವಂತೆ ಕಾಣಬಲ್ಲೆನೆ ಒಂದು ದಿನ ಅದರಳು ಕರಗಲಾರೆನೆ ಒಂದು ದಿನ
ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಜಟಿಲ ಕಾನನದ ಕುಟಿಲ ಪಥಗಳಲ್ಲಿ ಹರಿವ ತೊರೆಯು ನಾನು. ಎಂದಿಗಾದರೂ ಕಾನದ ಕಡಲನ್ನು ಕೂಡಬಲ್ಲೆನೇನು. ಜಟಿಲ ಕಾನನದ ಕುಟಿಲ ಪಥಗಳಲ್ಲಿ ಹರಿವ ತೊರೆಯು ನಾನು. ಎಂದಿಗಾದರೂ ಕಾನದ ಕಡಲಿಗೆ ಸೇರಬಲ್ಲೆನೇನು. ಸೇರಬಹುದೇ ನಾನು ಕಡಲ ನೀಲಿಯೊಳು, ಕರಗಬಹುದೇ ನಾನು, ಕರಗಬಹುದೇ ನಾನು, ಕರಗಬಹುದೇ ನಾನು. ಥ್ಯಾಂಕ್ ಯು. ಸ್ಲೋ ಮೋಡದ ಸಾಂಗ್ ಇತ್ತೇನೆ. ಜೀವನ್ ಕುಮಾರ್ ಓಕೆ ಪಂಡೆ ತಾಂಡವ್ ವೈಷ್ಣವ್ ಸಪೋರ್ಟಿಂಗ್ ಮೆಸೇಜ್ ಜೀವನ ತೆಲ್ತೊಂದಿತ್ತಿರ್ದ ಅದಕ್ಕೆ ಪದ್ಯ ಡೇಜ ಯಶಸ್ವಿನಿ ಬನ್ನಲ್ಲೇ ಓಕೆ. ವೆಲ್ಕಮ್ ವೆಲ್ಕಮ್ ವೆಲ್ಕಮ್. ಏರ್ ಮಾತ ಉಳ್ಳರ ವೆಲ್ಕಮ್ ಅಂತಂದುಲ್ಲೆ ಏರ್ ಮಾತ ಇಜ್ಜರ ಬಲೆ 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 ಮಾತೆಲ್ಲ ಬರ್ತದೆ. ಸಬ್ಸ್ಕ್ರೈಬ್ ಮನ್ಪುಳೆ ಅಂಚೆನೆ ಸಪೋರ್ಟ್ ಮನ್ಪುಳೆ. ಹೊಸ ಜನಗಳು ಏರ ಬರೋದು ಜಿರ್ದ ನೀನಿ ಕನ್ನಡ ಬರೆಯೋದಿಲ್ಲ. ತಾರನಾಥ ಪನದುಲ್ಲೇರಿ ಓ ಒಂದಿನ ಪುದರ್ದ ಬಂಡಿ ಅನಿಕಲ್ಲ. ಬಾರಿ ಪೊರ್ಲನ್ ಮಾಡೋದಿಲ್ಲ. ಓ ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ಸೋ ಮಚ್ ನಿಗಳ ಸಪೋರ್ಟ್ಗೆ. ಓಕೆ ಚಿತ್ರಾಕ್ಷಿ ಓಕೆ. ಕರಣ್ ಆದ್ಮಲ್ಲ ಜನ ಕೂಡ ಪಂಡ ಒಂದು ಆಫೀಸ್ ಕ್ಲೀನ್ ತೋಜುನು ಒಲ್ಲ ಬೇತಕ್ ಮಂದಿರ ಸರಿ ಆಗ್ತದೆ ಗೊತ್ತು ಜೀರ. ಆಫೀಸ್ ವೀಡಿಯೋ ಕ್ಲೀನ್ ತೋಜುನು ಒಂದು ತಾಲ ಅಂಚಿನ ಮೇಲೆ ಇಜ್ಜಿದಾಲ ಅನ್ನೆ ಮನ್ಪೆರೆ ಅಂಡೆ ಸ್ಟಾರ್ಟ್ ಮನ್ಪ್ಲೆ ಅಂತ ಇಜಿನ ಒರಿಯನ್ ಅಂಡಲ್ಲ ಬಿಡ್ದು ಸ್ಟಾರ್ಟ್ ಮನ್ಪ್ಲೆ ಓಡೆ ಆ ಉಯಿರೊಂಜಿ ತೂಲೆಗೆ ಅಂದಾಜು ಮಂತ್ ಪಾಡ್ಲಿ ಇರೇ ಗೊತ್ತುಂಡದೆ ಎಂಚ ಏತು ಜನ ಬೋಡ ಹೆಲ್ಪರ್ ಬಡ್ಚಿಂದ ಒಂಜಿ ರೇಟ್ ಕಮ್ಮಿ ಅನ್ಪಲೆ ನಮ್ಮ ಜನಕ್ಲೇನು ಅಕ್ಕಳು ಉಳ್ಳೇ ಇರ್ತ 3 ಜನ ಕರೆಕ್ಟ್ ಬೊಕ್ಕ ಒಂಜಿ ಏತು ಜನ ಮಸ್ತ್ ಕಮ್ಮಿಲ ಬಡ್ಚಿ ಒರಿಯನ್ ಅಂಚಿಂಜಿ ಮನ್ಪಲಕ ತೂಲೆ ಇಡೀ ಚೈನಾಗ ಒಂಜಿ ಜನ ಕಮ್ಮಿ ಅನ್ಪಲಕ ತೂಲೆ ಬೋಡಂಡ ಎಲ್ಲ ಎಮ್ಮೋ ಇದ್ದಲ್ಲ ಇಜ್ಜತ ಒಂಜಿ ಹಿಂದಕ್ಕೆ ದಮಕ್ ಸ್ಟ್ಯಾಂಡ್ ಒಂಜಿ ಬೇತೇರಿನ ಜನ ಕಡಪ್ರೋಳಿಂದ ಒರಿಯನ್ ಮನ್ಪಲ್ದು ಇಜ್ಜಿನ ಎಂಕದ ಮನ್ಪೋಯ್ಲತ ಅಂಚಂಡ ಒಂಜಿ ಜನ ಇಜ್ಜ 10 ಜನ ಬಂಗಾಪುಂಡಿ వాళ్ళ 10 ఏట పూర ప్రాబ్లం ఒక ఎంక దాని ప్రాబ్లం ఇచ్చి కుళ్ళి ఏట వాడల ఎంచ కుళ్ళు 9 జన ఓడే కుళ్ళు నైట్ డాడర్ ఎల్లే ఓడే ಕೂಡ ಓಕೆ ಇಜಿನ ನಾನು ಇಂಚಾನ್ ಬಂಗಾಲಿನ ಗಾಡಿ ಗೊತ್ತ ಬರಲ್ಲ ಬಂಗಾಲಿನ ಗಾಡಿ ಗೊತ್ತ ಬರಲ್ಲ 4 ಜನ ಅಲ್ಲಿ ತೋರಣ ಬುಕ್ಕ ಪೆಟ್ರೋಲ್ ಕೊರ್ಕ 25 ಇಂಚ್ ಎತ್ತು ಪಾತೆ ಇರ್ತದೆ ಅಂದು ನಮ್ಮ ಒಟ್ಟಿಗೆ ರೆಡ್ ಗಾಡಿ ಪೋಲತೆ 10 ಜನ ಓಕೆ ಓಕೆ వాళ్ళు కాండే పని పెండాలి రిటర్న్ కదా రెండు ಆ ಏರ್ ಇಮ್ಮಟ್ಟಿಗೆನಾ ಅಂಚೆಲ್ಲ ಬಿಡೋಲಿ ಅಂದ ಓಕೆ ಸಾಮಾನು ಬೋರ್ಡ್ಗೆ ವ್ಯಾಕ್ಯೂಮ್ ಪುರ ಓಕೆ ಅವ್ರು ಬರೆದು ಪಾಡ್ಲಿರಪ್ಪ ಗೊತ್ತಾಪನು ಕ್ಲೀನಿಂಗ್ ಸಾಮಾನು ಆಫೀಸಿಗೆ ಕ್ಲೀನಿನ ಬೋರ್ಡ್ ಪೂರ ಬೋರ್ಡ್ ಅಪ್ಪನ ಲ್ಯಾಡಲ್ಲ ಬೋರ್ಡ್ ಆಗುತ್ತಲ್ಲ ಹೈಟ್ ಇದ್ದಲ್ಲ ಎತ್ತಲ್ಲ ಈಜು ಕಡಪುರಿ ಅಂತೆ ಓಕೆ ಓಕೆ ನೋ ಪ್ರಾಬ್ಲಮ್ ಒರೆಯಿರು ಬರಲಿಗೆ ಬರೆದು ಪಾಡ್ಲಿಗೆ ತೂಕ ಬರೆ ಲಗುನು ಒರಿಯನು ಬಾರ್ದು ಅದ ಅನ್ಬೇಡ ಅವನು
ఇంకేం తూలంచ బుడ్రే సులభ పాడలి. ఓకే ఓకే. ಹಲೋ ಹಲೋ ಸಾರಿ ಅವೇ ಸಾರಿ ಏರ್ ಬರ್ತೀನಿ ಪ್ರವೀಣ್ ಕೊಯ್ಯರ್ ಬರ್ತೆ. ಹಾಯ್ ಪ್ರವೀಣ್ ಅಣ್ಣ, ವೆಲ್ಕಮ್ ಟು ಲೈವ್. ಜೈ ಭೀಮ್ ಸರ್ ಬಣ್ಣದಲ್ಲೇ ವೆಲ್ಕಮ್ ಟು ಲೈವ್. ಒಂಜಿ ಲೈಕ್ ಕೊರ್ಲೆ ಸಪೋರ್ಟ್ ಮಾಡ್ಪ್ಲೆ. ಪಕ್ಕ ಫನ್ನಿ ಸರ್ಕಲ್ ಬರ್ತೀರಿ. ಫನ್ನಿ ಸರ್ಕಲ್ ಫಸ್ಟ್ ಟೈಮ್ ಬೈದೇರಾ ಅಂದ ಏರೊಂದು ಫನ್ನಿ ಸರ್ಕಲ್ ಒಂಜಿ ಚೂರು ಲೈಕ್ ಕೊರ್ದು ಸಪೋರ್ಟ್ ಮಾಡ್ಪ್ಲೆ. ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಚಾನೆಲ್ನ. ಬಕ್ಕ ಓಂ ನಮ ಶಿವಾಯ ಪಣದ್ರೆ ನಾನು ಪ್ರವೀಣ್ ಕೊಯ್ಯರು ದಾದ ಕಾಲ್ಡ್ ಬಿಸಿ ಉಳ್ಳಾರ ಅಂದ್ಕೇನಲ್ಲ ಚೂರು ಒಂದು ಫೋನ್ ಬರ್ತೀನಿ ಎಂಚಾದೆ ಅವೇ. ಓಕೆ ಗುಡ್ ನೈಟ್ ಬ್ರೋ ಪಣದುಲ್ಲಾರು ಪೋಪಿನ ಇರು. ಓ ದೇವ್ರೆ ಇದು ಬೇಗ ಲೈಕ್ ಕೊರಿಯಾರೆ. ಕೌಶಿಕ್ ಪೂಜಾರಿ ಬರ್ತೀರ. ಹಾಯ್ ಕೌಶಿಕ್ ಅನ್ನ ಎಂಚ ಉಳ್ಳಾರು. ದುಬೈಡ್ ಓಲು ಪುಣಿ ಅನ್ನ ಕೇನದುಲ್ಲಾರೆ ಯಾನು ದುಬೈಡ್ ದೇರೆ. ಶ್ರೀನಾಥ್ ದುರ್ಗಾಶ್ರೀ ಪಣದುಲ್ಲಾರೆ. ದಾಸವನ್ಯ ಹಾಯ್ ತಮ್ಮ ಪಣದುಲ್ಲಾರೆ. ಪಣ್ಣಿ ಸರ್ಕಲ್ ರಕ್ಷಣ್ ಬ್ರೋ ಹಾಯ್ ಪಣದುಲ್ಲಾರೆ. ಬೊಕ್ಕ ಎಂಚ ಉಳ್ಳಾರು ಪೂರ ಸೌಖ್ಯನೇ. ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರಾ ಪ್ಲೀಸ್ ಲೈಕ್ ಕೊರಲಿ. ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ. ಯಾನು ರಶೀದ್ಯ ಮಾಡೋದಿಲ್ಲ. ಓ ಅಂದೆ ಓಕೆ ಓಕೆ ಅಂದ ದಾದ ಅನ್ಕೊಂಡು ರಶೀದ್ ಹೊಡೀರು. ಲಿಖಿತ್ ರಾಜ್ ಬರ್ತೀರ. ಹಾಯ್ ಲಿಖಿತ್ ರಾಜ್ ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರು ಸೌಖ್ಯನೇ. ಎಂಕ್ಲನ್ನ ಚಾನೆಲ್ನ ಸಪೋರ್ಟ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅವೇ ಲಕ್ಕೆ ಕೌಶಿಕನ್ನ ಬೊಕ್ಕ ತಿಕ್ಕಗನ ಮೇಪಲ. ಫನ್ನಿ ಸರ್ಕಲ್ ನಾರಾಯಣ್ ಬ್ರೋ ಹಾಯ್ ಪಣದಲ್ಲಿ. ಫನ್ನಿ ಸರ್ಕಲ್ ಓ ಚಾನೆಲ್ ಉಂಟಾ ತೀರ್ನ. ಓಕೆ ಓಕೆ. ದಾಸು ಆರ್ ಹಾಯ್ ತಮ್ಮ ಪಣದಲ್ಲಿ. ಹಾಯ್ ದಾಸು ಹೇಗಿದ್ದೀರಾ, ಚೆನ್ನಾಗಿದ್ದೀರಾ, ಊಟ ಆಯ್ತಾ ನಿಮ್ಮದು, ಹೇಗೆ ಎಂತ ಕಜಿಪು ನಿಮಗೆ. ಕೌಶಿಕ್ ಪೂಜಾರಿ ದುಬೈಡ್ ಓಲು ಪುಣಿಗೆ ಎಂಡರು ಇರೆಗೆ ಇರೆಗೆ ಎಂಚ ಗೊತ್ತೇ ಅನ್ ದುಬೈಡ್ ಉಳ್ಳೆ ಅಂದು ಇರು ಇನಿ ಲೈವ್ ತೂ ಅಂತಾರ. ಕೌಶಿಕ್ ಬ್ರೋ ಇರೆಗೆ ಎಂಚ ಗೊತ್ತಾ ಇನಿ ಅತ್ತ ತುಂಬ ಬೈದಾರೆ ಇರು ಟ್ರೈಲರ್ ಡ್ರೈವರ್. ಓ ಅಂದೆ ಮತ್ತು ಬಲ್ಲ ಗಾಡಿ ಅತ್ತೆ ಅವೇನು. ಓಕೆ ಓಕೆ ನೋ ಪ್ರಾಬ್ಲಮ್ ನಮ್ಮ ತಿಕ್ಕಿಗೆ ಪಂಡಲ್ಲ ಅವೇ ಮುರಾಣಿ ಅಂಕಲು ಒಂದೇ ಪೂಜೆ ಬೋದಿತ್ತೆ. ಈರೊಂದು ಇನ್ಸ್ಟಾಗ್ರಾಮ್ ಇಂಕ ಹಾಯ್ ಕಡಪುರ್ಲೆ ಅವೇ ಎನ್ನ ನವೀನ್ ತುಳು ವ್ಲಾಗ್ಸ್ ಇಂದ ಬರ್ಪುಣು ಇನ್ಸ್ಟಾಗ್ರಾಮ್ ಹಾಯ್ ಕಡಪುರ್ಲೆ ಅವೇ. ಬನ್ನಿ ಸರ್ಕಲ್ ಹತ್ತಿರ ಆಗದರೆ ಹತ್ತಿರ ಆಗದರೆ ಎಂದು ಹಟ್ಟಿರ ಆಗಾದರೆ ಅವು ಎಂಥದ್ದು ಅರ್ಥ ಆಗಲಿಲ್ಲ ನಮಗೆ. ಯಾನು ಜೆಪ್ಪು ನಿರಾಕ್ಷರ ಬಂದ್ರೆ. ಓಕೆ ಕೌಶು ಯಾನು ವೀಡಿಯೋಸ್ ತೂಯ ಬಂದಿರು. ಓ ಅಂದೆ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಅವೇ. ಸಬ್ಸ್ಕ್ರೈಬ್ ಮಾಡ್ತಾರಾ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಅಂಚನೆ ಇರ್ನ ಫ್ರೆಂಡ್ ಲಿಸ್ಟ್ ಇತ್ತು ನಮ್ಮ ಮಸ್ತ್ ಅಕ್ಲೆ ಪೂರ ಕಡಪುರದು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಕೋಡೆ ಒಂಜಿ ಭಜನೆ ಪಾಡ್ದೆ ಭಜನೆ ಬಾರಿ ಶೋಕದ ದುಬೈಡ್ ಆತಿನ ಭಜನೆ ಉಂಟು ಅವೇನು ಪೂರ ತೂಲೆ ವೀಡಿಯೋ ಪುದಾರ ಪಂಡಾರ. ಓಕೆ ಫನ್ನಿ ಸರ್ಕಲ್ ನಾವು ಧೈರ್ಯ ಅಲ್ವಾ ಬ್ರೋ, ನೀವು ದೇರ ಅಲ್ವಾ ಬ್ರೋ. ಹೌದೌದೌದು ನಾವು ದೇರ. ನೀವೆಲ್ಲಿ ಹತ್ತಿರ ಆಗಾದರೆ. ಹೌದೌದು ಹತ್ತಿರ ಆಗಾದರೆ. ಓಕೆ ಓಕೆ ದೇರ ಮತ್ತೆ ರಶೀದಿ ಹೌದೌದು ಕರೆಕ್ಟ್. ಹತ್ತಿರ ಅದು 3 ದಿನಂಸಲ್ಲಿ ನಾವು ಮೆಟ್ರೋದಲ್ಲಿ ಹೋಗ್ಬಹುದು ಅವರಿಗೆ ಸಿಗಬೇಕಾದ್ರೆ. ಮತ್ತೆ ಅವರ ಹತ್ರ ಟ್ರೇಲರ್ ಉಂಟಂತೆ. ಅದನ್ನು ಇಲ್ಲಿಗೆ ತರಲಿಕ್ಕೆ ಆಗಲ್ಲ, ಅದು ದೇರಕ್ಕೆ ಬರಲಿಕ್ಕಿಲ್ಲ ಟ್ರೇಲರ್. ನಾನೇ ಹೋಗ್ಬೇಕು ಅಲ್ಲಿಗೆ. ನೋ ಪ್ರಾಬ್ಲಮ್. ಊರಿನವರಿದ್ರೆ ಸಿಗ್ಬಹುದು, ತೊಂದರೆ ಇಲ್ಲ. ಪೂಜೆ ಅದು ಎಲ್ಲ ಇರ್ತದಲ್ಲ, ನಾವು ಅವರಿಗೆ ಕಾಲ್ ಮಾಡ್ಬೋದು. ಎನ್ನ ಇನ್ಸ್ಟಾ ಫೇಸ್ಬುಕ್ ಓಲ ಇಜ್ಜು. ಓ ದೇವೇರೆ ಫಸ್ಟ್ ಟೈಮ್ ಏರಲ್ಲ ಇನ್ಸ್ಟಾ ಫೇಸ್ಬುಕ್ ಇಜ್ಜಿ ಪಂಡ ಲೈವ್ ಪಂಡಿನಿ ಟೈಮ್ ವೇಸ್ಟ್ ಅಂದ್ ಬಂದ. ಓಕೆ ಓಕೆ ಅವು ಓಕೆ ತೊಂದರೆ ಜಾತಿ ಯಾರು ಹೆಂಚಿನ ಗೊತ್ತಂಡೆ. ನಂಬರ್ ನಂಗೆ ಕೊಂಚ ಶೇರ್ ಮಾಡ್ಕೊಳ್ಳಿತ್ತ ಬೋರ್ಡನ್ನ ಅಂದ ಆತೆ ಬೊಕ್ಕದಲ್ಲಚ್ಚಿ ಅಂಚ ಇನ್ಸ್ಟಾಡಿ ಅಲ್ಲ ಜಾಸ್ತಿ ಆಕ್ಟಿವ್ ಇಜ್ಜಿ ಅಂಡ ಇತ್ತವರ ದಾದೆ ಗೊತ್ತಂಡೆ. ವಿಡಿಯೋ ನಮ್ಮ ಶೇರ್ ಮಾಡ್ಬೋತೆ ಅವು ಲಿಂಕ್ ಅಲ್ಪ ಪಾಡು ಆಪುಂಡು ಮತ್ತೆ ಅವಂತೆ ಜನ ತೂವಾಡು ವ್ಯೂಸ್ ಬರೋಡು ಒಂದು ಆತೆ. ಇಜಿನ ಎಲ್ಲ ಮಸ್ತ್ ಕಮ್ಮಿ ಎಂಕ್ ಸರಿಗಟ್ಟು ಗೊತ್ತಿಲ್ಲ ಇಜ್ಜಿ ಜಾಸ್ತಿ ಇನ್ಸ್ಟಾದ. ಯಾನು ಅಣ್ಣನ ಮಗೆ ಲ್ಯಾಡಪುರ ಕೇನು ಗೊತ್ತಿಜ್ಜ ಅಂದೇನು ಪುರ ಆಯ್ ಪನ್ಪೆಂಕ್. ಫನ್ನಿ ಸರ್ಕಲ್ ನಾವು ಸ್ವಲ್ಪ ದೂರ. ಹೌದಾ ಎಲ್ಲಿ ನೀವು ದುಬೈಯಲ್ಲೇ ಇದ್ದೀರಾ ನೀವು ಸಹ. ಓಕೆ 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 ನೋ ಪ್ರಾಬ್ಲಮ್. ಸಿಗೋಣ ಎಲ್ಲರಿಗೊಮ್ಮೆ. ಎಂಕ ಪೂಜೆ ಎತ್ತನ ಪಲ್ಲೆ ಬಂದಿಲ್ಲ ಅವು ಇರ ಪೂಜೆ ಎತ್ತನ ಪರೋಡಂಡ ಈತ ದಾದ ಮನ್ಪೊಡು ಒಂಜಿ ಲೈವ್ ದಿನ ಬರೋದಿತ್ತಡ ಪನೋಲಿ ಎಂಕ್ ಇದ್ದಿಂದ ಒಂಜಿ ವಾಟ್ಸಪ್ ತಿಕ್ಕೊಂಡ ಇದು ಅನ್ಪೊಡು ಎಂಜಿನ ಇನ್ಸ್ಟಾಡ್ ಒಂಜಿ ಮೆಸೇಜ್ ಮೀನ್ ಮನ್ಪೊಡು ಅತ್ತಂದಂಡ ಒಂಜಿ ಕಾಮೆಂಟ್ ಇಡು ಅಲ್ಪಂಡಲ ಒಂಜಿ ಎಂಚಿನ ಮನ್ಪುನಿ ನಂಬರ್ ಮೀನ್ ಪಾಡೋಡ ಅಂಚ ಬೇತ ಓ ಐಡಿಯಾಲಜಿ ಇದನ್ನ ಇಮೇಲ್ ಮನ್ಪುಳೆ ಎಂಕ್ ಇರ್ನ ನಂಬರ್ನು ಇಮೇಲ್ ಉಂಡ ಜಿಮೇಲ್ ಇಮೇಲ್ ಮನ್ಪುಳೆ ನವೀನ್ ಜಿ ಕುಲಾಲ್ ಇಮೇಲ್ ಒಂದು ಉಂಡು. ಬನ್ನಿ ಜನರೇ ಬರೋದಿಲ್ಲ. ಹಾಯ್ ಫ್ರೆಂಡ್ಸ್ ಬನ್ನಿ
ಬೊಕ್ಕ ಟ್ರೈಲರ್ ನಮ್ಮ ವಿಡಿಯೋ ಮನ್ಪೋಗೆ ಇರ್ನ ಒಡೆಲ್ಲ ಫೋನಾಗ ರಿಷಿತ್ பண்ணுது கௌஷிக் அண்ணே ಟ್ರೈಲರ್ போய் ಅಲೇನು ಮುಟ್ಟ ಪೋಪ್ಯಾನ್ ಓ ಅಂದೆ ಓಕೆ ಓಕೆ ಯಾಪಂಡ ರಜೆ ತಿನಾನಿ ನಾಲ ಬೇಲೆಜ್ಜೆ ಅಂದನಿ ಅವು ಇತ್ತೆ ಆಪುಜಿ ಎಂಜೆ ಗೊತ್ತುಂಡೆ ಯಾನು ದಿನೋ ಸಂಡೇ ಕಾಂಡೆಲ್ಲ ಲೈವ್ ಮನ್ಪುವೆ ಬೈಯಡ್ಲ ಲೈವ್ ಮನ್ಪುವೆ ಅಂಚಾದ ಒಡೆ ಪೋಯರ್ಲ ಆಪುಜಿ ನೂರಾಣಿ ಒಂಜಿ ದಿನ ಪೂಜೆಗೆ ಪೋಯ ಅವು ಮನ್ಪೆ ಪಂಡ ಪೂಜೆ ಎಂದು ಮನ್ಪಂದೆ ಲೈವ್ ಮನ್ಪಂದೆ ಪೋಯಿನಿ ಒಂಜಿ ದಿನ ಮಿಸ್ ಆನ್ ಒಂಜಿ ಮೋನೋ ಚಾನೆಲ್ ಮೋನೋ ಆಯ್ನ ಮುಟ್ಟ ಒಂಜಿ ಲೈವ್ ಮನ್ಪೊಂದು ಪೋಡ ಒಂದು ಪಂಡ ವಾಚ್ ಅವರ್ ಜಾಸ್ತಿ ಬರ್ಪುಂಡು ತೂಕ ಏ ಪಂಡ ನಮ್ಮ ಟ್ರೈ ಮನ್ಪಗ ಅವೇ ಒಂಜಿ ಸ್ಪೆಷಲ್ ವಿಡಿಯೋಲ ಮಂತ್ ಪಾಡೋಲಿ ಒಂಜಿ ಇರ್ನ ಸ್ಟೋರಿ ಮಂತ್ ಪಾಡೋಲಿ ಟ್ರೈಲರ್ ಕೌಶಿಕ್ ಅಣ್ಣನ ಟ್ರೈಲರ್ ಸ್ಟೋರಿ ಪಂಡದು ಒಂಜಿ ವಿಡಿಯೋ ಹಾಪುಂಡು ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಎಂಕಲ ಲೈವ್ ದಿನೋಲು ಉಂಟವೆ ಎನ್ಮರೆ ಗಂಟೆ ಹಿಡಿದು ಊರ್ದ ಎನ್ಮರೆಗೆ ಮುಲ್ತ 7 ಗಂಟೆ ಹಿಡಿದು ಎನ್ಮ ವರ್ಮ 10 ಗಂಟೆ ಉಂಟ ಹೊರವರ ಕೆಲವರಿಗೆ ಬೇಗ ಜೆಪ್ಪು ಗಂಟೆ ಹಿಡಿದು ಜೆಪ್ಪುನು ಇಜಿನ ಅಂತ ಬೊಕ್ಕ ಜೆಪ್ಪುನು ಬೊಕ್ಕ ಐತಾರ್ದಾನಿ ಕಾಂಡೆ ಎನ್ಮೋಡ್ದು ಊರ್ದ ಕಾಣಿಸೋನಿ ಮುಲ್ತ ಅತ್ತು ಮುಲ್ತ ಎನ್ಮರೆ ಹಿಡ್ದು 10 ಗಂಟೆ ಉಂಟ ಬೊಕ್ಕ ಬೈಯಡು ಮುಲ್ತ 5 ಹಿಡ್ದು ರಾತ್ರಿ 10 ಗಂಟೆ ಉಂಟ ಏಪಲ ಫ್ರೀ ಪುನಗ ಫ್ರೀ ತಡ ತೂಲೆ ಅಂಚಿನ ಫ್ರೆಂಡ್ ಆಗ್ಲಿ ಬರುವಂತೆ ಶೇರ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಬನ್ನಿ ಎಂಗ್ಲಿ ಸಪೋರ್ಟ್ ಬೋರ್ಡ್ ಅಂತೆ ಗರಗರ ಚಕ್ರ ತಿರುಗೋನಿ ಮನದಲ್ಲಿ ದಾದ ನೆಟ್ವರ್ಕಾ ನಿದ್ರೆ ಬರ್ತಾ ಇದೆ ನಾನು ಬಾಚ ಚಾಚಾ ಮನದಲ್ಲಿ ಹೌದಾ ಓಕೆ ಓಕೆ ನೋ ಪ್ರಾಬ್ಲಮ್ ಮಲ್ಲೆಜಿ ತೂಕ ನಿಕ್ಲೆಗ್ ನಿದ್ರೆ ಬರ್ಪುಂಡ ಜೆಪ್ಪುಡೆ ತೊಂದರೆ ಅಜ್ಜಿ ನಾಳೆ ಸಿಗುವ ನಾನು ಸಹ 2 ಗಂಟೆ ಮುಗಿಸಿ 120 ನಿಮಿಷ ಆದ್ಮೇಲೆ ನಾನು ಸಹ ಮಲಗ್ತೇನೆ ಆಯ್ತಾ 20 ನಿಮಿಷ ಉಂಟು ನಮ್ಮ ಇವರೆಲ್ಲ ಬರ್ತಾರಲ್ಲ ಅಲ್ಲಿ ಸಿಗುವಾಗಲಿ ಊರೆಲ್ಲಾಕಿಲ್ಲ ಇಲ್ಲಿ ಸಿಗುವ ಮಂತ್ರ ಬಂಗಾರ ಸಿಂಗಾರ ಸಾಕಾಗಿ ಹೋಯಿತು ಅರಮನೆಯ ಆನಂದ ರಂಜಾನ್ ಬತ್ತೀರಿ ಹಾಯ್ ರಂಜಾನ್ ವೆಲ್ಕಮ್ ಟು ಲೈವ್ ರಂಜಾನ್ ಏಕ್ ಬಾಯ್ ನವೀನ ಬಂದ್ರೆ ಶ್ರೀನಾಥ್ ಬಾಯ್ ಶ್ರೀನಾಥ ಎಲ್ಲ ಬಲೆ ಅವೆ बक्का रमजान कैसे हो आप एक लाइक दीजिए लाइक नहीं दिए तो एक लाइक दीजिए और सब्सक्राइब तो किया है ओके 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 हाय रमजान पढ़ने श्रीनाथ थैंक यू फॉर सपोर्टिंग बाय श्रीनाथ पढ़ने बाय बाय पढ़ने रक्षण कुमार चलो इतने ಶ್ರೀನಾಥ್ ಪೋಂದುಲೆ ಇತ್ತೆ ನಾರಾಯಣ ಬಾವೆಲ್ಲ ರಕ್ಷಣ ಮೆಸೇಜ್ ಮಾಡೋದು ಕಂಡ ಬಟ್ಟೆ ನಾನು 22 ನಿಮಿಷ ಉಂಡು ಪಕ್ಕ ನಮ್ಮ ಬಂದು ಅನ್ಬೇಕ 22 ನಿಮಿಷ ಫುಲ್ ಮೆಸೇಜ್ ಮಾಡ್ಲಿಕ್ಕೆ ಬಂದಂತಾರ
ಸೂಪರ್ ಲೈವ್ ಎಂಚಿನ ಯಾನು ಮೂರು ಬಂದು ಅಂತ ಪಾತಿರೋದಲ್ಲ ಎಂಜಿನ ಸೂಪರ್ ಲೈವ್ ಏನು ಲಜ್ಜೆ ಎಲ್ಲ ಹೋಗಿದ್ದಾರೆ ಮಾತ್ರ ನಿಪ್ಲೆ ಮೆಸೇಜ್ ಮಾಡಲಿ ಚಲೋ ಅಂತ ಮೆಸೇಜ್ ಮಾಡಲಿ सब्सक्राइब करो मई चैनल ನಾವು ಎಂಚನೆ ಮಾಡೋದು ಹೇಳಿ ಮಾಡೋದಿಲ್ಲ ಹೇಳ ಎಂತ ಹೇಳುದು ನೀವು ಹೇಳಿ ಏನಾದ್ರು ನೀವು ದುಬೈಲಿ ಇದ್ದೀರಾ ಈಗ ಅಲ್ಲ ನೀವು ದುಬೈಲಿ ಇದ್ದು ಊರಲ್ಲಿ ಇದ್ದು ಈಗ ದುಬೈದು ಗೊತ್ತಿದೆ ನಿಮ್ಗೆ ದುಬೈಲಿ ಇದ್ದೀರಾ ಸೆಕ್ಷನ್ 7 ಕನ್ನಡವ ತುಳುವ ನೀವು ಕರ್ನಾಟಕದವರ ತುಳು ಮ್ಯಾಂಗ್ಳೂರ್ನ ಅಂದ್ರೆ ಕರ್ನಾಟಕದವರೇ ಅಂದ್ರೆ ಮ್ಯಾಂಗ್ಳೂರ ಅಲ್ಲ ಕನ್ನಡವ ಅವು ಎಂಚಿನಮೆ 9-8 ಪುರ ಪಾತಲ್ಲೇ ನೀವು ವಾಯ್ಸ್ ಕಟ್ಟು ಆಗ್ತಾ ಇದೆ ಹೌದಾ ಈಗ ನಾವು ನೇಪಾಳಿಯ ನೋ ವೇ ಬ್ರೋ ನಾರಾಯಣ ಕುಲಾಲ್ 10 ಮಾಡೋದಿಲ್ಲ ನಿಮ್ಮದು ಚಾನೆಲ್ ಉಂಟು 1.35K ಉಂಟು ಸರ್ 1.35 ಅಂತ ಏನೋ ಉಂಟು ಓಕೆ ನಾನು ಚಾನೆಲ್ ನೋಡಿ ಮತ್ತೆ ಯಾಕೆ ನೋ ವೇ ಬ್ರೋ ಅಂತಿದ್ದಾರೆ ಕನ್ನಡ ಮಾತಾಡ್ತೀರಿ ನೇಪಾಳಿ ಅವರು ಯಾವಾಗ ಕನ್ನಡ ಮಾತಾಡಲಿಕ್ಕೆ ನೋ ವೇ ಗಣೇಶ್ ನೇಪಾಳಿ ತಾನೇ ಹೌದಾ ನನಗೆ ಗೊತ್ತಿಲ್ಲ ಕನ್ನಡದ ಆಕ್ಟರ್ ಹೌದಾ ನೋ ಐಡಿಯಾ ಅಬೌಟ್ ದಿಸ್ ಬ್ರೋ No, the popular Kannada actor Ganesh, also known as the Golden Child, is not Nepali. While his family has Gurkha roots in Nepal and connection to Darjeeling, he was born and raised in India, especially Adarkamahalli, a village outskirts of Bangalore. He considers himself Indian and fluent in Kannada. Okay. ಅವರ ಯಾರ ಅಜ್ಜಂದಿರು ನೇಪಾಳಿ ಅಂತೆ ಅವರು ನೇಪಾಳಿ ಅಲ್ಲ ಅವರು ಕರ್ನಾಟಕದಲ್ಲಿ ಹುಟ್ಟಿದ್ದು ಬ್ಯಾಂಗ್ಳೂರಲ್ಲಿ ಸೊ ಕನ್ನಡಿಗ ಅಂತ ಕನ್ಸಿಡರ್ ಮಾಡಿದ್ದಾರೆ ಅವರು ಬನ್ನಿ ಜನರೇ ಯಾರೆಲ್ಲ ಇದ್ದೀರಿ ಲೈವ್ಗೆ ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ ಹಾಗೇನೆ ಮಾತಾಡೋದು ಸ್ವಲ್ಪ ಏನಾದರೂ ವಿಶೇಷ ಇದ್ರೆ ಇಲ್ಲದಿದ್ರೆ ಒಂದು ಗಂಟೆ 2 ಗಂಟೆ ಆಗುವಾಗ ಮಲಗುವ ಇನ್ನೊಂದು 20 ನಿಮಿಷ ಉಂಟು ಅಷ್ಟೇ 15 ನಿಮಿಷ ಉಂಟು ಅಷ್ಟೇ ಮತ್ತೆ ನಾವು ಮಲಗುವ ಸಾಕು 2 ಗಂಟೆ ಸಾಕು ಇವತ್ತು ಸೊ ಬ್ರೇಕ್ ಮಾಡೋದು ಇತ್ತವರ್ಮಣ ಸರಿ ಉಂಟಾ ಅಜ್ಜ ಪಪ್ಪ ಆದ್ರು ನೇಪಾಳಿ ಅದಾದ ನಿಂದು ಅವನು ಪಟ ಪಟ ಶಬ್ದ ಅಂತ ಅದವು ಅಂತೆ ಡೈರೆಕ್ಟ್ ಗೊತ್ತು ಜಿತ್ತೆ ಅವನಿಂದ ನೆಟ್ಟು ಅನ್ನೋದೇನು ಕೂಡ ಈಗ सही उंटा वॉइस आपका हेडफोन का पर्पस ब्रो आपका हेडफोन का वॉइस ब्रेक आवुनुंडु इत्तला आवुनुंडा नो ಐಡಿಯಾ ದಾದಂದು
ದಾದನ ಇಶ್ಯೂ ಉಂಟು. ಓಕೆ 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 ದಾದ ಇಶ್ಯೂ ದಾಲಜಿ ಮುಲ್ಪ ದಾಲಜಿ ಪ್ರಾಬ್ಲಮ್ ಪಡೋದಿಲ್ಲ ಅಂದ ನೆಟ್ವರ್ಕ್ ಕಾಯ್ತಲ್ಲೊಂದು. ಮ್ಯಾಗ್ನೆಟಿಕ್ ಪ್ರಾಬ್ಲಮ್ ಆಗುന്നുണ്ടാ? ಈಗ ಸರಿ ಆಯ್ತಾ ಅಂತಲ್ಲ? ನೆಟ್ವರ್ಕ್ ಪ್ರಾಬ್ಲಮ್ ಅಣ್ಣ, ವೈಫೈ ಪ್ರಾಬ್ಲಮಾ ಅದು ಪೆರ್ಲೆ ಯಾವ ಪಂಡ್ರ ವೈಫೈ ಇದೆಲ್ಲ ಚಾಲೆಂಜ್ ಇತ್ತೆ ಬೇತೆ. ಸೊ ತೂಕ ನಿಗಳು ತೂಲೆ ಪಲ್ಲೆ ಇಂಕ್ ಸರಿ ಅಣ್ಣ ಇತ್ತೆ ಎ ಸಿಲ ಬಂದು ಬಕ್ಕ ಅವ್ರು ಮಸ್ಜಿದ್ ಮೈಕಾ ಅಂತು ನಂಚಾದ ಲಕ್ಷಣ ಹಾಯ್ ವಿಶೇಷ ಮತ್ತೆ ಪಣದಲ್ಲೇರು ಹಾಯ್ ಪಣದಲ್ಲೇರು ಓಕೆ ನಿಖಿಲ್ ಮೆಸೇಜ್ ಪಾಡ್ಲೆ ಜಾಸ್ತಿ ಅಪ್ಪಗ ಏನಂದ ಮೇಲೆ ಪಾತಿರು ಜಾಸ್ತಿ ಅಪ್ಪಗ ವಾಯ್ಸ್ ಎಲ್ಲ ಸರಿ ಸರಿಯಾಣ ಬಂಡೆ. ಓಕೆ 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 ಅವೇನ ಅಂದ ಅವ್ಳು ಮೈಕ ಚಾಲಿತ್ತು ಅಂಚಾದ ಅಂದ ಇತ್ತ ಓಕೆ ಬಂಡೆ. ಓಕೆ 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 ಅವು ಬಾಂಗ ಅವಂತನತ್ತೆ ಬರಿಟ್ ಅಂಚ ಅಕ್ಕಲ್ನವಲ್ಲ ಸೌಂಡ್ ಇಡೋಲ್ಲ ಅಂದು ಅಪ್ಪನ ಅಂತ ಕನ್ನಡ ನಾಡೇ ಚಂದ. ಸರಿ ಆಂಡ್ ಪಣದಲ್ಲಿ ಥ್ಯಾಂಕ್ ಯು ಸರಿ ಆಂಡ್ ಥ್ಯಾಂಕ್ ಯು. ಫನ್ನಿ ಸರ್ಕಲ್ ನವೀನ್ ಬ್ರೋ ಗ್ಲಾಸ್ನಲ್ಲಿ ಎಂತ ಕುಡಿಯೋದು? ಅದು ನೀರು ಸರ್, ನೀರು. ನಾನು ಬಿಸಿ ನೀರು ಕುಡಿಯೋದು ಯಾವಾಗಲೂ. ಸೊ ನಿನ್ನೆ ಸ್ವಲ್ಪ ಶೀತ ಎಲ್ಲ ಆಗಿತ್ತಲ್ಲ, ಇಲ್ಲದಿದ್ರೂ ಬಿಸಿ ನೀರೇ ಕುಡಿಯೋದು. ಅದು ಸ್ವರ ಎಲ್ಲ ಇದಾಗಬಾರ್ದಂತ ನಾವು ಇದು ಮಾತಾಡುವಾಗೆಲ್ಲ ಮತ್ತೆ ಬೇರೆ ಬೇರೆ ಆಗ್ತದಲ್ಲ ಈಗ ಆಯ್ತಲ್ಲ ಹಾಗೆ ಹಾಗೆ ಅದೇ ಆಗಿರಬೇಕು. ಹೌದೌದೌದೌದು ಸಪೋರ್ಟ್ ಮಾಡೋದಿಲ್ಲ ವೇದವತಿ ತಿಳ್ತಂದಿಲ್ಲ ರಕ್ಷಣೆಗಳ 10 ನಿಮಿಷ ಪೋಪೆ ಏನು ಮಾಡೋದಿಲ್ಲ ಓಡಿಗೆಯ ಅಪ್ಪ 1 ಗಂಟೆ 20 ನಿಮಿಷ ಆಪಣ ಮಲ್ಲೆ ಜಾಲ ಪಕ್ಕ ಬಂದನ್ಪುಣಿ ಯಾವ ಪಕ್ಕ ಜಪ್ಪುನಿ ಅಲ್ಲ ఇంకొంచెం వీడియో ఎడిటింగ్ మన పేర్లు ఎత్తును మరి ఇంక నీ కుళ్ళెర పొడిచింది అప్పుడు ఎల్ల గుళ్ళు కాడ అంత మళ్ళా ಮಸ್ತ್ ಕ್ಲಿಪ್ ಉಂಟಾಯ್ತು ಅವನು ನಾನು ಎಂಚ ಕೊಂಚ ಐಡಿಯಾ ಬರೋಂದಿಜ್ಜಿ ಒರಾಣೆ ಒಂಜೇ ವಿಡಿಯೋ ಮನ್ಪಡ 40 ನಿಮಿಷದ ಎಲ್ಲ ತೂವೇರ ಇಜ್ಜ ಅಂದಲ ಆಪುಡು ಮಲ್ಲ ಉಂಡು ಎಲ್ಲಿಯ ಮಂತದಂಡ ಎಲ್ಲಿ 2-3 ಮಂತ್ ಪಾಡ ಆಪುಡು ಒಂದು ಯಾತ್ ಸರಿ ಆಪುಜಿ ಎಂಕ್ ಮಲ್ಲ ಮಂತ ಎಂಕೊಂಚ ಸಜೆಷನ್ ಕೊರ್ಲೈತೆ ಒಂದು 45 ನಿಮಿಷದ ವಿಡಿಯೋ ನಾನು ನೆಂಜಿನ ಅನ್ಪೊಡಿ ನಾನು ಸ್ಪ್ಲಿಟ್ ಮಂತ್ ಪಾಡೋಡ ಅತ್ತು ಒಂಜೆ ಪಾಡೋಡ ಪಂಡ ಪೂಜೆದ ವಿಡಿಯೋ ಸೊ ಅವೇನು ಸ್ಪ್ಲಿಟ್ ಮಂತನ ಮಜಾ ಉಪ್ಪುಜಿ ಹೋಗಬೇಡಿ ನಿಮ್ಮ ಲೈವ್ ವೈರಲ್ ಆಗುತ್ತೆ ಇವಾಗ ಅವನಂದ್ರೆ ಹೌದಾ ಓಕೆ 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 ಹಾಗಾದರೆ ಹೋಗುದಿಲ್ಲ ನೀವು ವೈರಲ್ ಮಾಡೋದಾದ್ರೆ ನಾನು ಹೋಗುದಿಲ್ಲ ಎಲ್ಲ ಒಳ್ಳೆಯವರೇ ಬರಬೇಕು ಮಾತ್ರ ಆಯ್ತಾ ನಾರಾಯಣ ಕುಲಲ್ಲಿ ಕೂಡ ಅಂಚಿನ ಆಂಡು ಬರಲ್ಲ ಅಂದ ಮೋದಿಜಿ ಬನ್ನಗ ಅಲ್ಪ ಪಾತಿರವರ ಇರು ಇಜ್ಜಿ ದಾದ ವಿಡಿಯೋ ಅವು ಒಂದೆತ್ತಾಯ ನಮ್ಮ ಪೂಜೆದ ಪೂಜೆ ಮುರಣಿ ಪೋಯತ್ತ ಕೊಡೆ ಭಜನೆ ಪಾಡ್ತೈತ ಇತ್ತಾನೆ ಪೂಜೆದ ವಿಡಿಯೋ ಉಂಟು ಅಂಚ ಬನ್ನಿ ಜನರೇ ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ ನನಗೆ
ಯಾರೆಲ್ಲ ಬಂದಿದ್ದೀರಿ? ಹೌದು ಮಾರ್ರೆ, ಇವರು ನಮ್ಮನ್ನು ವೈರಲ್ ಮಾಡಿದ್ರ ಅಂತ 31 ಜನ ಬಂದ ಹಾಗೆ ಆಯಿತು. ಒಮ್ಮೆಲೆ ಲೈಕ್ ಮಾಡಿ ಎಲ್ಲರೂ, ಯಾರೆಲ್ಲ ಇದ್ದೀರಾ ಲೈಕ್ ಮಾಡಿ. ಮೋದಿಜಿ ಬನ್ನಾಗ ಅಲ್ಪ ಪಾತೇರು ವರ ಇಜ್ಜಿಜ್ಜಿ, ಮೋದಿಜಿ ಬನ್ನಾಗ ಓಡೆ ಪಾತೇರ್ನು ಕೈತಾರೆ ಪೋಯರ ಬುಡಿಯೇಟತೆ ಎಲ್ಲ ಇಜ್ಜಿ ಸರಿ ಉಂಡು ಬಂಡೇರು. ಓಕೆ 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 ಓಕೆ, ನೋ ಪ್ರಾಬ್ಲಮ್. ಸೊ ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಥ್ಯಾಂಕ್ ಯು ಸೋ ಮಚ್. ನಿಮ್ಮ ಲೈವ್ ವೈರಲ್ ಆಗುತ್ತೆ ಬಂದು ಪೋತಿರೋರಿ, ಯಾರು ಬರ್ತದೆ ಮಂತಿರೋ, ಕೆಲವು ಜನ ಬರ್ತಿರೋ ರಾಣಿ ಅಂಡ ಲೈಕ್ ಕೊಡ್ತಿದ್ದೀರಿ ಎಲ್ಲ. ಎಲ್ಲರ ಹತ್ರ ಲೈಕ್ ಕೊಡ್ಲಿಕ್ಕೆ ಹೇಳಿ ಆಯ್ತಾ. ಬನ್ನಿ ಸರ್ಕಲ್ ಯಾರೆಲ್ಲ ಬರ್ತಾರೆ ಒಮ್ಮೆ ಲೈಕ್ ಕೊಡ್ಲಿಕ್ಕೆ ಹೇಳಿ, ಒಂದು ರೆಕಾರ್ಡ್ ಮಾಡ್ಲಿಕ್ಕೆ ಆಗ್ತದೆ ನೋಡುವ ನಾವು. 100 ಲೈಕ್ ಇಷ್ಟವರೆಗೆ ಯಾವಾಗಲೂ ಆಗಲಿಲ್ಲ, 65 ಆಗಿತ್ತು, 100 ಆಗಲಿಲ್ಲ. ಸೊ ನೀವೊಂದು ಕೆಲಸ ಮಾಡಿ, ಅವ್ರಿಗೆಲ್ಲರಿಗೆ ಹೇಳಿ ಒಂದು ಸ್ವಲ್ಪ ಲೈಕ್ ಮಾಡಿ ಅಂತ, ನಿಮ್ಮ ಜನ ಇದ್ದರೆ ಆಯಿತಾ. ಥ್ಯಾಂಕ್ ಯು. ಬನ್ನಿ ಜನರೇ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಡಿ ನಮಗೆ. ಅಲ್ಲ 31 ನೀವು ಒಂದು 6 ಯಾರಿಗ ಪಂದ್ಯ ನನಗೂ ಬನ್ನಿ ಜನರೇ ಅಂತ ಅಂಡ್ ಅವು ಲೈಕ್ ಕೊರೊಂದಿದ್ದೀರ ಕುಳಿಯಲ್ಲ ಅವು ಪಂತಿದ್ದೀರ ಅಂದಾರು. ನೀವು ದಿವಸಗಳು ಬರ್ಬೇಕು ಸರ್ ಆಯ್ತಾ, ನಿಮಗೆ ಬ್ಲೂ ಕೊಡುವ ನೀವು ದಿವಸಗಳು ಬಂದು ನಮಗೆ ಹೀಗೆ ಸಪೋರ್ಟ್ ಮಾಡಬೇಕು. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಪ್ಲೀಸ್ ನಮಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ವೇದಾವತಿ 44 ಲೈಕ್ ಆಂಡಿ ಇತ್ತೆ ಬಂದಿರ ಅವು ಎಕ್ಕಾಡ್ದ ಇತ್ತೆ ಹೊಸತ್ತು ಜನ ಬತ್ತೇರಲ್ಲಿ ತೂಲೆಗೆ ಮಿತ್ತು ಕುಲೊಂದಿರತ್ತೆ ಅಕ್ಕಳು ದಾಯ ಲೈಕ್ ಅವ್ರ ಪೂಜೆ ಇರೋದು ಗೊತ್ತುಜಿ ಅಲ್ಲ. 54 ಜನ ಕುಲ್ಲಿ ಇರುತ್ತೆ ವೈರಲ್ ಮಂತಿನಾರು ನಾರಾಯಣಗುಳ ಲೈಕ್ ಕೊಡಿ ಬರೋದಿಲ್ಲ ನಮ್ಮ ಸುರುಕೆ ಬಂತೋಡ ಮಾತಾಡ ಲೈಕ್ ಅವ್ರ ಪಾಲೇನು ಅವು ಎಂಚ ವೈರಲ್ ಮನ್ಪುಣ ಹೆಂಗೆ ಗೊತ್ತುಜ್ಜಿ ಮಾತಾಡಿಗಳ ಪನ್ಪಿನ ಅವರ ತೂಲೆ ಅಂದ್ರೆ ರಕ್ಷಣೆಗಳ ಲೈಕ್ ಪೂಜೆ ಅಂದಿ ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ ಅಂತ ಸ್ಕ್ರೀನ್ ಶಾಟ್ ದೆಪ್ಪೋಡ ಅಂದ್ ಮಾರಿ ಫಸ್ಟ್ ಟೈಮ್ ಆತ ಇದು 75 ಜನ ಅಲ್ಲ ಬನ್ನಿ ಜನರೇ ಬನ್ನಿ ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಡಿ. ಒಲ್ಲ ಒಂದು ಏಟ್ ಹತ್ತತ್ತ ಮಾರೆ ಚಾಟ್ ಬೋಟುಡು ಹತ್ತತ್ತ ಚಾಟ್ ಬೋಟುಡು ಅಂಚ ಅಂಡ ಪ್ರಾಬ್ಲಮ್ ಆಪುಂಡು ಯೂಟ್ಯೂಬ್ ಗೊತ್ತಾಪುಡು. ಅವು ಎಂಚ ಮಾರ್ರೆ ಅವೇ ಗೊತ್ತುಜಿ ದಾದಂದು ಒಳ್ಳೆ ಎಂಕಾಪುಂಡು ಕಂಪ್ಯೂಟರ್ ಆಡುದಲ್ಲ ಮನ್ಪುನ ಅಂಚಪುರ ಮನ್ಪುದ ಪ್ರಾಬ್ಲಮ್ ಆಪುನ ಗೊತ್ತುಜಿ ಅವಲ ಪೋಡಿಗೆ ಆಪುನ ಇಂಕ್ ಪ್ರಮೋದ್ ಕುಲಾಲ್ ಸೂಪರ್ ಬಣ್ಣಲೇರು ಅವು ಬೋಟಿ ಬಣ್ಣದಿಲ್ಲ ಅಂದಂದು ಅಂಚ ಅದು ಪೋಡಿ ಅನ್ನ ಕೊಡು ಮೇರೆ ವೈರಲ್ ಮಂತದ್ದು ಎಂಚ ನಾನು ಯೂಟ್ಯೂಬ್ ಎಂಕ ಹಾಕಂದದ ಪೆಟ್ವಾಡಂದದ ಅನ್ನ ಎಲ್ಲಿದ್ದೀರಿ ನೀವು ವೈರಲ್ ಮಾಡಿ ಹೇಗೆ ಇದು ಎಂತ ಅಂತ ಗೊತ್ತಿಲ್ಲ ನನಗೆ. ನೀವು ಎಂತ ವೈರಲ್ ಮಾಡೋದು ಕಂಪ್ಯೂಟರಲ್ಲಿ ಮಾಡೋದಾದ್ರೆ ತುಂಬಾ ಪ್ರಾಬ್ಲಮ್ ಆಗ್ತದ ಅಂತ ಕಾಮೆಂಟ್ಲ ಪಾಡುಜಿ ರಂದು ಆರು ಬರಂದಲ್ಲ ಕ್ಲಿಯರ್ ಒಂದು ತಿಕ್ಕುಜಿ ಮಾರ ಎಂಕ ಪೋಡಿಗೆ ಒಂದು ಆಯ್ತು ನಮ್ಮ 40 ಜನ ಎಡ್ಡೆ ಆಯ್ತು ಮಂಡ್ಯ ಚಜ್ಜಿ ಎಲ್ಲರೂ ಲೈಕ್ ಕೊಡಿ ಅಣ್ಣಂದಿರ ಲೈಕ್ ಅರಡೆ ಕುಲ್ಲುದಣ್ಣಲ್ಲ ಕೇನೋಡು ಒಂದು ಎಂಚದಾದ ಅಂತ ನಾನೊಂಚೂರು ಬೆಚ್ಚ ನೀರು ತೀರ್ದು ಬರ್ಬೇಕು ಕುಲ್ ತೋಂದು ಎಲ್ಲಿ ಹೋದ್ರಪ್ಪ ವೇದೋದಕ್ಕ 2 ವರ್ಷ ಪಿರ ಹೊಡ್ದು ಅಲ್ಪ ಪಲಡ್ ಆಡತ್ತೆ ಇರೆಗ್ ದೂರನ ಪ್ಲೇಸ್ ಫ್ಲಡ್ಡ ದಾದಾ ಇನಿ ಯಾಕೆ ಮಾಡ್ತೀರ ಅಂದ್ ಮಾರ್ರೆ. ಎಲ್ಲರೂ ಲೈಕ್ ಕೊಡಿ. 2 ವರ್ಷ ಪಿರ ಹೊಡ್ ಅಲ್ಪ ಫ್ಲಡ್ ಆಡತ್ತೆ ಇರೆಗ್ ದೂರನ ಪ್ಲೇಸ್ ಅವು ಅರ್ಥ ಆಯ್ತು ಇಂಕ್ ಫ್ಲಡ್ ಅದಾದ ಅಂದ್ ಎಬ್ಬೋ ಏರ್ ಮಾತ ಒಂದು ಜನಕ್ಕಳು ಬಣ್ಣದಲ್ಲಿರು ವೈರಲ್ ಬಣ್ಣದಲ್ಲಿರು
ಅತ್ತೆ ಅವು ಎಂಜಿನ ಅಲಮೆ ಅಜ್ಪತ್ತೇನು ಲೈಕ್ ಕಾಣ್ಬೆ ಇನ್ನು ಎಂಜಿನ ವೈರಲ್ ಹೆಂಗೆ ಪೋಡಿಗೆ ಅವನು ಮಾರ. ಬನ್ನಿ ಬನ್ನಿ ಜನರೇ, ಮಲ್ಲೇಜಿ ತೂಕ ದಾದಾಪ ನನಗೆ ಗೊತ್ತಾಪಣದ ಎಬ್ಬೋ ಏನು ಅವು ಮಾತಾಂದು. ಬನ್ನಿ ಬನ್ನಿ ಜನರೇ, ನಿಖುಲ್ ಮೆಸೇಜ್ ಮಾಡಲೆ ಎಂತ ಆಗ್ತದೆ ನೋಡುವ. ಡಬಲ್ ಸೆಂಚುರಿ. ಏರು ಅಂಚ ಮಂತಿನಿ ಕೇನುದಿರು ಅವು ಏರ ಒಂಜಿ ಬೈದೇರು ನಮಕ್ ಆರು ಪಂಡೇರು ವೈರಲ್ ಮನ್ ಪಂಡೇರು ಒಂಡೇನು ಹೆಂಗೆ ಗೊತ್ತುಜಿತ್ತೆ ಯಾರು ದಾದ ಮಂತೊಂದುಲ್ಲೇರು ಕಂಪ್ಯೂಟರ್ಡ ದಾದನ ಗೊತ್ತುಜ್ಜಿ. ಪ್ರೀತಿ ಶಿವ ಬತ್ತೀರ. ಹಾಯ್ ಪ್ರೀತಿ ಶಿವ, ವಾಟ್ ಇಸ್ ಯುವರ್ ನೇಮ್ ಕೇನುದಿಲ್ಲೇರು. ಎಸ್ಟರ್ಡೇ ಐ ಟೋಲ್ಡ್ ಯು ಮೈ ನೇಮ್ ಈಸ್ ನವೀನ್ ಜಿ ಕುಲಾಲ್, ನವೀನ್ ಕುಮಾರ್ ಆಯ್ತಾ. ನಿಮ್ಮದು ಪ್ರೀತಿ ಅಲ್ಲವಾ? ಓಕೆ, ನೀವು ಪ್ರೀತಿಯ ಅಲ್ಲ ಶಿವ ಅವ ಯಾರು ನಿಮ್ಮದು ಏನು ಹೆಸರು? ಎರಡರಲ್ಲಿ ಪ್ರೀತಿ ಇದ್ದೀರಾ ಶಿವ ಇದ್ದೀರಾ ಗೊತ್ತಿಲ್ಲ, ಕನ್ಫರ್ಮ್ ಮಾಡಿ. ಮತ್ತು ಹೇಗಿದ್ದೀರಿ, ನಿಮ್ಮದು ಊಟ ಆಯಿತಾ? ಹಾಗೆಯೇ ಎಂಥ ಕಜಿಪು ನಿಮಗೆ, ಎಂಥ ಪದಾರ್ಥ ನಿಮಗೆ? ಊರು ಯಾವುದು ನಿಮ್ಮದು? ಏರು ಪನ್ನಿ ವೈರಲ್ ಮನ್ಪು ಅಂದು ಅವಾರು ಚಿರಾಗ್ ಶೆಟ್ಟಿ. ಓಕೆ ಓಕೆ, ನಿಮ್ಮದು ಹೆಸರು ಚಿರಾಗ್ ಶೆಟ್ಟಿಯಾ? ವೆಲ್ಕಮ್ ಟು ಲೈವ್ ಚಿರಾಗ್ ಶೆಟ್ರೆ ಎಂಚೊಳ್ಳರು. ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಲೈವ್ ಬೈದಿನಕ್ಕೆ. ಎನ್ನ ಪುದರ್ ನವೀನ್ ಅಂದು. ಸೊ ಎನ್ನ ಚಾನೆಲ್ ಪುದರ್ ನವೀನ್ ತುಳು ವ್ಲಾಗ್ಸ್ ಅಂದು ಚಾನೆಲ್ಗೆ ಹೋದು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚೆ ನಿಂಗೆ ಸಪೋರ್ಟ್ ಮನ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಎಡ್ಡೆಡ್ಡೆ ಇಂದು ಪಾಡ್ದೆ ವೀಡಿಯೋ ಪಾಡ್ದೆ ಎಡ್ಡೆಡ್ಡೆ ಬಂದು ಯಾನು ಪನ್ಪಿನಿ ನಿಕ್ಲೆಗೆ ಇಷ್ಟ ಆಪಣಿಜ ಗೊತ್ತುಜಿ ಅಂಡ ಮಾತೆಲ್ಲ ಇಷ್ಟ ಆಪಣ್ ಪನ್ಪೇರು ಕೆಲವರು ತೂಪಿನಾಕರು. ಸಬ್ಸ್ಕ್ರೈಬರ್ ಜಾಸ್ತಿ ಆವಾಗ ಏನಂದ್ರೆ ಅಂಚ ಆಪುಜಪ್ಪ ಸಬ್ಸ್ಕ್ರೈಬರ್ ಅಂಚ ಬರ ಮಂತನ ಪಕ್ಕ ಪೋಪುಂಡು ಯೂಟ್ಯೂಬ್ ಪೂರ ಗೊತ್ತಾಪುಂಡು ಮುಂದೆ ತಲೆ ವ್ಯೂಸ್ ಪೋಪುಂಡು ಅಂದ ಆಪಣ ಹಿಂಗೆ ಆರು ಬರಾಡೋರ ಪಿರ ತೂಕ. ಓ ಅಣ್ಣ ಒಮ್ಮೆ ಹೊರಗೆ ಬನ್ನಿ, ಒಮ್ಮೆ ಇಲ್ಲಿ ಬನ್ನಿ, ನಮ್ಮ ಹತ್ರ ಮಾತಾಡಿ. ಸರ್ಕಲ್ ಅಣ್ಣ, ಓ ಸರ್ಕಲ್ ಅಣ್ಣ ಅರ್ರ ಪುದರ್ಲ ಮರತು ನಿಂಗೆ ಯಾರು ಪುದರ್ಲ ಕೇಂದಿ ಜಾಂದಾರನ ದಾದ ಪುದರಂದು ಫನ್ನಿ ಸರ್ಕಲ್ ಒಂದೇ ಉಂಡು. ಅಣ್ಣ ಎಲ್ಲಿದ್ದೀರಿ? ಓ ಫನ್ನಿ ಸರ್ಕಲ್ ಅಣ್ಣ. ವೈರಲ್ ಮನ್ಪು ಬನ್ನಿ ವೈರಲ್ ಮನ್ಪು ಬನ್ನಿ ಆರ ಮಲ್ಲಿಕಾ ದುಬೈ ಬರ್ತೀರ. ಹಾಯ್ ಬ್ರೋ ಬಣದಿಲ್ಲ. ಹಾಯ್ ಮಲ್ಲಿಕಕ್ಕ, ವೆಲ್ಕಮ್ ಟು ದುಬೈ, ಸಾರಿ ವೆಲ್ಕಮ್ ಟು ಲೈವ್. ಥ್ಯಾಂಕ್ ಯು ಸೋ ಮಚ್. ಎಂಚ ಉಳ್ಳಾರು ಸೌಖ್ಯನೇ ಬೊಕ್ಕ ಹೆಲ್ತ್ ಬ್ರೆಂಚ್ ಉಂಡಿರ್ನ ಒಣಸಾಂಡೆ ದಾದೆ ಕಜಿಪು ಏಪ ರಿಟರ್ನ್ ಬರ್ರೆ ನಿಗುಲ್ ದುಬೈಗೆ ಅತ್ತ ಬೈದಾರೆ. ನಾರಾಯಣ್ ಸಪೋರ್ಟ್ ಮಾಡೋದಿಲ್ಲ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಸಪೋರ್ಟ್ ಮಾಡಿ, ಹಾಗೆಯೇ ಲೈಕ್ ಕೊಡಿ. ನಮ್ಮ ಫನ್ನಿ ಸರ್ಕಲ್ನವ್ರು ನೀವು ಬನ್ನಿ, ನಮಗೆ ಒಂದು ಪ್ರಶ್ನೆ ಕೇಳಲಿಕ್ಕಿತ್ತು ನಿಮ್ಮ ಹತ್ರ. ಒಮ್ಮೆ ಬನ್ನಿ, ಒಮ್ಮೆ ಬಂದು ನಮ್ಮ ಮನದ ತುಳಿತವನ್ನು ಒಮ್ಮೆ ಕಮ್ಮಿ ಮಾಡಿ. ಯಾನು ಸದ್ಯ ಇಜ್ಜಿ ಹಸ್ಬೆಂಡ್ ಬೈದಿರು. ಓ ಅಂದೆ, ಓಕೆ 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 ಓಕೆ. ಹಾಯ್ ನಾರಾಯಣನ್ನ ಪಣದಲ್ಲೇರು. ಪಾತೆಲೆ ಒಂಚೂರು ಚೂರು ಬೆಚ್ಚ ನೀರು ದಿತ್ತೆ ತೂದು ಬರ್ತದೆ. ಹೀಗೂ ಉಂಟೆ. ಓಕೆ ಬಾಯ್ ಇದಾನೆ ಇದು ಬೇಗ ಆಂಡ ಒಣಸ್ಕೇನಿಲ್ಲ ಎನ್ನಾಡು ಅಕ್ಕ ಯಾನ್ ಮನುಳಿ ಸುಕ್ಕ ಇತ್ತನು ಬೊಕ್ಕ ರೈಸ್ ಇತ್ತನು ರಕ್ಷನ್ ತಾನೆ ಪೋಪಿನ್ ಜಪ್ಪುನ ಆಡ ಪತ್ತಾರೆ ಆಡದ. ಓಕೆ ಓಕೆ, ಗುಡ್ ನೈಟ್ ಓಕೆ, ನೋ ಪ್ರಾಬ್ಲಮ್. ಸಪೋರ್ಟ್ ಮಂತ್ರಿ ಥ್ಯಾಂಕ್ಸ್ ಅವ ಇರ್ನಾಡೆ ಮಲ್ಲಿಕ ವನಸ್ ದಾದೆ ಗಜಿಪಿರೆಗ್ ಸ್ಪೆಷಲ್ ಎಂಚಿನ. ಥ್ಯಾಂಕ್ ಯು ಸೋ ಮಚ್. ಏರ್ ಮತ್ತೆ ಲೈಕ್ ಮಂದರ
ಅಂಚನೆ ಏರ್ ಮಾತ್ರ ಸಪೋರ್ಟ್ ಉಳ್ಳರ ಹಾಕ್ಲಿಕ್ಕೆ ಪೂರ ಎನ್ನ ಧನ್ಯವಾದಗಳು. ನಮ್ಮ ಸರ್ಕಲ್ದಾರ ಓಡಿ ಹೋಯ್ದು ಗೊತ್ತಾಯ್ತಿತ್ತೆ. ಸರ್ಕಲ್ದಾರ ವೈರಲ್ ಮಲ್ಪೆ ಬನ್ನಿ ಮಲ್ಲಿಗಕ್ಕ ಅಂಚ ವೆಜ್ಜಾ ಓಕೆ ಓಕೆ ವೈರಲ್ ಮಲ್ಪೆ ಬಂದು ಫುಲ್ಲು ಮಿತ್ತುಕು ಪೋಡು ಜನ ಇತ್ತ ಮೆಲಾನೆ ತಿರ್ತು ಬರೊಂದುಂಡು ಅವು ಗೊತ್ತು ಜಾರಿ ಎಂಚ ಮನ್ಪುನು ಕಂಪ್ಯೂಟರ್ಡ್ ಬೋಟುಡ್ ಆದ ಅದನ್ನು ಗೊತ್ತು ಬೋಟುಡ್ ಮಂತ ನಾವು ವೇಸ್ಟ್ ಜನಕ್ಲೇ ಮಂತೆಂಡ ಓಕೆ ವೈರಲ್ ಆವಡು ವೈರಲ್ ಆವೊಂದು ಉಂಡತೆ ಅವನದಲ್ಲಿ ಅವು ಆರು ಮನ್ಪುನಿ ಒರಿ ಬತ್ತಿತ್ತೇರಿತ್ತೆ ಕನ್ನಡದಾರ ನಮ್ಮ ಆರ್ಲ ದುಬೈಡೆ ಉಪ್ಪುನ ಅಂದು ಅನ್ನ ಅಲ್ಪಲ ಆಧಾರ ಉಂಡೆ ಎಂದಕ್ಕೇನಲ್ಲ ಆಧಾರ್ ಕಾರ್ಡ ಇಜ್ಜಿಜ್ಜಿ ಆಧಾರ್ ಕಾರ್ಡ್ ಇಜ್ಜಿ ಮುಲು ಐ ಡಿ ಇಂದು ಉಪ್ಪುಣೊಂಜಿ ಸೇಮ್ ಆಧಾರ್ ಕಾರ್ಡ್ ದಲ್ಲಂಗನೆ ಐ ಡಿ 2 ವರ್ಷಗಳ ರಿನ್ಯೂವಲ್ ಒಂದು ಉಪ್ಪುಣ ಅವಳು ರಿನ್ಯೂವಲ್ ಇಜ್ಜಿ ಇರೇನ ಉಂಡೆ ಎಂದಕ್ಕೇನು ಎಂಕ್ಲೆ ಮಾತಾರಿಗಲ್ಲ ದುಬೈ ಉಪ್ಪುನಕ್ಲೆ ಮಾತಾರಿಗಲ್ಲ ಮನ್ಪೊಡಿ ಐ ಡಿ ಮನ್ಪೊಡಿ ಎನ್ನ ವಾಚ ಅವರ ಆಪುಜಿ ಮನೊಂದಿಲ್ಲ ಅಂದೆ ದಾನಿ ಇರು ಡೈಲಿ ಲೈವ್ ಮನ್ಪುಜಿ ಇತ್ತ ಮನ್ಪೋರ ಲೈವ್ ಅಂತ ತೂತಿಜಿ ಮಸ್ತ್ ದಿನ ಹೆಂಗ್ ನೋಟಿಫಿಕೇಶನ್ ಬೈಜಿ ಮಂತದಾರ ಊರು ಉಪಯೋಗ ಇಜ್ಜಾತೆ ವೀಡಿಯೋಡು ಬರ್ಪುಜಿ ಇಲ್ಲ ವಾಚ ಅವರು ಈತೊಂಚೂರು ಬರ್ಪುಂಡಿ ಜಾಸ್ತಿ ಬರ್ಪುಜಿ ಬರ್ಬೇರು ತೂಕ ಹನ್ನೊಂದು ಬರ್ಪೇರು ವೇದಾವತಿ ಓಕೆ ಓಕೆ ಮನೊಂದಿಲ್ಲ ಮಲ್ಲಿಗಕ್ಕ ಲೈವ್ ಮಲ್ಪುಜಿ ಮನೊಂದಿಲ್ಲ ಅಂದೆ ಅವೇ ಲೈವ್ ಮಂತಜಿಂದ ವಾಚ ಅವ್ರು ಬಂಗೈ ಬಾರಿ ವಿಡಿಯೋ ಪಾಡೋಡ ಅವರಿಗೆ ದಿನೋಲ ವಿಡಿಯೋ ಪಾಡೇಟ ಅವಳ ವಾಚ ಅವ್ರು ಬರು ದಿನೋಲ ವಿಡಿಯೋ ಬಾರ್ದು ವೈರಲ್ ಅವಡವು ಒಂಜಿ 100 ವ್ಯೂಸ್ ಪುರ ಬರ್ತನ ಯಾವ್ಜಿ ಒಂಜಿ ಸಾರ 2 ಸಾರ ಅಂಚಪುರ ವ್ಯೂಸ್ ಬರ್ತನಂಡ ಅಂತ ಬರು ವಾಚ್ ಅವ್ರು ಜಿಂದ ಇರೇಗ ವಿಡಿಯೋ ಬಾರ್ದು ವಾಚ್ ಅವ್ರು ಬರ್ಪುಜಿ ಎಲ್ಲ ತೂಪುಜೇರಿ ಯಾನ್ ಪಾಡ್ನ ಅಂಚನೆ 100 ಜನ ತೂಪೇರು ಪೂಜೆ ಅವರ 100 ಜನ 7 ನಿಮಿಷ ತೂಪೇರನ್ನೆಲ್ಲ ಗೊತ್ತು ಜತೆ ಎವರೇಜ್ 3 ನಿಮಿಷ 2 ನಿಮಿಷ ಅಂಚಪ್ಪುಣ 5 ನಿಮಿಷದ ವಿಡಿಯೋ ಅಂದಂಡ ಅರ್ಧ ಗಂಟೆದ ಪುರ ಪಾಡಿನ ಖಾಲಿ 5 ನಿಮಿಷ ಮಾತ್ರ ಸೊ ವೇಸ್ಟ್ ಆಗು ಪಂಡ ಈಗ ಆತು ಮೋನೋಯರ ಮಸ್ತ್ ಟೈಮ್ ತಾಗು ಎನ್ನ ಯೂಟ್ಯೂಬ್ ವೇಸ್ಟ್ ಆಣ್ಬಂಡೆ ಇಜ್ಜಿಜ್ಜಿ ವೇಸ್ಟ್ ಆಪುಜಿ ಇರು ಲೈವ್ ಮನ್ಪುಡೆ ಕುಲೊಂದು ಆಪುಂಡ ಫೇಸ್ ಲೈವ್ ಮನ್ಪುಡೆ ದಾಲ್ ಆಪುಜಿ ದಿನವಲ್ಲ ಇಲ್ಲಾಡು ಕುಲೊಂದು ಒಂಜಿ ಬಯ್ಯನಗನ ಬಯ್ಯಾಡ್ ಮನ್ಪೋಚಿ ಎನ್ನ ಲೈವ್ ದ ಟೈಮ್ ಅಪ್ಪ ಹೆಂಗ್ ಇರು ಬರ್ರೆ ಆಪುಜಿ ಬೊಕ್ಕಿರೆ ಸ್ವಾರ್ಥ ಎನ್ನ ಪಗೇಳ್ಳಿ ಮನ್ಪುಳೆ ಪಗೇಳ್ಳಿ ಕೆಲವೇರು ಫ್ರೀ ಉಪ್ಪುನ ಕುಪ್ಪೇರು ಒಂಜಿ 10 ಗಂಟೆ ಬೊಕ್ಕ ಬೇಲೆ ಆದ ಪುರ ಪೊಂಜೋರು ಪುರ ಉಪ್ಪೇರು ತಕ್ಕಳು ಪುರ ಫ್ರೀ ಉಪ್ಪೇರು ಬೊಕ್ಕ ಕೆಲವೇರು ಆಫೀಸಲ್ಲ ಕುಲೊಂದು ತೂಪೇರು ಕೆಲವೇರು ಇಂಚಲ ಬೇಲೆ ಬೋಯ್ನವ್ರು ಪುರ ಟೈಮ್ ತಿಕ್ಕೊಂಡು ತೂಪೇರು ತಲೆಗಳ ಮನ್ಪುಳೆ ಇಂಕದಲ್ಲಿ ಪ್ರಾಬ್ಲಮ್ ಇಜ್ಜಿ ಪಂಡಿನಿ ನಾನು ಪ್ರೀತಿ ಶಿವ ಐ ಆಮ್ ಎ ಬ್ಲಾಗರ್ ಯು ಸಿ ಮೈ ಬ್ಲಾಗ್ ಮೈ ಡಾಗ್ ಈಸ್ ಪ್ರೀತಿ ಶಿವ 68646 ಓ ಅವು ಓಕೆ ಅಂದ ಓಕೆ ಯು ಆರ್ ಎ ಬ್ಲಾಗರ್ ರೈಟ್ ಐ ವಿಲ್ ಚೆಕ್ ನೋ ಪ್ರಾಬ್ಲಮ್ ವಾಟ್ ಪ್ರೀತಿ ಶಿವ 6846 ಅದೇ ಓಕೆ ಬಾಯ್ ಮಾಡೋದು ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಮತ್ತೆ ಸಪೋರ್ಟ್ ಮಾಡ್ಬಿಡಕ್ಕೆ ಡೂ ಒನ್ ಥಿಂಗ್ ಬ್ರೋ ಪ್ರೀತಿ ಶಿವ ಇನ್ನು ಪುದರಿಯ ಬಂಡಾರೀರು ಶೆಟ್ರ್ ಆತ ದಾದಾ ಶೆಟ್ರಿ ರಕ್ಷಿತ ಶೆಟ್ರ ಚಿರಾಗ್ ಶೆಟ್ಟಿ ಬ್ರೋ ಒಂಜಿ ಕೆಲಸ ಅನ್ಬಿಡ ಇದು ಒಂಜಿ ಏನ ವಿಡಿಯೋ ಪೋದು ಕಾಮೆಂಟ್ ಮಾಡಿವೆ ನಾನು ಅಲ್ಪ ತೂಪೇನ ಬ್ಲಾಗ್ದಂದು ಅವೇ ಥ್ಯಾಂಕ್ ಯು ಸೋ ಮಚ್ ನಾರಾಯಣ್ ಕುಲಾಲ್ ಬನ್ನಿ ಲೈಕ್ ಕೊಡಿ ಓಕೆ ಬಾಯ್ ಮನೆ ಕೌಶಿಕ್ ದಾದ ಜಾಬ್ ಮನ್ಪುಣಿ ನಾನು ಎಲ್ಲಿ ಆಫೀಸ್ ಅಣ್ಣನ ಕಂಪನಿ ಉಂಡು ಐಟ್ ಆಫೀಸ್ ವರ್ಕ್ ಏನು ಮಂತಂದುಲ್ಲೆ ದುಬೈಡ್ ಕುಡ್ಲಾಗ 4 ಗಂಟೆ ಜರ್ನಿ ಆಪುಂಡು ವಿಮಾನೋಡು ಅಂದಿ 4 ಗಂಟೆ ದುಬೈಡ್ದು ಕುಡ್ಲಾಗ 4 ಗಂಟೆ ಐಜಿನ ಒಂಜಿ 3 ಗಂಟೆ 40 ನಿಮಿಷ ಅಂಚಪುರ ಆಪುಂಡು ಅಂಡಲ ಅಕ್ಲ ಬೊಕ್ಕ 4 ಗಂಟೆ ಉಂಡುಂಡತೆ ನಮ್ಮ ಎಂಚಿನೆ 3 ಗಂಟೆ ಏರ್ಪೋರ್ಟ್ ಕುಲ್ಲೋಡು ಅವು ಇಡೀ ದಿನ ಪೋಪುಣ ಬೊಕ್ಕ ಸರ್ಕಲ್ ಬ್ರೋ ವೇರ್ ಆರ್ ಯು ಐ ಆಮ್ ವೇಟಿಂಗ್ ಫಾರ್ ಯು ಟು ಸ್ಪೀಕ್ ಚಿರಾಗ್ ಬ್ರೋ
ಮನ್ಪ್ಲೇ ಅಂಚನೆ ಕಾಮೆಂಟ್ ಮನ್ಪ್ಲೇ. ಶುಭರಾತ್ರಿ ಮಲ್ಲಿಕಕ್ಕ, ಶುಭರಾತ್ರಿ. ಸರಿತ ನಾಯ್ಕ ನವೀನ್ ಅನ್ನ ಸಾಂಗ್ ಪಲ್ನೆ ಬಣ್ಣದಲ್ಲಿ ಸಾಂಗ್ ಏನ ಕೇನ್ ನಿಜ್ಜೆ ಇರ್ಬೇಕ ಕೆಲವು ಸಾಂಗ್ ಪಂಡೇನು ಇರ್ ಇತ್ತಾರಲ್ಲ ಇವಿಡ ಅತ್ತೆ ಪಿದೆ ಪೋದಿತ್ತಾರ ಇತ್ತೆ ಬತ್ತೀನಿ ಓ ಪದ್ಯ ಓ ಸಾಂಗ್ ಪನ್ನೋಡಿ ಅನಿತ್ತೆ ಕೊರಗಜ್ಜನ ಬನ್ಕನ ಆ ಪಣ ಓಕೆ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಪುಣ್ಯಮನ್ನು ಈ ಕರಿಯಜ್ಜ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಪುಣ್ಯಮನ್ನು ಈ ಕರಿಯಜ್ಜ. ಕೊರಗತನಿಯ ಕೊರಗತನಿಯ ಭಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು ಬಾನದೇವರೆ ಬೊಲ್ಪುದಾರಗು ಸ್ವಾಮಿ ಅಜ್ಜಾಗು. ಏಳು ಕೊಪ್ಪ ಕಡತ್ ಬತ್ತದು ಕಾರ್ಣಿಕ ಮೆರೆಯ ಭಕ್ತಿ ದಂಟೆನು ನೆಲಕು ಊರುದು ಕಪಟೊನು ಕೆರೆಯ. ಪತ್ತು ಎಸಳು ಪುರ್ಪ ಪತ್ತದು ಸುಗಿ ಪೊಡು ನಿನನೇ ಪತ್ತು ಎಸಳು ಪುರ್ಪ ಪತ್ತದು ಸುಗಿ ಪೊಡು ನಿನನೇ ಎನ್ನ ಉಸುಳುಡು ನಿನ್ನ ಪಾರ್ದನ ಸ್ತುತಿ ಪೊಡು ನಿಜನೇ. ಕೊರಗತನಿಯ ಕೊರಗತನಿಯ ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು. ಕಪ್ಪು ರಂಗಡು ಮುಗುರು ತೆಲಿಕೆಡು ನಲಿಪುನ ಪೊರ್ಲು ಬೀಡ ಚಕ್ಕುಲಿ ಹೆಸರು ಅಗೆರು ಕಾಪುನ ನಿರೆಲು. ಕಡೆ ಕನ್ನಡು ಕೊಡಿ ದುಃಖ ದೆಪ್ಪುನಗ ಬರುವ ಕಡೆ ಕನ್ನಡು ಕೊಡಿ ದುಃಖ ದೆಪ್ಪುನಗ ಬರುವ ಪಂಡಿನಾಲೈ ದೊಂಡೆಡಾನಗ ಉತ್ತರ ಕೊರುವ. ಕೊರಗತನಿಯ ಕೊರಗತನಿಯ ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು. ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್. ಸಾರಿ ರಕ್ಷಾ ಕಿಚನ್ ಬರ್ತೀರಾ? ಹಾಯ್ ರಕ್ಷಕ್ಕ, ಹೇಗಿದ್ದೀರಾ? ಸಪೋರ್ಟ್ ಪಣಂದುಲೇರು. ಸರಿತಾ ನಾಯ್ಕ ಥ್ಯಾಂಕ್ ಯು ಪಣಂದುಲೇರು. ಹಾಯ್ ಹಾಲ್ ಪಣಂದುಲೇರು ರಕ್ಷಾ. ಹರಿಜೋನ್ ಬರ್ತೀರಾ? ಹಾಯ್ ಹರಿಜೋನ್, ವೆಲ್ಕಮ್ ಟು ಲೈವ್. ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೇ ಮಸ್ತ್ ಸೋಕಾಂಡು. ಥ್ಯಾಂಕ್ ಯು ಸೋ ಮಚ್. ಕರಿಗಂಧ ಓಕೆ. ಸರಿತಾ ನಾಯ್ಕ ನವೀನ್ ಅಣ್ಣ ಸೂಪರ್ ಬಣ್ಣ ಥ್ಯಾಂಕ್ ಯು. ರಕ್ಷಾ ಗುಲಾಲ್ ಫ್ಲವರ್ ಕೊರೊಂದುಲೇರು ಥ್ಯಾಂಕ್ ಯು ಸೋ ಮಚ್. ವೇದಾವತಿ ಸೂಪರ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್. ನಿಕ್ಲೆ ಪೂರ ರಾತ್ರಿ ಎಲ್ಲ ಕುಲೊಂದು ಎನ್ನ ಪದ್ಯಕ್ಕೆ ಏನು ಬರತ್ತ ನಿಕ್ಲೆಗೆ ಥ್ಯಾಂಕ್ಸ್ ಮಾಡೋಣ. ದ ಕ್ರಿಶ್ಚಿಯನ್ ನಮ್ಮ ರಕ್ಷಾ ಚಾನೆಲ್ ಆಯ್ ಪಣೋದಿಲ್ಲ. ಹಾಯ್ ರಕ್ಷಾ ಚಾನೆಲ್, ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಮತ್ತೆ ಎಂಥ ಪದಾರ್ಥ ನಿಮಗೆ? ಸಂಪತ್ ಬಂದರು. ಹಾಯ್ ಸಂಪತ್ತನ್ನ, ವೆಲ್ಕಮ್ ಟು ಲೈವ್. ದಾದಾ ಒಂದುಂಡು ಮುಳ್ ತೂಲೆಗೆ. ಹಾಯ್ ಸಂಪತ್ತನ್ನ, ಇರೇನು ಕಾತ್ಕೊಳ್ತೀನಿ ಅಂಕುಲು. ಹಾಯ್ ಸಂಪು ಪಣಂದ್ರೆ ಲೈಕ್ ಕೊರ್ಲೆ ಮಾತೆಲ್ಲ ಲೈಕ್ ಕೊರ್ಲೆ. ಏರ್ ಮಾತ ಉಳ್ಳಾರೆ ಲೈಕ್ ಕೊರ್ಲೆ. ನಮ್ಮ ಸರ್ಕಲ್ದಾರ್ ಬರೊಂದಿದ್ದೀರಿ ಮರ ನಾನೇ ಪೆಟ್ಟಾಗೇನು ಇಜ್ಜಿ ಪೆಟ್ಟಿಜ್ಜಿ ದಾಲ ಜಿಂಚೇನೆ ಪದ್ಯವನ್ನೇ ಒಂಜಿ ಎಂಕಲ ಒಂಚೂರು ಮೇರ್ ಬತ್ತೇರು ಸರ್ಕಲ್ ಬತ್ತೇರು ಸರ್ಕಲ್ ಬತ್ತ ಪಂಡೇರಿ ಇತ್ತೇರ್ನ ಲೈವ್ನ ವೈರಲ್ ಮನ್ಪು ಪಂಡೇರು ಅಂಚೆ ವೈರಲ್ ಇತ್ತೆ ಫುಲ್ ಅಲ್ಲಿ ಜನದುಲೆಗೆ ಮಿತ್ತೆ. ನವೀನನ್ನ ಥ್ಯಾಂಕ್ ಯು ಅನ್ನೋದ್ರೆ ಥ್ಯಾಂಕ್ ಯು ಸರಿತಕ್ಕ ಥ್ಯಾಂಕ್ಸ್ ದಾದೆ ಕೇಟ್ ಜಸ್ಟ್ ಇರ್ ಕೇಂಡರಿ ಅನ್ ಪಂಡೆ ಗೊತ್ತಿತ್ತಿನ ತಾತೆ
ಈ ನಿಗುಲು ಕೆ ನೆಟ್ಟಂಗೆ ಪ್ರಾಕ್ಟೀಸ್ ಲಾಪನ್ ಮುಂಚಿ ತ್ರಿಶಂಕುಲಾಲ್ ಒಂಜಿ ಸೆಕ್ಷನ್ 167 ಜನ ಉಳ್ಳೇರು ಪಣದುಲ್ಲೇರು ಅಂದ ಅವು ಗೊತ್ತು ಜೇರ್ದಾದಂದು ರಕ್ಷಣಾ ಉಂಡರೆ ಜೇಜದ ಅದೇ ಕಜಿಪು ಹಿರೇಗ ಬಂಗಾರು ಪಣದುಲ್ಲೇರು ರಕ್ಷನಾ ಓಕೆ ಓಕೆ ರಕ್ಷಗ ಓಕೆ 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 ಅಚ್ಚ ರಕ್ಷ ತುಳುತ್ತಾರತೆ ಓಕೆ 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 ನಾನು ಕನ್ನಡ ಅಂದೆ ನಿಂತೀನಿ ರಕ್ಷಾ ಸಾರಿ ಇಂಕಿ ಚಾನೆಲ್ ಪುದರ್ ಕೆಲವು ಕನ್ನಡದ ಬರ್ತದೆ ಕನ್ನಡದ ಕುಲಿಂದೇ ಹ್ಯಾಪಿನಿ ಮಾರೆ ಸಂಪು ಎಂಕ್ ಬೀನ್ಸಿ ಇನಿ ಕೋರಿಜ್ಜಿ ಬಂಡೇರು ಓ ಅಂದ ಇನಿ ಸಂಕಷ್ಟಿಗೆ ಆತ ಅಂಚಾನೆ ನೂತ 22 ಜನ ಉಳ್ಳೇರಿ ಅಂದಿ ಅವು ಮೇರಿ ಯಾರು ಮನ್ಪುಣಿ ವೈರಲ್ ಗೊತ್ತು ಜೆಂಚಿನಂದು ಅವು ಜನ ಉಪ್ಪುನ ಅಥವಾ ಕಂಪ್ಯೂಟರ್ ಬಂತೊಂದುಲ್ಲೇರ ದಾದಂದು ಗೊತ್ತು ಜೆಂಕ್ ಆರೇನು ಎತ್ತೊಂದುಲ್ಲ ಯಾರು ಬರೊಂದು ಇಜ್ಜೇರಿ ತುಯ್ಯರೆ ಕೇನೆ ಇರುತ್ತೆ ಎಂಕ್ ಪೋಡಿಗೆಲ್ಲ ಆಪುನ್ ಮಾರ್ರೆ ಜಾಸ್ತಿ ಜನ ಆದ್ರು ಎನ್ಪ ಲೈಕ್ ಆತನಾ ಅಂದಿ ಎನ್ಪ ಲೈಕ್ ಕಾಣುತ್ತೆ ಓಕೆ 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 ಥ್ಯಾಂಕ್ ಯು ಸೋ ಮಚ್ ವೇದಾವತಿ ಅನ್ನ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಎಲ್ಲೇ ಲೈವ್ ಇಡು ಬರ್ಪೆ ಓಕೆ ಓಕೆ ಥ್ಯಾಂಕ್ಸ್ ಅವೇ ಏನು ಬರ್ಪುಜಿಂದ ಬೇಜಾರು ಮಾಡ್ಪೋಚಿ ಎನ್ನ ಜನ ಆಲ್ರೆಡಿ ಬರ್ಪುನವೇ ಈಗ ಸೊ ಬೇಜಾರು ಅನ್ಪೋಚಿ ಅವೇ ಥ್ಯಾಂಕ್ ಯು ರಕ್ಷಾ ಎಂಕ್ ಒಂಜಿ 25 ಗಿಫ್ಟ್ ಕೊರ್ಲೆ ಜನರೇ ಎಂದು ಪಣದಲ್ಲಿ ಅನ್ನೊಂದು ಅರೆಗೆ ಪೂರ ಗಿಫ್ಟ್ ಮಾಡ್ಬಿಳೆ ಅವ ಮಾತೆಲ್ಲ ರಕ್ಷಕ್ಕನ ಚಾನೆಲ್ಗೆ ಗಿಫ್ಟ್ ಮಾಡ್ಬಿಳೆ ನಾನು ತೂಪೆ ಅರೆಗೆ ಏತು ಗಿಫ್ಟ್ ಉಂಡು ಇರೆಗ್ ಇರೆಗ್ದಾಗಿ 25 ಗಿಫ್ಟ್ ಅಲ್ಪ 3.98 ತೋರಿಸ್ಬೋದು ರೆಡ್ ಆವಡತ್ತೆ 4 ಕೇಕ್ ವೇದಾವತಿ ಇಂಚ ಮಂತಂದಲ್ಲಿ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಯಶೋದಕ್ಕ ಆತತ್ ವೇದಾವತಿ ಅಕ್ಕ ಯಶೋದಕ್ಕ ಏರು ಬೇತೆ ಅಂತ ಯಶೋದಕ್ಕ ಬೇತೆ ಪ್ರಜ್ವಿತ್ 159 ಜನ ತೂವೊಂದುಲ್ಲೆರಿ ಎಂದು ಬಂದುಲ್ಲೇರಿ ಅಂದಿ ಅವು ಹೆಂಗೆ ಪೋಡಿಗೆ ಒಂದುಂಡಿ ಅವು ಏರಂದು ಗೊತ್ತು ಜೊತೆ ಯಾರು ವೈರಲ್ ಮನ್ಪ ಬಂದು ಪೋತೇರಿ ಆರು ಬರೊಂದು ಇಜ್ಜಿರಿ ಪಾತೇರತ್ತೆ ಎಕಡೆ 200 ಚಿಲ್ಲರೆ ಮಂತಿತ್ತೀರಿ 250 ದಾನ 225 ದಾನ ಆದಿತ್ತಂಡಿ ಪೋಡಿಗೆ ಒಂದು ನಿಂಕ್ ದಾಲ ಒಂದು ತೂಕ 4 ಬೋಡಿ ಕೊರ್ಪಲೆ ಗಿಫ್ಟ್ ಓಕೆ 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 ಯಾನು ರಕ್ಷಕನ ಪಿನ್ ಮನ್ಪೆ ಏರ್ ಮಾತಾ ರಕ್ಷಕಾಗ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಪ್ಲೀಸ್ ಪೋದು ಅರ್ನ ಒಂದು ವೀಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅರ್ನ 4 ಬೇಗ ಆವಡು ನನ್ನ ರೆಡ್ಡೇ ಆವಡ ಅಂದು ಇರುವ ಆವಡ ರೆಡ್ ಆವಡ 25 ಆವಡ ಅಂದು ಇರುವ ಆವಡು ಕರೆಕ್ಟ್ ಓಕೆ ಓಕೆ ಅವೇ ಮಾತಿರ್ಲ ಅರ್ನ ಒಂಜಿ ಚಾನೆಲ್ಗೆ ಪೋದು ಎಲ್ಲ ಇರು ಬೇಗ ಬಲ್ಲೆ ರಕ್ಷೆ ಚಾನೆಲ್ 7 ಗಂಟೆ ಬಲ್ಲೆ ಎನ್ಮರೆ ಗಂಟೆ ಬಲ್ಲೆ ಎನ್ಮರೆ ಹಿಡ್ದು 10 ಗಂಟೆ 15 ನಮ್ಮ ಚಾನೆಲ್ ಕುಲ್ಲೆ ಇರೆಗ ಆಪುಂಡು ತುಲೆ ಸಾಧಾರಣ ಅವು ಇರು ಕುಳ್ಳಿ ಜಡ್ಡ ಆಪುಜಿ ಕೆಲವರು ಎಂಜಿನ ಅನ್ಪೇರು ಗೊತ್ತೇನೆ ಬರ್ಪೇರು ಪಿನ್ ಮನ್ಪೇರು ಬನ್ಪೇರು ಬೊಕ್ಕ ಪರ್ಚ ಹ್ಯಾಕಂಡ ಹೊಸ ಚಾನೆಲ್ ಮನ್ಪುಳಿ ಅನ್ನೋದಿಲ್ಲ ಓ ಅಂಚ ಆಪುಂಡ ಇಜ್ಜಿ ಒಂದು ಮೇರ್ ಮನ್ಪುಣಿ ಯಾರು ಬತ್ತ ಪಂಡೇರು ಅಂಚ ವೈರಲ್ ಆಪಿನಡ್ ಹ್ಯಾಕ್ ಆಪುಜಿ ಅವು ಮಾತ್ರ ಒಂಜಿ ಒಲ್ಲ ಏರಂಡಲ್ಲ ಬೋಟಡ್ ಮನ್ಪುಣಂಡ ಕಂಪ್ಯೂಟರ್ ಬೋಟಡ್ ಎಲ್ಲ ಮಂತೆಡ ಅವು ಮೈನಸ್ ಆಪುಂಡು ವ್ಯೂಸ್ ಪೂರ ನಾರ್ಮಲ್ ಅದು ವೈರಲ್ ಅಂಡ ಒಂಜಿ ಜನ ಬರ್ಪು ತೂಪೇರು ದಾಲ ಪ್ರಾಬ್ಲಮ್ ಇಚ್ಚಿ ಮಲ್ಲ ಮಲ್ಲ ಅಕ್ಕಲ್ನ ಒಂದೇಟು ಏತು ಲೈವ್ ಜನ ಉಪ್ಪೇರು ಗೊತ್ತಂడి ಅವ್ರಿಗೆ ಕೇಕ್ ಮನ್ಪುಣ ಏನಿಟ್ಟು 300 ಜನ 400 ಜನ ಏಪಲ ಉಪ್ಪೇರು ಅವರ ಸಂಪತ್ತನ್ನೇ ಶುಭರಾತ್ರಿ ಬಣ್ಣದಲ್ಲಿ ನಾರಾಯಣ ಕುಲಾಲ್ ಓಕೆ ಥ್ಯಾಂಕ್ ಯು ಇತ್ತೆ ಉಪ್ಪುನ ಕುಲು ಕೊರಿಯರ ಫನ್ನಿ ಓಕೆ ಇತ್ತೆ ಏರುಳ್ಳೇರು ಗೊತ್ತಂಡ ಸಂಪತ್ತನ್ನ ಆಲ್ರೆಡಿ ಕೊರ್ದುಪ್ಪೇರಿ ಇರೆಗ್ ನಾರಾಯಣ್ ಬಾವ ಒಂಜಿ ರಕ್ಷಾ ಚಾನೆಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೇವೆ ಬೊಕ್ಕ ಪ್ರಜ್ವಿತ್ ಬ್ರೋ ಒಂಜಿ ರಕ್ಷಾ ಚಾನೆಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೇವೆ ಬೊಕ್ಕ ವೇದಾವತಿ ಕಾಪೋದು ಆಂಡಾರು ನಾನು ಎಲ್ಲ ಮನ್ಪೇರು ಸಂಪತ್ ಗೀತಾ ಸಾರಿ ಸರಿತಾ ಕತ್ತಡ್ಡ ಒಂಜಿ ಮನ್ಪ್ಲೇವೆ ನಮ್ಮ ಸರಿತಾ ಇತ್ತನಲ್ಲ ಮನ್ಪಾವ ತ್ರಿಷಾ ಮನ್ಪಾವ ಬೊಕ್ಕ ಬೊಕ್ಕ ಪೂರ ಪೋಯಿ ಜಾಸ್ತಿ ಎಲ್ಲ ಜರ ಅವು ಪೂರ ಬೇತ ಅಕುಲಿ ಅಕುಲಿಗೆ ಏರಂದೆ ಗೊತ್ತು ಜಿತೆ ಹಿಂಗೆ ಮೇರ್ ಬರಂದೆ ಹಿಂಗೆ ದಾದಾಣ ಪೆರ್ಲ ಆಪುಚಿ ನಾಲ್ಕೇಕ್ ಬೋರ್ಡು ಕೊರ್ಪಾಲೆ ಓಕೆ ಪೋಡಿಚ್ಚಿ ಆಪುಂಡು ಭಯ ಮನ್ಪಡೆ
185 ಜನ ಉಳ್ಳೇರು ಅಂದಿ ಅವು ಜನ ಗೊತ್ತುಜ್ಜಿ ಅವು 6 ಮಂತೊಂದು ಉಳ್ಳೇರಿ ಇಂಚಿನಂದು ಗೊತ್ತಾವಂದು ಜಂಕ್ ಪೋಡಿ ಆಪುಣ ಇಂಕ್ ಯಾರು ಬರೊಂದುಜ್ಜೇರು ಮೆಸೇಜ್ ತೂ ಬರ್ಪುಜೇರು ನಮಿತಾ ಸ್ಟುಡಿಯೋ ಬತ್ತೇರು ಹಾಯ್ ನಮಿತಾ ಸ್ಟುಡಿಯೋ ವೆಲ್ಕಮ್ ಟು ಲೈವ್ ಥ್ಯಾಂಕ್ ಯು ಸೋ ಮಚ್ ಲೈಕ್ ಕೊರಿಯರೇ ವೆಲ್ಕಮ್ ಟು ಲೈವ್ ಲೈಕ್ ಕೊರ್ಲೆ ಸಪೋರ್ಟ್ ಮನ್ಪಳೆ ನಿಕುಲು ಮೆಸೇಜ್ ಪಾಡ್ಲಂತೆ 185 ಜನ ಉಳ್ಳೇರಂಡ ಅವು ದಾದಂದು ಗೊತ್ತು ಜಂಕ್ ನಮಿತಾ ಸ್ಟುಡಿಯೋ ಒಂಜಿ ಯಾನ್ ಪಿನ್ ಮಂದಿನ ಐಡಿಗೆ ಒಂಜಿ ಸಪೋರ್ಟ್ ಮನ್ಪಲೆ ಅವೇ ಸಬ್ಸ್ಕ್ರೈಬ್ ಮನ್ಪಲೆ ಅವರಿಗೆ 4 ಕೇಕ್ ಒಂಚೂರು ಮುಟ್ಟ ಒಂದುಲ್ಲೇರು ಯಾರು ಸೆಲೆಬ್ರೇಷನ್ ಮನ್ಪೇರ ರೆಡಿ ಉಳ್ಳೇರು ಕೇಕ್ ಬರೋ ಮತ್ತೊಂದು ಸೊ ನಿಕುಲು ಪೂರ ಸಬ್ಸ್ಕ್ರೈಬ್ ಮನ್ಪಲೆ ವಿಡಿಯೋ ತೂದು ಮನ್ಪಲೆ ಅವೇ ವಿಡಿಯೋ ತೂದು ಮನ್ಪೋಚಿ ಬೊಕ್ಕ ಎಂಗ್ಲ ಲೈಕ್ ಲೈವ್ಗೆ ಬರ್ತದೆ ಲೈಕ್ ಕೊರ್ನೇಗ ಥ್ಯಾಂಕ್ ಯು ಸೋ ಮಚ್ ಅವೇ ವೆಲ್ಕಮ್ ಟು ಲೈವ್ ಸಂಪತ್ತನ್ನಿ ಈತು ಜನ ಇಜ್ಜೇರಿ ಮನೋಲ್ಲೇರು ಇತ್ತು ಜನ ಇಜ್ಜೇರಿ ಎಂದು ಮನೋಲ್ಲೇರು ಈತು ಜನ ಇಜ್ಜೇರಿ ಅಂದಿ ಅವು ಆತು ಜನ ಇಜ್ಜೇರಿ ಅವು ಆರು ಮನ್ಪುನಿ ಅದನ್ನ ಕಂಪ್ಯೂಟರ್ ಅದನ್ನ ಮಂತೊಂದುಲ್ಲೇರ ಗೊತ್ತುಜ್ಜಿ ಎಂಚಿನಂದು ಸೊ ಯಾನ್ ಎರಡ ಕೇನೋಡು ಒಂದೇನೆ ಪುನಃ ಆರು ಬರೊಂದು ಇಜ್ಜೇರಿತ್ತೆ ಎಕಡೆ ಬತ್ತ ಪೋತೇರಿ ಇರು ಉಂತಲೆ ಯಾನ್ ವೈರಲ್ ಮನ್ಪೆ ಬಂಡದು ಪೋಯಿರಿ ಕನ್ನಡದಾರು ಮುರಣೇರ ಲಚ್ಚು ಹಣ್ಣೆಲ್ಲ ಬತ್ತ ಮಂತಿತ್ತೇರಿ ಅಲ್ಪ ಎನ್ಪ ವರಾಣೆ ಅವು ಎಂಚಂದು ಗೊತ್ತು ನಾನು ಲಚ್ಚು ಹಣ್ಣೆ ಕೇನೋಡ ಲಚ್ಚು ಹಣ್ಣೆ ಇತ್ತೆ ತೂವೊಂದುಲ್ಲೇರ ಗೊತ್ತುಜಿ ಮೆಸೇಜ್ ವಿಡಿಯೋ ಬಲ್ಲೆ ಬಲ್ಲೆ ಚಂದದ ಮಂಡದು ತಂದೆ ನೋಡಿ ಹಂದ ಹೋಗಲಲು ಲೈವ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಶೇರ್ ಆತುಂಡು ತೋಜೋಡು ಒಂದು ಮನದೊಳ್ಳೇದು ಗೊತ್ತುಜ್ಜಿ ಯಾರು ಒಲ್ಪಾರ್ದು ದಾದ ಮಂತೊಂದುಲ್ಲ ಎಂಕ್ ಪೋಡಿಗೆ ಒಂದುಂಡು ಆತೆ ಲಗಾಡಿ ದೆಪ್ಪುವೆರ ಇರೇನು ಅಂತ ಕೇನೊಂದುಲ್ಲೇರು ಗೊತ್ತುಜ್ಜಿ ತೂಕಾರ ಬರುವೇ ಇರುತ್ತೆ ಮೋಸ ಇಜ್ಜತ್ತೆ ನೆಟ್ ಅಂತ ಪಣೋದಿಲ್ಲೇರು ಅತ್ತ ಗೊತ್ತು ಎಂಕಿ ವಿಷಯನೇ ಗೊತ್ತು ಯಾರು ಬಂಡೇರು ಎಂಜಿನ ಗೊತ್ತು ಅರ್ಧ 1.34 ಕೇನದನ್ನ ಉಳ್ಳೇರು ಅರ್ನಲ್ಲ ಸಬ್ಸ್ಕ್ರೈಬರ್ ಯಾನೀರೇನು ವೈರಲ್ ಮನ್ ಫ್ರೆಂಡರ್ ಅಂಚೆನಂತೇನು ಒಳ್ಳೆ ಮಿನಿ ಅರ್ನಾಲ ಜನಕ್ಲೇಟ್ ಪೂರ ಪಂದು ಅಲ್ಲ ಅಂಚ ತೂಪವೇರ ಅಂದೆ ಲೈವ್ ಸೂಪರ್ ನವೀನ್ ಅನ್ನ ಮಾಡೋದು ಥ್ಯಾಂಕ್ ಯು ಸೋ ಮಚ್ ಸಂಪತ್ತನೆ ಮೋಸ ಇಜ್ಜತ ಅವು ಗೊತ್ತಿ ಮೋಸ ಗೊತ್ತುಜ್ಜಿ ಅಣ್ಣಲ್ಲ ಅವು ಅಂಚ ಮೋಸ ಅಂದ ಪಕ್ಕ ವ್ಯೂಸ್ ಬರ್ಪುಜಿ ಅವು ಪೋಪುಣ ಅಂಚ ರಕ್ಷಾ ಲಚ್ಚು ಅನ್ನೆಲ್ಲ ಮಲ್ದೇರು ವೈರಲ್ ವರ ಅಂದು ಏನಲ್ಲ ವೈರಲ್ ಮಂದೇರು ಇರೇನಲ್ಲ ಮಂದೇರೆ ಓಕೆ ಅವು ಎಂಚಂದು ಯಾರೆಲ್ಲ ಕೇಂದ್ರ ಇಡ್ತಾನೆ ಮಾರೈತೆ ಅಂಕ ಪೋಡಿಗೆ ಜನ ದಾಲ ಪ್ರಾಬ್ಲಮ್ ಇಜ್ಜಿ ಬನ್ನೋದಿಲ್ಲ ಓಕೆ ಅಪ್ಪಣ್ಣ ತೊಂದರೆ ಓಕೆ ಸರಿತಾ ನಾವಿನ್ನು ಸಬ್ಸ್ಕ್ರೈಬ್ ಮಲ್ತೆ ಬನ್ನೋದಿಲ್ಲ ಓ ಥ್ಯಾಂಕ್ ಸರಿತಾ ಅರೇನಾ ಓಕೆ ರಕ್ಷಕ ಸರಿತಾ ನಾವಿನ್ನು ಸಬ್ಸ್ಕ್ರೈಬ್ ಮಲ್ತಲ್ಲವೇ ಸರಿತಾ ನಿನ್ನ ಏತೆ ಅಕೌಂಟ್ ಉಂಡು ಆಯ್ತು ಪೂರ ಎಟ್ಲ ಮನ್ಪು ತೊಂದರೆ ಇಜ್ಜಿ ರಕ್ಷಾ ಚಾನಲ್ನಾ ಓಕೆ ಎಂಕ್ಲ ಸೈಡ್ ಹಿಡಿದಿರೆ ಗೊಂಜಿ ಕಮ್ಮಿಡು ಆಜೇಲು ಸಬ್ಸ್ಕ್ರೈಬರ್ ತಿಕ್ಕೊಂಡು ಇತ್ತೇನೆ ಬೋಡಣ್ಣ ಯಾನು ಬೊಕ್ಕೊಂಜಿ ಮೊಬೈಲ್ ಮಂದೆನ ಇರೇಗ ಗೊತ್ತುಜ್ಜಿ ಮಂತದೆ ಅಂತ ಹೋಜಿ ತೂಪೇನ ರಕ್ಷಾ ಚಾನೆಲ್ ಅದ ರಕ್ಷಾ ಅವು ಕನ್ನಡ ಬರೀತೀನಿ ನಾಡ್ರೆ ಬಂಗ ಆಪಿನ ಮಾರ ಹೆಂಗೆ ದುಬೈ ಮೂಲ ಅವು ತಿಕ್ಕುಜಿ ಅವೇನು ಏನು ಐಕ್ ಪೋದು ಅವೇನು ಕಾಪಿ ಮಂತದೇ ಮನ್ಪೊಡ ಹೋದೆಯ ದೂರ ಓ ಜತೆಗಾರ ಕೇಳಲು ಬಂದಾಗ ಯಾನು ಪೋಡಿಯೊಂದು ಒಳ್ಳೆ ಮುಲ್ಪಲ ಕುಲೊಂದು ವರ ಬತ್ತದು ಪಲ್ಲೆ ರಕ್ಷ ಮಲ್ಲತೆ ಯಾನು ಎಂಕ್ ಸನ್ಮಾನ ಮಲ್ಪಲೆ ಶುರು ಒಂದು ರಕ್ಷಾ ಮಲ್ತೆ ಯಾನು ಎಂಕ್ ಸನ್ಮಾನ ಮಲ್ಪಲೆ ಶುರು ಮಾಡೋದು ಅರೆ ಒಂದು ಸನ್ಮಾನ ಮಲ್ಪಲೆ ಸಂಪತ್ತನ ಅಂದೆ ಇಂದೆ ಶಾಲ್ ಇಂದೆ ಮಾಲ್ ಶಾಲ್ ಮಾಲ್ ನವೀನ್ ಅಣ್ಣ ಒಂದು ತೆಲ್ತೊಂದುಲ್ಲೆ ಬೊಕ್ಕ ಸರಿದ ಕಾರಣ ರಕ್ಷಕನೊಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೇವೆ ಇರ್ನೆಟ್ಲ ಬೊಕ್ಕ ರಾಜೇಶ್ ನೆಟ್ಲ ಮನ್ಪ್ಲೇವೆ ಅವು ಆರೆ ಒಂಚೂರು 4K ಆಪುಣ್ಗೆ ಬೇಗ ಸಂಪು ಇರೇಗ ನವೀನ್ ಬ್ರದರ್ ಮಲ್ಪುಯಿರ ಅವೇ ಸನ್ಮಾನ ಅಂದ್ ಯಾನಂತೂ ಅವ್ರಿಗೆ ಮನ್ಪು ಆರು ಎಂಕ್ಲ CEO ಎಂಕ್ಲ ಗ್ರೂಪ್ದ CEO ಅವ್ರು ಎಕಡೆ ಏನಾರಿಗೆ ಬೇತ ಲೈವ್ ಬಿಡ್ಬೋದು ಹಾಯ್ CEO ಬಂಡೆ ಅರೆ ಗೊತ್ತುಜಿ ದಾದಂದು ಗೊತ್ತಾತ ನೀ ಸಂಪದನ್ನ
ಏರು ಮಿತ್ತು ಕುಲ್ಲೊಂದುಲ್ಲೆರು ರಕ್ಷ ಇರ್ಲ ಮಲ್ಪೋಡು ಒಣೊಂದುಲ್ಲೆರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ನೋಡ್ತಾ ಇದ್ದೀರಾ ಪ್ಲೀಸ್ ಒಂದು ಲೈಕ್ ಕೊಡಿ ಆಯ್ತಾ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಕಂಪ್ಯೂಟರ್ ಆದರೆ ನನಗೆ ಹೇಳಲಿಕ್ಕೆ ಆಗೋದಿಲ್ಲ ಕಂಪ್ಯೂಟರ್ ಹೇಗೆ ಲೈಕ್ ಮಾಡೋದು ನೀವು ಅಂತ. ಬನ್ನಿ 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 ಸಂಪತ್ತನ್ನೇ ಓಸಿ ಆತುಂಡ ಒಣೊಂದುಲ್ಲೆರು ಓಸಿ ಆಫೀಸರ್ ಚಾಯ್ಸ್ ರಕ್ಷಕ ಎಂಕ್ ಬ್ರೋ ಬಾರ್ ಪೋಯರೆ ಎಡ್ಡೆ ಆಪುಜಿ ಮಾಲ್ ಕಣಯರ ಅವನದಲ್ಲಿ ಅವು ಇತ್ತ ಪೂರ ಹೋಮ್ ಡೆಲಿವರಿ ಇಜ್ಜಿ ಇತ್ತ ಬಾರ್ ಬಂಡ ಅವಳು ಮಲ್ಲ ಶಾಪಿಂಗ್ ಸೆಂಟರ್ ದಲಕ ಮಂತಿ ಇತ್ತಿರ್ದ ಆದ ಎಡ್ಡೆ ಆಪುಜಿ ಏರೆಗಳ ಪೋಲಿತ್ತೆ ಕೈ ಬಾಡ್ನು ದೆಪ್ಪುನು ಕೇನೇರ ಜವು ಕೊರ್ಲೆ ಎಂದು ಟ್ರೋಲಿ ಬತ್ತೊಂದು ಪೋಪಿನಿ ಒಂಜಿ ಕೆಂಪುದ ಒಂಜಿ ಕಪ್ಪುದ ಒಂಜಿ ಬೊಲ್ದುದ ಪೂರ ಪಾಡೊಂದು ಬರ್ಪಿನಿ. ನನೈತೆ ಅವು ಪುರ ಅವಲ ಪುರ ಒಂದು ಇಟ್ಲ ಬರು ಡೆಲಿವರಿ ಇಟ್ಲ ಬರು ನನ್ನ ಬಾಟ್ಲಿ ಪುರ ರಕ್ಷ ಬಾಯಿಗೆ ಬಿ ಪಾಡುನು ದೆಪ್ಪು ರಕ್ಷ ಕೈ ಪಾಡುನು ದೆಪ್ಪುನು ಅಂದೆ ಮೂಲ ಕೈ ಬಂಡ ಜಾಗ್ರತೆ ಅಂದ್ ಹಲೋ ಫ್ರೆಂಡ್ಸ್, ಏರ್ ಮಾತಾ ಲೈಕ್ ಕೊಡ್ತಿದ್ದಾರಾ ಪ್ಲೀಸ್ ಲೈಕ್ ಕೊಡ್ಲಿ. ಏರ್ ಮಾತಾ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಎನ್ನ ವೈರಲ್ ಮಂತಿನ ಜನ ಒಲ್ಲೇರು 6 ಬೈದು ಡೆಡ್ ಎತ್ತು ನನ್ನ ಚೂರು ಪಾತೆರ ಎತ್ತು ನಿಂಗೆ 200 ಎಪ್ಪಳೆ ಅಪ್ಪ ಎರಡಲ್ಲ ಸರ್ಕಲನ್ನು. ಓ ಸರ್ಕಲನ್ನ ಎಲ್ಲಿದ್ದೀರಿ, ಒಮ್ಮೆ ಬಂದು ಮಾತಾಡಿ ಹೋಗಿ. ದಾಲ ಬಂದಿಯ ಬಣದಲ್ಲಿ ರಕ್ಷಾ ಆನ್ಲೈನ್ ಆರ್ಡರ್ ಮಲ್ಪಲೆ ಫ್ಲಿಪ್ಕಾರ್ಟ್ ಬಣದಲ್ಲಿ ದಾಲ ಆಪುಜಿ ರಕ್ಷಕ ಬಣದಲ್ಲಿ ಆವಿಯ ಪಕ್ಕಡೆ ಯಾನಾರೇ ಕುಸಲ ಲೆಪ್ಪುನು ಬರಡಾರಂದು. ಗುಡ್ ನೈಟ್ ನವೀನ್ ಬ್ರೋ ಬಣದಲ್ಲಿ. ಥ್ಯಾಂಕ್ ಯು ಸೋ ಮಚ್ ಸರಿತಕ್ಕ ಸಪೋರ್ಟ್ ಮಂತಿನ ಕೀತ್ ಪೊರ್ತು ಎಲ್ಲೆಲ್ಲ ಬಲೆ ದಿನೋಲ ಬಲೆ ರೆಡ್ ಮೊಬೈಲ್ ಇತ್ತು ರೆಡ್ ಮೊಬೈಲ್ ಸಪೋರ್ಟ್ ಮನ್ಪ್ಲೆ. ಒಂಜಿ ಮೆಸೇಜ್ ಆಯ್ತು ಒಂಜಿ ಮೆಸೇಜ್ ಒಂದೇಟು ಪಾಡೊಂದಿತ್ತನ la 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 na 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 la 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 ಈ ಬಂಧನ ಜನ್ಮ ಜನ್ಮದ ಅನುಬಂಧನ ಈ ಪ್ರೇಮ ಸಂಕೇತ ಸಂದೇಶ ಸಂಬಂಧ. ಲಚ್ಚು ವ್ಲಾಗ್ಸ್ ಬರ್ತೀರಿ ನಮಸ್ಕಾರ ಬ್ರೋ ಬಣಂದುಲೇರೆ ಲಚ್ಚು ಅನ್ನ ಇರ್ ಬತ್ತಿನ ಎಡ್ಡೆ ಅಂಡಿ ಎಂಕ್ ಬಾರಿ ಖುಷಿ ಅನ್ನ ಒಂಜಿ ಕೇಂದ್ರ ಎತ್ತನ ಇರಡ ಯಾನು ವಾಟ್ಸಪ್ಲ ಒಂದೇಟೆ ಉಂಡು ಇಜಿ ನನ್ನ ಕೇಂದ್ವೆ ಅನಿ ಏನನ್ನು ವರಿ ಬತ್ತದಲ್ಲ ವೈರಲ್ ಮನ್ಪ ಅಂತ ಬಂಡೇರಿ ಕನ್ನಡದಾರು ಅರಿತ ಮಂತೊಂದು ಉಳ್ಳೇರು ವೈರಲ್ ಅವು ಎಂಚದಲ್ಲ ಪ್ರಾಬ್ಲಮ್ ಇಜ್ಜತೆ ನಂಗೆ ಒಂಜಿ ಎಂಕ್ ಉತ್ತರ ಕೊರ್ಲೆ ಎಂಕ್ ಪೋಡಿಗೆ ಒಂದುಂಡು. ಸಿಂಗಿಂಗ್ ಆ್ಯಪ್ ಯೂಸ್ ಮಲ್ಪೋರೆ ಬ್ರದರ್ ಇಜ್ಜಿಜ್ಜಿ ಯಾನವರ ಯೂಸ್ ಮಂತಂತೆ ಅಪ್ಪ ಹಾಕಲು ಪಂಡೇರು ಒಂದು ಈ ಸೋಕು ಪಣ್ಣೊಂದುಲ್ಲ ಪನ್ ಅಂತ ರಕ್ಷಾ ಚಾನಲ್ ರಕ್ಷಾ ಕಿಚನ್ ಲಚ್ಚು ಪಣ್ಣೊಂದುಲ್ಲೇರು ಅರೆಗೆ ಲಚ್ಚು ನನ್ನ ಗುರ್ತ ಉಂಡು. ಓಕೆ ರಕ್ಷಾನ್ನೇ ಓಕೆ ಯಾಕಡೆ ಪಂಡಾರತೆ ರಕ್ಷಾ ಲಚ್ಚು ಅನ್ನೇ ಏನೆಲ್ಲ ವೈರಲ್ ಮಂದಿರ ಪಂಡೇರು ಓಕೆ ಓಕೆ ಏನೆಲ್ಲ ಮಂದಿರ ಮುರಾಣಿ ಅಂಡ್ ಐತ ಬಗ್ಗೆ ಕೇಂದ್ರ ಎಂಕ್ ಮಂಡ್ಯಡಿಜ್ಜನ ಅಂಡ್ ಇತ್ತ ಮೇರ್ ಮಂತಿನ ಸುನ ಪೋಡಿಗೆ ಒಂದು ಎಂಕ್ ಐಕೆ ಪೋಡಿ ಪೊಡ್ಚಿ ನೋ ಪ್ರಾಬ್ಲಮ್ ಪಡೋದ್ರೆ ಓಕೆ ಅಂಡ ಒಂಜಿ ಅವು ಎಂಚ ಅಂದ ಒಂಜಿ ಪನೋಡಿ ಎಂಕ್ಲೆಗ್ಲ ಒಂಜಿ ಐಡಿಯಾ ದಿಕ್ಕು ಅದಂದು ಎಂಚ ಅವು ಕಂಪ್ಯೂಟರ್ ರಕ್ಷಾ ಪಣದಲ್ಲಿ ಲಚ್ಚು ಅನ್ನಿ ಸಂಪತ್ತನ್ನಿ ನಿದ್ರೆ ಬರೊಂದುಂಡು ಮಾರ್ರೆ ಪಣದಲ್ಲಿ ಅಂದೆ ಓಕೆ ಓಕೆ ಸಂಪತ್ತನ್ನ ಇರ್ ಜೆಪ್ಪಡೆ ಜೆಪ್ಪುಲೆ ದಾಯಪಂಡ ಯಾನಿತ ಯಾರು ಒಂತೆ ಬರ್ತು ಕುಲ್ಲೆ ಅಂತ ಪಂಡೇರು ವೈರಲ್ ಮನ್ಪೆ ಅಂದು ಫೊಕ್ಕ ಇತ್ತ ಫೋಂಡದಾಲ ಪ್ರಯೋಜನ ಜೊತೆ ಒಂತೆ ಉಪ್ಪು ಏನು ಜನ ಮಸ್ತ್ ಉಂಡತೆ ಅಂದೆ ಅವೇ. ಥ್ಯಾಂಕ್ ಯು ಸೋ ಮಚ್ ಅವೇ ಎಲ್ಲ ಇರು ಬಲ್ಲೆ ಶುಭರಾತ್ರಿ ಬಕ್ಕ ಎಡ್ಡೆ ನಿದ್ರೆ ಬರಡೀರಿ. ಸಂಪು ಇನಿ ಜೆಪ್ಪುನ
ಎಲ್ಲೇ ಸನ್ಮಾನ ಮಲ್ಪೆ ಒಣೊಂದುಲ್ಲೇರು ಇನಿ ಜೆಪ್ಪುಲೆ ಎಲ್ಲೇ ಸನ್ಮಾನ ಮಲ್ಪೆ ಒಣೊಂದುಲ್ಲೇರು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನೆನಪಿಲ್ಲದಿದ್ರೆ ನಿಮಗೆ ಮತ್ತೆ ಮರೆತು ಹೋಗ್ತೀರಿ ನೀವು ಲೈಕ್ ಕೊಡಲಿಕ್ಕೆ. ಲೈಕ್ ಕೊಡೋದವ್ರೊಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಡಿ ನನಗೆ. ರಕ್ಷಾ ನನ್ನ ಏತ ಅವಡು 4Kಗೂ ಅರ್ನ 3.98 ಬಂದು ದೋಷ್ಪ ಒಂದುಂಡು ಅಂಚಂಡ ಏತ್ ರಡ್ಡ ಅವಡತ ಇರುವ ಅವಡ ಗೊತ್ತುಜ್ಜಿ ಅವು ಹೊರ್ಮಣತೆ ಎನ್ಪನ ಅಂದತೆ 98 ಪಂಡ ಅದು ಇರುವ ಅವಡು ಅವು ಯಾರು ಪಂಡ 25 ಮಂತು ಕೊರ್ಲೆ ಎಂದು ಸಂಪದನೆ ಯಾನು ಜೆಪ್ಪುಜಿ ಇರ್ನ ಲೈವ್ ಬುಡ್ದು ಮೆಸೇಜ್ ಕಮ್ಮಿ ಪಾಡುವೆ ಆವಿ ಆವು ನೋ ಪ್ರಾಬ್ಲಮ್. ಈ ನಮ್ಮ ವೈರಲ್ದ ಜನ ಪೋಯಿನ ಮುಟ್ಟ ಕುಲ್ವೇನು ಬೊಕ್ಕ ಪೋಪಿನಿ ಅಲ್ಲ ಜೆಪ್ಪು ನಂಚ ದಾಂಡ ಅಕ್ಕಳು ಪಾಪ ಬೈದಿರತ್ತೆ ಏನು ಲಚ್ಚು 14 ಬನ್ನೊಂದುಲೆ ಅಂದೆ. ಓಕೆ 14 ಅಂಟ ಸರಿತ ಮಂತನ ಸರಿತಡ ಏತುಂಡ ಐಡಿ ಎನ್ನ ರಡ್ಡು ಮೂಜಿ ಎನ್ನ ಮೂಜಿ ಉಂಡ ರಡ್ಡು ಉಂಡು ಒಂಜಿ ಆಲ್ರೆಡಿ ಮಲ್ತದೆ ಬೊಕ್ಕೊಂಜಿ ಬರೋಂದುಜ್ಜಿ ರಕ್ಷಸಿಸಿ ಒಂಜಿ ಕಾಮೆಂಟ್ ಪಾಡ್ಲೇವೆ ಎನ್ನ ಹೊಸ ವೀಡಿಯೋ ಒಂಜಿ ಭಜನದ ವೀಡಿಯೋ ಪಾಡ್ದೆ ಐಕ್ ಒಂಜಿ ಕಾಮೆಂಟ್ ಪಾಡ್ಲೇವೆ ಯಾನಲ್ಲ ಮಂತ್ ಜನ ನೈಟ್ಲ ಮನ್ಪೆ ಬೊಕ್ಕ ರಡ್ಡ ಐಡಿ ಇಡ್ಲಂಡು ಮನ್ಪೆ 3984 ಉಂಡು ಒರರು ಮೈನಸ್ ಲಾಪುಂಡಿ ಮುರಣಿ ಎನ್ನ 25 ಮೈನಸ್ ಆತನ ಒಂಜಿ ಮೂಜಿದಿ ನೋಟು ದಾಯಗೊಂದು ಗೊತ್ತುಜ್ಜಿ. ಸೂಪರ್ ಲೈವ್ ಪನ್ನೊಂದುಲ್ಲೇರು ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್. 4010 ಬತ್ತೋಕೆ ಮನ್ಪ್ಲೆ ಎಲ್ಲೇ ಮಲ್ಪುವೆ ಬೇತೆಟ್ಟು ಓಕೆ ನೋ ಪ್ರಾಬ್ಲಮ್. ಯಾನು ಕೊರ್ಪೆ ಎಲ್ಲೇ ದುಬೈ 4 ಆಪುಂಡು ಅನ್ನೊಂದುಲ್ಲೇರು ಎಲ್ಲದುಲೆ 4 ಆಪುಂಡು ಓಕೆ ನೋ ಪ್ರಾಬ್ಲಮ್. ತ್ರಿಶಕುಲಲ್ಲಿ ಬಾಯ್ ಪಣಂದಿಲ್ಲ ಲಚ್ಚನ್ನ ಎನ್ನೆಲ್ಲ ಒಂಜಿಕೆ ಆಂಡವೆ ಥ್ಯಾಂಕ್ಸ್ ಅವೇ ನೀರಿನ ಸಪೋರ್ಟು ಪೂರ. ತ್ರಿಶಕುಲ ಸೂಪರ್ ಪಣಂದಿಲ್ಲ ಸಂಪತ್ತನ್ನೇ ಈಪಾಲೆ ನಿದ್ರೆ ಏಪಲ ನಿದ್ರೆ ಬರ್ಪುಜಿ ಇನಿದಾನ್ನ ಆಪುಣು ಕರ್ಮದಾನ್ನ ಮಲ್ಲೆ ಜಪ ನಿದ್ರೆ ಬತ್ತಂಡೆ ಎಡ್ಡೆ ಜೆಪ್ಪುಳೆ ತೊಂದರೆ ಗಂಟೆ 11 ಯಾವ್ದು ಬತ್ತನತೆ ಯಾನ್ ಎಂಚಿನ ಗೊತ್ತುಂಡೆ ಎಕಡು 120 ನಿಮಿಷಡು ಬಂದ್ ಮನ್ಪುಣು ಒಂದು ಪಂಡು ಪಿದಾಡ್ನು ನನ್ನ ಬಂದ್ ಮನ್ಪು ಒಂಜಿ 15 ನಿಮಿಷ ಅಂತುಲೆ ಎಂದು ಪಂಡ ಹಾಕಲ್ಡ ರಕ್ಷಣ ಹಾಕಲ್ಡ ಅಥವಾ ಯಾರು ಬತ್ತೀರಿ ನಮ್ಮ ಸರ್ಕಲ್ದಾರ್ ಬತ್ತದ್ದು ಒಂತೆ ಪಾತೇರಿ ಇರ್ಬಕ್ಕ ಬಂಡೇರು ಇರನೇ ಲೈವ್ ಇತ್ತ ಪೋಚಿರು ಉಂತುಲೆ ಯಾನು ವೈರಲ್ ಮನ್ಪೆ ಅಂಡೇರು ಐಕ್ಯಾನು ಓಕೆ ಬಂಡೆ ಯಾನೋ ಲಂಚನೆ ಪತ್ತಿರುವ ಜಾಸ್ತಿ ಜನ ಬತ್ತ ತೂವೇರು ಅಂಚನೆ ಎಂತೀನಿ ಅಕ್ಕಳವಲ್ಲ ಗುರ್ತದ ಕುಲ್ಮೀನಿ ಒಂದು ಒರಾಣೆ ಮೇರಿ ಇರ್ನುದೇರು ಮಿತ್ತು ಕೊನೆಯರು ಮಾರ ಎಂಕು ಒರಾಣೆ ದಡಕ ಸುರುವಾನು ಇತ್ತ ಲಚ್ಚೊನ್ನೆ ಪಂಡೆಗ ಪೋಡಿಗೆ ಪೋಂಡು ಮೇರ್ಲ ಪಂಡೆ ರಕ್ಷಕಲ ಪಂಡೇರು ದಾಲ ಆಪುಜಿಂದು ಯಾನ್ ಕಾಂಡಿರ್ದು ನಟ್ಟೊಂದುಲ್ಲ ಗಿಫ್ಟ್ ಪೂರ ಲೈವ್ ಪಂದ್ ಪೋದು ಅವು ಕೆಲವು ಮಂತೆಡ ಲೈವ್ ಪೋದು ಕೇನ್ವತ್ತೆ ನಮ್ಮ ಅಕ್ಕಳು ಡೈರೆಕ್ಟ್ ಮಂತೆಡ ಪೋಪುಂಡಿ ಸಂಪತ್ತನೆ ಹವ ಪದ್ಯ ಪಾಲನೆ ಮಾಡೋದಿಲ್ಲ ನನ್ನ ಕೇನೊಡ್ಚಿ ರಕ್ಷಾ ಲೆಸ್ ಆಪುಂಡು ಅಂದವ್ವೆ ಎನ್ನ ಪೂರ ಲೆಸ್ ಆತನು ಏರು ಲೈವ್ಡ್ ಮಂತೇರ ಪೂರ ಲೆಸ್ ಆತನು ಅಚ್ಚ ಲೈವ್ಡ್ ಮಂತಿನಕಲ್ ನಾವು ಒಂದು ಪೂಜೆ ಬರ್ಪೂಜೆ ನನ್ನ ಸಬ್ಸ್ಕ್ರೈಬ್ ಅಂತನ ಲೈವ್ಡ್ ಬರ್ಪೂಜೆ ಅವ ಪದ್ಯ ಕೊಂಚ ಬೊಟ್ಟೆರೆ ಎಂದು ಬೋಡಿ ಕವಿನ್ ಕುಮಾರ್ ಬತ್ತೇರು ವೆಲ್ಕಮ್ ಟು ಲೈವ್ ಕವಿನ್ ಕುಮಾರ್ ಅನ್ನ ಜೆಪ್ಪುಲೆ ಪೊರ್ತಾಣ ಮಾಡೋದಿಲ್ಲೇರು ಇಜ್ಜೆ ಒರ್ಂಬರೆ ಐನಾತ್ರಿ ಅವ ಯಾನು ಇಜ್ಜಿನೆಲ್ಲ ಬಂದು ಜೆಪ್ಪುನೆ ಇತ್ತ ಕವಿನನ್ನ ಅವ ಒಂಜಿ ಎರ ಬತ್ತದು ವೈರಲ್ ಮನ್ಪೆ ಬಂಡೇರು ಅಂಚ ಅಂತ ವೈರಲ್ ಆಂಡು ಚೂರು ಸೊ ಕುಲ್ದೀನಿ ಅಂಚೆ ಅಂಕುಲ್ ಪಾತೆರ ಒಂದು ಇರ್ಲ ಕುಲ್ಲಿ ಒಂಜಿ 10 ನಿಮಿಷ ಬೊಕ್ಕ ಜೆಪ್ಪುಗ ಜೆಪ್ಪುನ ದಿನೋಲ ಜೆಪ್ಪುಲಿ ವೈರಲ್ ಆಪು ಜತೆ ಕವಿನನ್ನ ಯಾನೊಂಜಿ ಪಿನ್ ಐಡಿ ಮುಳು ಪಾಡ್ದೈತೆ ರಕ್ಷಾ ಕಿಚನ್ ಅಂದು ಅರೆಗೊಂಜಿ ಸಬ್ಸ್ಕ್ರೈಬ್ ಕೊರ್ಲೆ ಅವೇ ರಕ್ಷಾ ಕಿಚನ್ ಅಂದು ಸಬ್ಸ್ಕ್ರೈಬ್ ಕೊರ್ಲೆ ಮಂದಾರ ಮಂದಾರಕ್ಕ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರು ಹಾಯ್ ಪನೊಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಮಂದಾರಕ್ಕ ಬತ್ತಿನೆಕ್ ನಿಮ್ಮ ಸಪೋರ್ಟಿನಿಂದ ನಾವೆಲ್ಲ ಸ್ವಲ್ಪ ಮೇಲೆ ಬರ್ತಾ ಇದ್ದೇವೆ ಸೊ ಥ್ಯಾಂಕ್ ಯು ಸೋ ಮಚ್. ಕವಿನ್ ಕುಮಾರ್ ಯಾನು ಜೆತೋಂದೆ ಬಂಡೇರ ಅಂದೆ ಓಕೆ ಸಂಪತ್ತನ್ನೇ 54 ಜನ ಅವು ಕಮ್ಮಿ ಆಡು ರಕ್ಷಕ ಮಂದಾರ ಸಾಯಿ ಬಣ್ಣದಿಲ್ಲ ಮಂದಾರ ಶಾರ್ಟ್ಸ್ ಮೆಸೇಜ್ ಪಾಡ್ಲೆ ಪೂರ ಬಣ್ಣದಿಲ್ಲ ಅಂದಂದು ಮೆಸೇಜ್ ಪಾಡ್ಲೆ ಪೂರ ಅಂದು ಕರೆಕ್ಟ್ ಮೆಸೇಜ್ ಪಾಡ್ಲೆ ಎಲ್ಲರೂ ಮೆಸೇಜ್ ಹಾಕಿ ಏರೇ ನೀ ಬಣ್ಣದಿಲ್ಲೇರು ಕವಿನ್ ಕುಮಾರ್ ಎಂಚಿನ ಮನ್ಪೊಡು ಗೊತ್ತಾಯ್ಜಿ ಬಂಡೇರು ಇಂದೆ ರಕ್ಷಾ ಚಾನೆಲ್ ಒಂಜಿ ನೀಲಿಡ್ ಬರೇತನತೆ ಅವೇನು ಪೋದು ಕ್ಲಿಕ್ ಮನ್ಪ್ಲೆ
ಕ್ಲಿಕ್ ಮನ್ಪುನಾಗ ಇಟ್ ಗೋ ಟು ಚಾನೆಲ್ ಒಂದು ಉಂಡು ಇಜಿನ ಚಾನೆಲ್ ಆಕ್ಟಿವಿಟಿ ಒಂದು ಉಂಡು ಅವೇನು ಕ್ಲಿಕ್ ಮನ್ಪುನಾಗ ಓಪನ್ ಆಪುಡು ಚಾನೆಲ್ ಬೊಕ್ಕ ಬತ್ತು ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಒಂಜಿ ವೀಡಿಯೋ ತೂದು ಮಂತಂಡ ಬೊಕ್ಕಲೆ ಅಡ್ಡವೆ ವೀಡಿಯೋ ತೂದು ಮಂತಾಡ ವೀಡಿಯೋ ತೂವಂದ ಮಂತಾಡವ್ರ ಪೋಪು ನಾವು ಓಲುಂಡು ಅಲೆ ನಾನು ಪಿನ್ ಮಂತಿದ್ದೀನಿ ಇದಕ್ಕೆ ಸ್ಕ್ರೀನ್ ನೋಡಿ ತೋಜಿ ಒಂಜಿ ರಕ್ಷಾ ಚಾನೆಲ್ ರಕ್ಷಾ ಕಿಚನ್ ಬಂಡದು ಮಂದಾರ ಹೊಸ ಸೀರೆ ವೈರಲ್ ಬೋರ್ಡ ಯಾನ್ ಕೊರ್ಪೆ ಅವನೊಂದಿಲ್ಲ ಅವು ಎಂಚೆ ಮಂದಾರಕ್ಕ ವೈರಲ್ ಕೊರ್ಪಿನಿ ಆರು ಕೊರಿಯರ್ ಓರಿಯೇ ಇತ್ತ ಕೊರ್ದು ಜತ್ತೊಂದುಂಡು ಮೆಲಾನಿ ಜತ್ತನಲ್ಲಿ ವರ್ಮಾಡು ಯಾಕಡೆ ಇರ್ನೂದಿತ್ತು ಇತ್ತ ವರ್ಮಾಡು ರಕ್ಷಣಗುಳ ಜನ ಪೋವಂದುಲ್ಲೇರು ಒಣದುಲ್ಲೇರು ರಕ್ಷಾ ಕಿಚನ್ ಜನ ಪೋವಂದುಲ್ಲೇರು ನನ್ನಂದಿ ಜನ ಪೋಯರು ಪಂಡಾವು ಏರ್ಲ ಮನ್ಪುಣತೆ ವೈರಲ್ ಅಂಚಾದು ಮಂದಾರ ಶಾರ್ಟ್ಸ್ ಏರು ಕೇಂಡಿರು ಅವು ಮೇರಿ ನಮ್ಮ ಅರ್ನ ಪುದರೆಂಚಿನ ಗೊತ್ತುಜಿ ಒಂಜಿ ಸರ್ಕಲ್ ಒಂದು ಬತ್ತೇರು ಸರ್ಕಲ್ ಏರು ಒಂಜಿ ಸರ್ಕಲ್ ಅರ್ನ ಮಿತ್ತುಕೊಂಡು ಓಡೆಕೊಂಡು ಮುರಣಿ ಲಚ್ಚಂದೇರು ಮಲ್ತದೇರು ಸೊ ಇನಿ ಮೇರ್ ಮಂತೇರು ಮಲ್ಲೆಜ್ಜಿ ಥ್ಯಾಂಕ್ ಯು ತೂಕ ಗೊತ್ತಾಪುಂಡು ದಾದ ವಿಷಯ ಬೊಕ್ಕ ಮೈನಸ್ ಆಯ್ಜಿಂಡೆ ಅವಾತೆ ಅವು ಏನು ಅರ್ನ ಪುದರ್ ಎಂಜಿನ ನಾವು ಒಂಜಿ ಓದಿ ಮರ ಸರ್ಕಲ್ ಪಂಡು ತೂಕ ಬರುವಿರುತ್ತೆ ಮೆಸೇಜ್ ಪಾಡುವಿರುತ್ತೆ ಪನ್ಯ ಅಂದ ಆರೆ ಪನ್ಯ ನಂಗೆ ಕಮ್ಮಿ ನನಗೆ ಎಂಡು ಮಲ್ಪುಳೆ ಒಂಡೇರು ಅಂದ್ ಕಮ್ಮಿ ನನಗೆ ಎಂಡು ಮಲ್ಪುಡು ಇತ್ತೆ ಮನ್ಪುಣಿ ಅಂಡು ಆಂಡು ಆಯಾಗ ದಾನಿ ಸನ್ನಿ ಸಂಪದನ್ನೇ ಕಂಟೆಂಟ್ ಸೇರ್ಸಲಿ ಒಂಡೇರು ಮಂದಾರ ಶಾರ್ಟ್ಸ್ ಆಯಾಗ ದಾನ ಸನ್ನಿ ರಕ್ಷನ್ ಜನ ಉಪ್ಪುನಾಗ ಎಂಡು ಮಲ್ಪುಡು ಅವೇ ಆವ ಲೈವ್ ಅಂದ ಓಕೆ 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 ಯಾನ್ ಎಂಡು ಮಲ್ಪುಡ ಪಂಡ ಓಕೆ ಬಾಯ್ ಮಾತೆಲ್ಲ ನನ್ನರ ತಿಕ್ಕಗ ಎಲ್ಲ ತಿಕ್ಕಗ ಎಲ್ಲ ಬಲೆ ಮಾತೆಲ್ಲ ಏನು ಮಾಡಿಗೆ ಥ್ಯಾಂಕ್ ಯು ಸೋ ಮಚ್ ಈತ್ ಬರ್ತು ಇತ್ತಿನಟ್ಟುಗ ಓ ಪನ್ನಿ ಒಲ ಬಲ ಬಾಯ್ ಬಾಯ್ ಮಾತೆರಿಗಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲ ತಿಕ್ಕಗ ಬಾಯ್